ನಮಸ್ಕಾರ. ಬೊಟ್ಟುಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನೇರೇನು ಜಡಪತಿ ನಕ್ಲೇನು ಕುರ್ಕುದು ಲಕ್ಕಲ ನಂಜಿನ ರಕಟ ತೊರ್ತುಗಿಡಪುಲ ಕಂಟ್ಯುನು ದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನ ಈ ಕೊರ್ಲ ಉದಿಯ ಬೆನುಡು ಗಾಳಿ ಕಡಲದ ಉಳಯಿ ಪುಟ್ಟವು ಈಗೇನ ಉಡಲದ ಉಳಯಿ ಯಾನನ್ಪಿ ಅಮ್ಟು ಪೋವೊಡುಪಿದಯಿ ಮೆಗ್ಗಿ ಪಲಯ ನಂಟು ಪುಟ್ಟ ಒಡಿನಿಯಿ ಬೊಟ್ಟುಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಡೆನ್ನನ್ಪಿ ಸೊರಲಕ್ಕನಗ ಎನ್ನನ್ಪಿ ಬಂಟು ಬಲಿಪುನಗ ನಮ್ಮನ್ಪಿ ಉರೆಲುರಿಪುನಗ ಮೈ ಮೆದ ಮಾಯ ಈ ನೆಲಟ ನಲಿಪುನಗ ಬೊಟ್ಟುಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನೇನು ಪಂಡೊಂದು ಬಂದುಳೆ ಬಾರಿ ವಿಶೇಷವಾದ ನಮಕ್ ತುಳುವೆರೆ ಕೊರೆಗೆರೆ ಲೇಲೆ ಪದೊಟ್ಟು ಪಣ್ಪುನನ್ ಚೆತ್ತಿನ ಅವೇತೋ ಸಂಧಿ ಪಾರ್ದನ ನುಡಿಕಟ್ಟದ ಉಳೈದ ತಿರ್ಲಿಗೆ ಮೂಲ ತಿರ್ಲಾದ ತೆರೆದು ಬರ್ಪುಂಡು ಈ ತುಳುವ ನೆಲತ ಕಾರ್ಣಿಕದ ಸತ್ಯ ಚಿತ್ತುಳೆಗೆ ನಮಕೊರ್ನನ್ ಚೆತ್ತಿನ ಇಡೆಪುಡೆತ ಬಗಿಟ್ಟು ನಮಕ್ ತಿರಿಯೊಂದು ಪೊಂಡ ಏಳಿ ಇರ್ಲಿ ಎನ್ಮ ಪಗೆಲು ಮುಗ್ಯಂದ ಐಕ್ಯಬೋಡಾದು ಈ ಬಗಿಟುಂಜಾತ್ ಹೊಸ ಪೀಳಿಗೆಲೆಗೆ ಜ್ಞಾನದ ಬೊಳುಪುನು ಪರಡವಡು ತನ್ನ ಮುಖೇನ ಅಜತತ್ತಿನಂಚೆತ್ತನ ದೈವಾರಾಧನೆ ನಿಜಕ್ಕೆ ಕನ ತುಂತಾವಡು ಒಂಜಿ ಕನಿಷ್ಠ ಜ್ಞಾನ ಅಲ್ಲ ಇತ್ತಿನಡೆಗೆ ಅವಳೊಂಜಾತ್ ಅಕಲೆಗೆ ಕಬ್ಬಿನಂಚಿತ್ತನ ಮಲೆಮೈಂದು ತಟ್ಟುಬಾರು ಪಣಪನ ನಿಲೆಟ್ಟು ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಕಾಲಿ ಕುಲ್ಲುನತ್ತು ಒಂಜಿ ಮರ್ಗಿಲ್ಡು ಕೊರೋನಾದ ಬಗೆಟ್ಟು ಚಿಂತನೆ ಮಲಪುನಂಚೆತ್ತನ ಸರಕಾರದ ಹೆಜ್ಜೆಲುಳ್ಳ ಐತೊಟ್ಟಿಗೆ ಆ ಖಾಲಿ ಸಂದರ್ಭಡು ನಮ್ಮ ಆರಾಧನೆದ ಉಳ ಇತ್ತಿನಂಚೆತ್ತಿನ ಗೇನದ ಪರಿಪುನು ಒಂಜಾತು ಜನಕಲೆಗೆ ಪರಡಾಗ ಪಣಪುನ ನಿಲೆಟ್ಟು ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂದುಳೆ ನಮ್ಮ ಮಾತೆರ್ಲ ತುಳುನಾಡು ತುವಂದುಳ್ಳ ಚಕ್ರಾರಿ ಪಂಕ್ತಿ ರಿವಗಚ್ಚತಿ ಭಾಗ್ಯ ಪಂಕ್ತಿ ಭಾಗ್ಯದ ಪಣಪನಂಚಿತ್ತನ ಚಕ್ರದ ಕಾಲ ಪಣಪನ ಚಕ್ರದ ಅರಟ್ಟು ಭಾಗ್ಯ ಕುಳುದಿಪ್ಪುಂಡಿಗೆ ವರ ತೀರ್ಥ ಬೋಪುಂಡು ವರ ಮಿತ್ತು ಬೋಪುಂಡು ವರ ತೀರ್ಥ ಬೋಪುಂಡು ವರ ಮಿತ್ತು ಬೋಪುಂಡು ಒಂಜಿ ಪೊರ್ತುಡು ನಮ್ಮ ದಾಲ ಹತ್ತು ಪಣಪನಂಚಿತ್ತನ ಆರಾಧನೆ ಮಲ್ಪನಂಚಿತ್ತನ ಪದ್ಧತಿ ಇನ್ನು ಸರ್ವಶ್ರೇಷ್ಠ ಆರಾಧನೆ ಪಣಪನಡೆವರೆಗೆ ಎತ್ತದಂಡು ಒಂಜಿ ಕಾಲಗಟ್ಟುಡು ಕೊರಗಜ್ಜನ ಆರಾಧನೆ ಪಂಡ ಏರ್ಲ ಮುಟ್ಟಬೋಪುನಂಚಿತ್ತನ ಕಾಲ ಇಜ್ಜಾಂಡ್ ಇನಿ ಕಿನ್ನಿ ಕಿತ್ತಲಿಡದ ಬತ್ತಿನ ಎಲ್ಪ ಪ್ರಾಯದ ಪರಬೇರು ವರೆ ಮುಟ್ಟೋಗಲ ಆಕಲ ನಾಲೈದ ಕೊಡಿ ಜಿಡ್ಡೆಡು ಕೊರಗತನಿಯೇ ಕೊರಗ ಅಜ್ಜೆ ಆದ ನಲಿಪುನಂಚಿತ್ತನ ಕಾಲ ಬೈದಂಡು ಆತ ಮಾತ್ರ ತಂದೆ ಪಂಡಿನಾಲೈ ದೊಂಡೆಡಾವಡು ನಂಡ ಎನ್ನಿನ ಕೊಡಿಯತ್ತಾವನ ಜತ್ತಿಕಾರಿ ಜಯಮಲ್ಪುನ ನೆನತಿಕಾರಿ ಶೀಘ್ರ ಮಲ್ಪುನ ಕಲಿಯುಗದ ಕಾಮಧೇನುದಲಕ ನಮ್ಮ ತೋಜಿದ ಬರ್ಪುಂಡದ ಯಾಕೆಂಡ ಇನ್ನು ನಡತಿನಂಚಿತ್ತನ ಸತ್ಯವನ ಅತ್ತಂದು ಬಂದ್ರೆ ಸಾಧ್ಯ ನೆಜ್ಜಿ ನಮ್ಮ ಕಣ್ಣೆದುರು ನಡಪುನಂಚಿತ್ತನ ಘಟನೆ ಅಂಚಾದ ಮಾತಿರ್ಲ ಕೆಲವು ದಿನಕ್ಕಲೆಡ್ದಿಂಚ ನಮ್ಮ ಟಿವಿಡ ಒತ್ತಡ ಪಾಡೊಂದುಳ್ಳೇರು ಕೊರಗತನಿಯ ದೈವದ ಬಗ್ಗೆ ಕೊರಗಜ್ಜನ ಬಗೆಟ್ಟು ಒಂಜಿ ದೈವದ ಕಲಟೆ ವಿಶೇಷವಾದ ಚರ್ಚೆ ಮಲ್ಪುಲೆ ನೆತ್ತ ಬಗೆಟ್ಟು ಬಳುಪು ಪರಡಾಲೆ ಕುತ್ತಾರದ ಮಾಯಿಲನ್ನನೆ ಲೆಪುಡಾಲೆ ಪಣಪುನಂಚೆತ್ತಿನ ಮಸ್ತ್ ಜನ ನಮಗೆ ಲೆಪ್ಪು ಕೊಡ್ತೇರು. ಇನಿತ ದಿನ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಗೌರವಾನ್ವಿತ ಹಿರಿಯರು ಅಜ್ಜೆ ಪಣಪುನಂಚೆತ್ತಿನ ಒಂಜಿ ಸ್ವರೂಪಗೂ ನಿಜ ಬಣ್ಣ ಕೊರ್ದು ಕುತ್ತಾರದ ಅವೇತೋ ಜನಕಲ್ನ ಉಡಲ ಜಿಡ್ಡೆಡು ಕುಲ್ಲಂಚಿತ್ತಿನ ಒಂಜಿ ದೈವ ಕಲಾವಿದೆ ದೈವ ಪಾತ್ರೆ ಎಂಗ್ಲ ಗೌರವಾನ್ವಿತ ಕುತ್ತಾರದ ಮಾಯಿಲನ್ನೇ ಈ ಲೇಸಿಗೆ ವಾಲಗಾತಿರು ಅರಿನ ಅರ್ತಿ ಪಿರ್ತಿಡಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬಂದುಳೆ ದೇಶ ಕಾಲ ಪರಿಸ್ಥಿತಿ ಇನ್ನಿತ ದಿನ ಸರ್ಕಾರದ ಆಡಳಿತಾತ್ಮಕ ವ್ಯವಸ್ಥೆ ಬೇತೆ ದೈವದ ಕೊಡಿಯಡ್ದ ಕಟ್ಟುಪಾಡು ಬೇತೆ ಒಂಜಿ ಕಾಲಗಟ್ಟುಡು ಕುತ್ತಾರಿಗೆ ಗುತ್ತುಗು ಪೊಗ್ಗಿನಂಚೆತ್ತನ ಮಾಯ ಅಂಚನೆ ಇನೆ ಆಡಳಿತ ರವೀಂದ್ರನಾಥ ಪೂಂಜರ್ನ ನಿಲೆಡ್ದು ಆ ಬೊಳ್ಳಿ ಬಂಗಾರ ಪಣವ ಪದ್ಯದ ಭಂಡಾರದ ಆ ಸ್ಥಾನ ಇತ್ತಿನಂಚಿತ್ತ ನಡೆ ಇನಿಕ್ ರವೀಂದ್ರನಾಥ ಪೂಂಜರು ಅವಿನ ಆಡಳಿತ ನಡವ ಒಂದು ಪೋಪನಂತ ಒಟ್ಟಿಗೆ ಕೊರಗಜ್ಜನ ಕಲಾಕಾರಣಿಕಗೂ ಎಡ್ಮೆದ 7 ಭಾಗದಾತ ಧಕ್ಕೆ ಆವಂದನಲ್ಕ ವಾ ರೀತಿಡ್ಲ ಅವಳು ಭಾವಚಿತ್ರ ದೆಪ್ಪುನವಾದಿಪ್ಪು ಅತ್ತಂಡ ಅವಳು ಕಟ್ಟಿಗೆ ತೊಂದರೆ ಬರ್ಪನಂಚಿತ್ತನ ವ್ಯವಸ್ಥೆದ ಸಂದರ್ಭಡು ಅವಿನ ಆ ಕಟ್ಟುಪಾಡಿಗೆ ತೊಡಕಾವಿನ ವ್ಯವಸ್ಥೆ ಆಡಳಿತಾತ್ಮಕ ವ್ಯವಸ್ಥೆ ದಾದ ಮಲ್ಪಡು ಪಣಪನವೇನ ಬಾರಿ ತೆರಿದು ಅಜದಿದು ನಡಪಾವುನಂಚೆತ್ತನ ಆಡಳಿತಗಾರೆ ಗೌರವಾನ್ವಿತ ರವೀಂದ್ರನಾಥ ಪೂಂಜರು ನಮ್ಮೊಟ್ಟಿಗಳೇರು ಅರಣ್ಯ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಮಾಗಂತಡಿ ಗುತ್ತುದಾರೆ ರವೀಂದ್ರನಾಥ ಪೂಂಜರು ಇರನ ಮೋಕೆಡಿ ಎತ್ಕೊಳೋದಿಲ್ಲ ಗೌರವಾನ್ವಿತ ವಿನೋದ್ ಶೆಟ್ರು ಇನ್ನು ಕುತ್ತಾರದ ಐನನೆ ಮೂಜನೆ ಗುತ್ತುದಾರೆ ಗೌರವಾನ್ವಿತ ವಿನೋದ್ ಶೆಟ್ರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಕುತ್ತಾರದ ಕ್ಷೇತ್ರದ ಪ್ರತಿ ಒಂಜಿ ಕಟ್ಟುಪಾಡದ ಬಗ್ಗೆ ತೆರೆದಿತ್ತಿನಾರು ವಿನೋದ್ ಶೆಟ್ರು ಇರೆಲ್ಲ ಮೋಕೆಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಗಳು ನಿಖಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ನಮ್ಮ ಪ್ರೀತಿದ ಕೊರಗತನಿಯ ದೈವ ಪಂಡದಾದ ಕೊರಗತನಿಯ ಕೊರಗ ಅಜ್ಜೆ ಆಯಿನ ಎಂಚ ಆತ ಮಾತ್ರ ತಂದೆ ದೈವ ಪಂಜಂದಾಯಗಳ ಕೊರಗತನಿಯ ಶಕ್ತಿಗಳ ಇಪ್ಪನಂಚೆತ್ತನ ಸಂಬಂಧದಾದ
ತುಳುವ ನೆಲಟು ಕೊರಗಜ್ಜನ ಆರಾಧನೆ ವಾ ಪ್ರಕಾರಗಳು ನಡಪಡು ಪಣಪುನಂಚಿತ್ತಿನ ನಮ್ಮ ಅವೇತೋ ಸಂಶಯಲು ನಮ್ಮ ಉಡಳುಲೆ ಅಡಂಗದಿಪ್ಪು ನಿಕಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ಮೊಗಲ್ಡ ಪಾತ್ರೆಗತ್ತೆ ಮಲ್ಪುಲೆ ಆಜಿ ಮೂಜಿ ಆಜಿ ರಡ್ ಮೂಜಿ ವರ್ಂಬ 4010 ನೆಕ್ ಲೆಪ್ಪು ಕೊರ್ದು ಪಾತಿರ್ಲೆ ನಮ್ಮೊಟ್ಟಿಗುಳ್ಳೆರೆ ಗೌರವಾನ್ವಿತ ರವೀಂದ್ರನಾಥ ಪೂಂಜೆರೆ ವಿನೋದ್ ಶೆಟ್ರ್ ಮಾಯಿಲ ಕುತ್ತಾರ್ಲೆ ಲೆಪ್ಪು ಕೊರ್ಲೆ ಪಾತ್ರೆಗತ್ತೆ ಮಲ್ಪಲೆ ರವೀಂದ್ರಣ್ಣ ಒಂಜಿ ದೈವ ಕ್ಷೇತ್ರ ಪಂಡ ದೈವಳ ನಮ್ಮ ಏತುಲ ಆರಾಧನೆ ಮಲ್ಪಲೆ ವಾ ಸ್ವರೂಪಡ್ಲ ಆರಾಧನೆ ಮಲ್ಪಲೆ ಅವು ಪ್ರಶ್ನೆತ್ತೆ ದಾಯಕೆಂಡ ಒವೇ ದೈವದ ನುಡಿಕಟ್ಟುಂಡು ಪತ್ತಿತ್ತಂಡ ಯಾನು ಈ ನುಡಿಕಟ್ಟಿಗೇನು 10 ಮಂದಿ ಆ ಭಕ್ತರಿಜ್ಜಿಂಡ ದೇವರಿಜ್ಜಿಂಡ ಭಕ್ತರಿಜ್ಜೇರು ಪನ್ಪನಂಚು ಪಂಡ ದೇವರು ಉಲ್ಲೆರೆ ಅಂಡ ದೇವರನ್ನ ಒಂಜಿ ಅಸ್ತಿತ್ವ ತೊಜಿಪೋಡ್ಡ ಅವಳು ಭಕ್ತರೆ ಬೋಡು ಒಂಜಿ ಬೊಳ್ಪುದ ಅಸ್ತಿತ್ವ ಬರಡುಂದಂಡ ಕತ್ತಲೆ ಬೋಡತ್ತೆ ಬೊಳ್ಪುಂದು ಗೊತ್ತಾವಡ್ಡ ಅಂಜೊಂದು ಕತ್ತಲೆದ ಅಸ್ತಿತ್ವ ಗೊತ್ತಾವಡ್ದ ಬೊಳ್ಪು ಪನ್ಪನವು ಬೋಡು ಇನೇ ಕುತ್ತಾರದ ಆಡಳಿತಾತ್ಮಕ ವ್ಯವಸ್ಥೆ ಇನೇ ಈ ಜವಾಬ್ದಾರಿ ಇರೆಗೆ ವಾ ರೀತಿ ಬತ್ತಂಡು ಎಂಚ ನಡಪ ಒಂದಲ್ಲ ಎಂಕ್ಲೆಗೆ ಎಂಗಳ ಕುಟುಂಬ ಪಾರಂಪರ್ಯದ ಬೈದಿನಂಚಿನ ವ್ಯವಸ್ಥೆ ಎನ್ನ ಎಂಗಳ ಕಟ್ಟುದಾದ ಪಂಡ ಕುಟುಂಬದ ಎಂಗಳ ಹಿರಿಯ ಕಲೆಗೆ ಆಡಳಿತದ ಪವರ್ ಆಯ್ತಾ ಅಂಚ ಎನ್ನ ಯಾನಿತೆ ಬಂತೊಂದುಲ್ಲೆ ಶ್ರೀಧರ್ ಶೆಟ್ರು ಪನ್ಪನಾರ್ನ ನೇತೃತ್ವೋಡು ಯಾನಿತೆ ಆಡಳಿತ ಮುಕ್ತೇಶ್ವರ ದಯವಿಟ್ಟು ಹಿರಿಯಾರು ಅದಕ್ಕೆ ಬರ್ಪುಲೆ ಕಜ್ಜಿ ಮನ್ಪುಲೆ ಕಜ್ಜಿ ಐದು ಹತ್ರ ಯಾಮಂತಂದಿಲ್ಲ ಏನಾರು ದುಂಬು ಮುಜಿ ಏನ ಮಾಮನ ಕುಲಿತೇರೆ ಅಕುಲ ಮನ್ಪುಲೆ ಕಜ್ಜಿ ಅಂಚ 4 ತಲೆಮಾರದ ಒಂಜಿ ಜವಾಬ್ದಾರಿಯನ್ನು ದೆತ್ತೊಂದು ಇತ್ತಮುಟ್ಟ ಆ ದೈವಲ್ ಮನ್ಪೊಂದುಲ್ಲ ನಮ್ಮ ಮನ್ಪುನ ಬಂದದ ಅಲ್ಲಜ್ಜಿ 4 ತಲೆಮಾರದ ನಿಕ್ಲ ಹಿರಿಯಾಗ್ಲಿಡದ ಬತ್ತನಂಚಿತ್ತನ ಆಡಳಿತದ ಜವಾಬ್ದಾರಿ ಅವು ಈರು ಮಲ್ತೊಂದುಳ್ಳರು ಇತ್ತ ಈರ್ನ ಆಡಳಿತಡೆ ಒಂದು ನಡತೊಂದುಂಡು ಆಲ್ತ ಆಡಳಿತದ ಕ್ರಮದ ಬಗ್ಗೆ ನಮ್ಮ ಎದುರುಗ ಪಾತೆರ್ಗ ವಿನೋದ್ ಶೆಟ್ರೆ ಕುತ್ತಾರದ ಒಂಜಿ ಮಸ್ತ್ ಗುತ್ತುಳುಲ್ಲ ಒಂಜಿ ಏತು ಗುತ್ತುಳುಲ್ಲ ಈರ್ನ ಗುತ್ತದ ಪ್ರಾಧಾನ್ಯತೆ ದಾದ ಎಂಕ್ಲಿನೇಟ ಅವಳು ಕುತ್ತಾರಡು ಈ ಪಂಜಂದಾಯಿಗೆ ಸಂಬಂಧಪಟ್ಟನ ಮೂಜಿ ಗುತ್ತದ ಇಲ್ಲಿ ಒಂಜಿ ಏನಿ ಮನೆ ಒಂಜಿನೇ ಗುತ್ತು ಕುತ್ತಾರು ಗುತ್ತು ರೊಡ್ಡನೆತ ಮಾಗಂದಡಿ ಕಲ್ಲಡೆ ಮಾಗಂದಡಿ ಅಲ್ಪ ಮೂಜಿನೆತ ಬುಲ್ಲೆ ಗುತ್ತು 4ನೆತ ಗೇಣಿ ಮನೆ ಅವಳು ಪುನಃ ಈ ದೈವಗ ಸಂಬಂಧ ಕೊರಜಗವಾಡ ಪಂಜಂದಾಯಿಗೆ ಸಂಬಂಧಪಟ್ಟನ ಈ 4 ದೈವ ಲೆಪ್ಪನ ಇಲ್ಲನ ನೇಮದೇಚಿಡು ಎಂಕಲ್ನ ಮೂಜಿನ ಇಲ್ಲಿ ಮೆಕ್ಕಲು ಈತ ಒಂಜಿನ ಗುತ್ತದಾರು ಮದಿಪುನ ದೈವಗ ಮದಿಪುನ ಗ್ರಾಮ ಒಂಜಿನ ಗುತ್ತದಾರು ಕುತ್ತಾರು ಗುತ್ತದಾರು ಐದು ಪಕ್ಕ ಅಡ್ನ ಗುತ್ತದಾರು ಮದಿಪು ಅಕ್ಕಲ್ 2 ಜನ ಇಜ್ಜೇರ್ದಾಣ ಅಕ್ಲೆ ಸೂತಕ ಆದಿದಲ್ಲ ಬತ್ತನಾಣ ಎಂಕಲ್ನ ಗುತ್ತದ ಅಕ್ಲ ಮದಿಪು ಈರ್ನ ಗೇನಿ ಅತ್ತು ಬೊಲ್ಲೆ ಗುತ್ತು ಬೊಲ್ಲೆ ಗುತ್ತು ಸರಿ ಬೊಲ್ಲೆ ಗುತ್ತು ಒಂದು ದೈವ ಗುಪ್ಪನ ಎಂಕಲ್ ಪಕ್ಕ ಅಲ್ತ ದೈವಸ್ಥಾನದ ಸುಮಾರು ಕಾರ್ಯಕ್ರಮಗಳುಂಟು ಈ ಪಂಜಂದಾಯನ ದೇವಸ್ಥಾನ ಈ ಅಜ್ಜಗ ದಿನಾಲ ಕೋಲಾಪುಂಡು ಪಂಜಂದಾಯನ ಇಟ್ಟು ಸಂಕ್ರಾಂತಿ ಪಕ್ಕ ಬೇತ ಕಾರ್ಯಕ್ರಮಗಳುಂಟು ನಂಗೆ ಗೊತ್ತಿತ್ತ ನೆನ್ನೆ ತುಳುನಾಡು ಐಟ್ ನಮಕ್ ಎಂಕಲ್ ಇಲ್ಲದಕ್ಕಲ್ ಅಡೆ ಉಪ್ಪೊಡೆ ಇಲ್ಲಾಡ್ದು ಏರು ಜವಾಬ್ದಾರಿ ಜೊತೆ ಒರಿ ಅವಲು ಉಪ್ಪೊಡೆ ಪಂಜಂದಾಯನವಲ್ಲ ನಮ್ಮ ಕೊರಗಜ್ಜನ ಸಾನ್ನಿಧ್ಯ ನಿಖಲ್ನ ಉಪಸ್ಥಿತಿ ಬೋಡೆ 4 ಉಪಸ್ಥಿತಿ ಉಪ್ಪೊಡೆ ಬೋಡೆ ಆಡ ಇತ್ತದಾದ ಹತ್ತಿರ ಮಣ್ಣ ಕಾಲಾಟಡೆ ಎಂಕಲ್ ಯಾನು ಅಲ್ತಿಡ್ ಬತ್ತು ಕುಡ್ಲಾಡೆ ಇಲ್ಲ ಮಂತದೆ ಕುಡ್ಲಾಡೆ ನವರತ್ತಿ ಜೀವನ ಮಂತಲ್ಲ ಅಂಚ ಅದು ಯಾನು ಕೋಲದಾಡೆ ಎಂಕಲ್ ಪೋಪನ ಕಮ್ಮಿ ಆತದೆ ಯಾಪಲ್ಲ ಇಂಚ ಪೋಯಿನ ಪಗ ಪೋದವಲು ಕೋಲದವಲು ಅಜ್ಜನ ಕೋಲದವಲು ಆಡ ಪಂಜಂದಾಯನ ನೇಮ ಆಡು ఆయన ಸಂಕ್ರಾಂತಿ ಆಡು ಒಂದು ಕಟ್ಟಿಗೆ ನಮ್ಮ ತಪ್ಪಂದೆ ಪೋಂದೇ ಇಲ್ಲ ಯಾನತ್ತಡ ಎನ್ನ ಎಂಕಲ್ನ ಇಲ್ಲಾಡು ಮೂಜಿ ಜನಲ್ಲೇರು ಪಲಾಯನಕ್ಲು ಅಕಲ್ ಪೋಪೇರು ಅತ್ತಡ ಯಾನ್ ಪೋಪೆ ಅಂಚ ಅವು ಅನಾದಿ ಕಾಲೋಡ್ದು ನಡ್ತಂದು ನಿಖಲ್ನ ಈ ಒಳ್ಳೆ ಗುತ್ತುರ್ದು ಏರಾಳ್ಲ ಒಂಜಿ ಬಾಲೆ ಏರಾಳ್ಲ ಒಂಜಿ ಪ್ರತಿನಿಧಿ 4 ಗುತ್ತುಡ್ಲ ಏರಾಳ್ಲ ಒಂಜಿ ಪ್ರತಿನಿಧಿ ಬೋರ್ಡು ಪ್ರತಿನಿಧಿ ಇತ್ತಂಡ ಮಾತ್ರ ಅವಳು ಪಂಜಂದಾಯಗಲ ಅಜ್ಜಗಲ ಅವು ಒಂಜಿ ಸಂತೋಷ ತೃಪ್ತಿ ಕಟ್ಟ ಎಡ್ಡೆ ಮೈಲನ ಭಾರಿ ಖುಷಿ ಆಪುಂಡು ನಮ್ಮ ಟಿವಿದ ಈ ಜಿಡ್ಡೆಡೆ ಈರನ ತೋನಾಗ ದಾಯಕೆಂಡ ತುಳುನಾಡು ಅಸಂಖ್ಯ ಅಭಿಮಾನಿಲು ಇರ್ನೊಲ್ಲೆ ಮಾಯಿಲನ್ನೆ ಬಂಡ ಎಂಕ್ಲೆಗೆ ಪಂಜಂದಾಯ ಕೊರಗಜ್ಜೆ ಬಂಡ ಮಾಯಿಲನ್ನೆ ಪನ್ಪುನ ಹೊರೆಮುಟ್ಟೋಗಲ ಈರೆಗೆ ಜನಕುಲು ಪನ್ನೆರೆ ಕಾರಣದಾದಕಂಡು ಇರ್ನ ಮುಗ್ಧತೆ ಆತ ಮಾತ್ರ ತಂದೆ ಆ ಸಂಪ್ರದಾಯ ಬದ್ಧವಾದ ನಡಪುನಂಚಿತ್ತನ ಉತ್ಸವನು ಈ ನಿಷ್ಠೆ ನಡು ಎಲ್ಲ ಒಂಜಿ ಸರ್ತಿ ಬತ್ತದೆ ಒಂದೇನು ತೂತೆ ನಡೆ ಬತ್ತದಿತ್ತೆ ಮಾಯಿಲನ್ನ ಒಂಜಿ ಕ್ರಮಕುಲುವ ಸಂದೀಪಣ ಪುನಃ ರೀತಿ ಆನಿಮಲ್ ಪುನಃ ರೀತಿ ನೇಮದ ತುಂಬನಾನಿ ಬತ್ತದೆ ಅವಲಾರನ ಉಪಸ್ಥಿತಿ ಒಂದೇನು ಪೂರ ಏನು ತೂತೆ ತೂವಂದೇನು ಒಂಜಿ ಒಟ್ಟು ಮುಖಸ್ಥಿತಿ ಬಣ್ಪನ ಚಿತ್ತನ ಕ್ರಮ ಜನ ತಪ್ಪುಂದೇ ಬಣ್ಪನ ಅಂಚ ಈರ್ನ ಈ ನಿಯಮನಿಷ್ಠದ ಚಾಕಿರಿಡ್ದವರ ತುಳುನಾಡದ ಮಸ್ತು ಜನ ಇನ್ನು ಏರು ಕೊರಗತನಿಯ ಅಂದ್ರೆ ನಾಳೆಡೆ ಬರ್ಪುಂಡು ಅಕಲ್ನ ಬಾಯಿಡು ಒಂಜಿ ಮಾಯಿಲನ್ನ ಒಂಜಿ ಶಬ್ದ ಬರ್ಪುಂಡು ಕುತ್ತಾರದ ಮಾಯಿಲನ್ನೇ
ಇಂಚಿತ್ತಿನ ಪುದರ ಬರಿಯರೆ ಈರು ಈ ದೈವದ ಕಲಕ್ ಇರ್ನ ಚಾಕಿರದ ಕಲಕ್ ವಾ ಪ್ರಾಯೋಡು ಬತ್ತಾರೆ ಈರೆಗಿಲ್ಲೆ ತುಂಬ ಇರ್ನ ದುಂಬುದ ಇರ್ನ ಗುರುಕುಲೇರು ಈ ಕೊರಗಜ್ಜನ ದಿಪ್ಪು ಅತ್ತಂಡ ಪಂಜಂದಾಯನ ಒಂಜಿ ಬಲೆ ಇರೆಗೆ ಬಳೆ ದೀಪನಂಚೆತ್ತನ ಕ್ರಮ ಉಂಟು ಈ ಕ್ರಮ ಏಪುರ್ದು ಕಾಣಿದೆ ಅಣ್ಣ ಸುರುಟು ಎಲ್ಲ ಅಜ್ಜಾರು ನಾಗ್ಲು ಅಪ್ಪಪ್ಪ ಕಟ್ಟೊಂತೀರು ಪಂಡಾವು ಎಂಕ್ಲೆ ಪಂಡ ಮೂಜಿ ಕವರ್ ಎಂಕ್ಲಿನಿಟ್ಟು ಮಿಗಿ ಬಲಾಡು ಸಿದ್ದ ಮೇಲೆ ಮೂಜಿ ಕವರ್ ಆಗ ಒಂಜಿ ಕಲ್ಲಿತ್ತುಂಡು ಈ ಏಳು ಕಲ್ಲಿಡು ಆಜಿ ಕಲ್ಲಡ ಕಲ್ಲಿತ್ತು ಇಂಚಿನಡ ಆಯ್ನೆ ಕಟ್ಟೋಡು ಉಂಡು ಓಹೋ ಇತ್ತೆ ಕೊರಗತ್ತನಿಯ ದೈವದ ಏಳು ಕಲ್ಲಿಡು ಆಜಿ ಕಲ್ಲಡ ಆವೊಂದುಂಡು ಆಜಿ ಕಲ್ಲಡ ಐಟು ಒರಿ ಇಂಚಿನ ಕಟ್ಟೋಡು ಒಂದು ಉಂಡು ಇಟ್ಟು ಮೂಜಿ ಜನ ಅಮ್ಮೆರ್ನ ಮೆಗಿ ಬಲ ಅಕ್ಲು ಮೂಜಿ ಜನ ಮೂಜಿ ಕಲ್ಲಡ ಕಟ್ಟುನೇಟು ಅವೇ ಕಲ್ಲಡ ಅಕ್ಕಲಕ್ಕಲೆ ಕಟ್ಟೋಡು ಒಕ್ಕೊರಿ ಕಟ್ಟರಜ್ಜಿ ಅವು ಒಂಜಿ ಅಜಾಲ್ ಅವು ಇತ್ತುಂಡು ಅವು ಇತ್ತಿದ್ದಾನೆ ಅಂಡು ಅಕ್ಕಲ ನಂತರ ಹಿರಿಯ ಅಕ್ಕಲ ನಂತರ ಕರಿಂಡು ಅಪ್ಪ ಎಂಕ್ಲೆಂಡು ಸುರುಟು ಕೊರಗಜ್ಜಾರ ದುಂಬು ಒಂಜಿ ಸಿರಿಕ್ಲೆಗಿಂದ ಅಪ್ಪು ಫಸ್ಟ್ ಅವು ಅಜ್ಜಲಗಣ ಐಕಲ ಬಾರನೆ ಅವಳು ಅವು ಐಟು ಒರಿ ಪಾತಿರು ಅಜ್ಜಲಗಣಿ ಅಂಚ ಐಕ ಆದ್ ಅಪ್ಪಗ ಎಲ್ಲಿಟ್ಟು ಸಾಧಾರಣ ಒಂಜಿ 10 ವರ್ಷ ಕಟ್ ಮಾಡಿ ಸುಮಾರು ಸಿರಿಕ್ಲೆಗಿಂದ ಪಾತೆರಜ್ಜಿ ಬೆರಿಯ ಬೋಬುಂಡು ಓ ಬೆರಿಯ ಬೋಬುಂಡು ಅಂಚ 14 ವರ್ಷ ಅನ್ನಾಗ ಎಂಗಲ್ನ ಹಿರಿಯಾಕ್ಲು ಪೂರ ತೀರಿಯರನ್ನ ಸಿದ್ಧ ಒಂಜಿ ಬಾಬಣ್ಣಿಂದ ಎತ್ತೇರು ಅರೆಗೆ ಒಂಚೂರು ಅಮಲರ್ತೊಂದು ಅರೆಗೆ ಕಟ್ರಾಯ್ಜಿ ಬೊಕ್ಕಂಜಿನ ಸಿದ್ಧವರ ಮಕ್ಕಳಾಗ ಅಮಲರ್ತೊಂದು ಕಟ್ರಾಯ್ಜಿ ಅಪ್ಪಾಗ ಎಂಕ್ ಎನ್ನ ಮನಸ್ಸು ಈ ಊರು ಬಿಡ್ರೆ ಬಲ್ಲಿ ಪಂಡ ಜಾಣ ಮೇಸ್ತ್ರಿ ಕೆಲಸ ಹೋಗುವಂತೆ ಅಂತೆ 7 ಕಲ್ಲಲ್ಲಿ ಯಾನು ಉರಿಯ ಕಟ್ಟೆ ಶುರುವಂತೆ ಊರು ಬಾರ ಬಲ್ಲಿ ಅಂತ ಕುಡ್ಲಾಗ ಮೇಸ್ತ್ರಿ ಕೆಲಸ ಹೋದು ಬತ್ತದು ಈ ಚಾಕರಿ ಬೋಪು ನಾನು ಅಂಚ ಮಂತೊಂದು ಚಾಕಿರಿ ಕಷ್ಟ ನೇರ್ಲ ಕಟ್ಟರೆ ಹೆಜ್ಜೆ ಐದಕ್ಕೆ ಚೂರು ಮಲ್ಲ ಎಂಗಲ ರಾಗವೇ 14 ವರ್ಷ ಬಂಡೆ ದನಿಕುಳ ಬಂಡೆ ದನಿಕುಳ ಎಂಗಲ ರಾ ಎಂಕೂರಿಯ ಕಷ್ಟ ಆಗ್ಬಿಡು ఆయన ಕಟ್ಟ ಓಡು ಪಾಲ್ಕಾರಿಣೆಯಲ್ಲ ಅಂಚ ಆವು ಬಂಡೆ ఆయన ಕಟ್ಟಾಡು ఆయన ಕಟ್ಟದಾನ ಒಂಜಿ ವರ್ಷ ಬೋನಾಗ ಎಂಕ್ಲೆ ಜಾಸ್ತಿ ಇದೆ ಕೆಲಸ ದಿಕ್ಕು ಜನ ಅಡಿಗೆ ಆವಡು ಎಂಕ್ಲೆ ದಿನಾಲ ಮಕ್ಕಳು ಒಂದು ಸಲ ಬಂಡೆ ಜನ ಆವಡು ನಂಗೆ ಅಂಚನೆ ಎನ್ನ ಮೆಗ್ಗಿನ ಬೊಕ್ಕೊಂಜಿ ಮಾದಪಾನ ಕಟ್ಟೆ ಆಯ್ಲ ಅಂಚನೆ ಕಡ್ದಾಣ ಜನಕ್ಕಲು ಎಂಕ್ಲೆ ಬೊಕ್ಕ ಜಾಸ್ತಿ ಕೋಲ ಶುರುವಾಡು ಮುಲ್ತ ಕೋಲ ಬಿಡ್ರೆ ಆಪು ಜತ್ತ ಪಣದ ಬೊಕ್ಕೆನ್ನ ಮೆಗ್ಗಿನ ಜೋಕ್ಲಿ 2 ಜನ ಕಟ್ಟೆ ಬೊಕ್ಕೆನ್ನ ಸಿದ್ದಮೇರಮ್ಮಗೆ ಕಟ್ಟಿ ಅಡೆ ಅಂಚೆ ಇತ್ತೆ ಒಂಜಿ 4-5 ಜನ ಕಟ್ಟುಂದುಲ್ಲ ಇತ್ತೆ ಆಯ್ದು ಬೋಪಿನ ಯಾನೆ ಬೋಪು ಉಂದಾಲಜ್ಜಿ ಏರೆಗಳು ಖುಷಿ ಬತ್ತನಾಗ್ಲಿ ಬೋದು ಆ ಚಾಕ್ರಿ ಮಲ್ಪುಳಿ ಬಂತೆ ಇತ್ತೆ ಈರ್ನ ವಿಶಾಲ ಮನಸ್ಸು ಎಂಚಂದಿಕೆಂಡ ದುಂಬುದ ಹಿರಿಯಾಗ್ಲಿಡ ಕರೆದು ಬೋಪನ ಅಂಚಿತ್ತನ ಆಜಲ್ ನೀರು ಒರಿಪಾದಾರೆ 7 ಕಡಲೆ ಈರು ಕಟ್ಟದಾರೆ 7 ಕಟ್ಟಿಟ್ಟು ಅತ್ತೆ ಆಜಿ ಕಲ್ಲು ನಡಪು ಅವಲ್ಲ ಈರು ಒರಿಪಾದಾರೆ ಆತ ಮಾತ್ರ ಒರಿಯರಿನ ಶಿಷ್ಯ ವರ್ಗದ ಲೆಕ್ಕ ತೆತ್ತೊಂದಾಗಿ ಜವಾಬ್ದಾರಿ ಕೊರ್ಪಾದಾರೆ ಧನಿಕಲ್ ನಕ್ಲಿನ ಪತ್ತದ ಇತ್ತ ಈರ್ನ ಸ್ವತಂತ್ರ ಕಂಡ ಓಲಿ ಏರ್ಲ ಕಟ್ಲೆ ಅಜ್ಜನ ಸೇವೆ ಬರ್ಲಾವಡು ಪಂಜಂದಾಯನ ಸೇವೆ ಬರ್ಲಾವಡು ಒಂದು ಹೃದಯ ವೈಶಾಲ್ಯತೆ ದಯಂದಿಗೆಂಡ ಇಜ್ಜು ಮೂಲಿ ಆನೆ ಬೋಪನೆ ಅವಳೊಂಜಿ 2 ಮುಕ್ಕಲು ಇಂಕ ತಿಕ್ಕೊಂಡು ಹೆಚ್ಚಿಗೆ ಅವಳು 2 ಮುಕ್ಕಲು ಕಮ್ಮಿ ತಿಕ್ಕೊಂಡು ಅಂಜತ್ ಒಂದು ಯಾನೆ ಬೋಪನೆ ಅವಳು ಆಯನೆ ಬೋಡು ನನರಿ ಬೋಡು ಇನಿಕುಲು ನಮ್ಮ ಒಂಜಪ್ಪೆ ಜೋಕುಲು ಅತ್ತಂಡ ನಮ್ಮ ಹಿರಿಯಾಕಲು ಅಜ್ಜ ಬಿಜ್ಜ ಕಾಲು ಬತ್ತನ ಜೊತೆ ಪರಂಪರೆದಕಲು 5 ಜನ ಆಜಿ ಜನ ಆಜಿ ಕಲ್ಲಡ್ಲ ಏರು ಓಲ್ಲಬಹುದು ಕಟ್ಲ ಅಂಡ ಹೊಂದಾಣಿಕೆ ಡುಪ್ಪುಲೆ ಮುಲ್ತ ಕೋಲೊಂಜಿ ಒರಿಯರ ಬಲ್ಲಿ ಪಿದೈಡಿ ಎತ್ಲಾ ಕೋಲ ಕಟ್ಲೆ ಅಂಡ ನಮ್ಮ ಮುಲ್ತ ಕೋಲ ಒರಿಯರ ಬಲ್ಲಿ ಪಣಪನಂಚೆತ್ತನ ಪರಂಪರೆ ಮಲ್ತಂಬ ಇದ್ದಾರೆ ಒಂದು ನಿಜವಾದ ನನ್ನ ದುಂಬುದ ದೈವದ ಕಲಟ್ಟು ಚಾಕಿರಿ ಮಲ್ಪು ನಕ್ಲೆಗೆ ಒಂಜಿ ಆದರ್ಶ ಈ ಆದರ್ಶನು ಬಾಕಿ ದಕ್ಕಲು ಪತ್ತೊಂದು ಬೊಂಡ ದೈವದ ಕಲತ ಬದ್ಧತೆ ಒರಿಯೋಣ ಮಾಯಿಲಣ್ಣ ಬೊಕ್ಕಂಜಿ ಬಣ್ಣಗ ದುಂಬೆಂಚ ಪಂಡಿಜಾನಿ ಯಾನ್ ಕಟ್ಟುನಿ ಎನ್ನ ಪಪ್ಪ ಕಟ್ಟುನಿ ತೆಂಬರೆ ಪರಂಡೆ ಪೂರ ಒರಿಯ ಕೊನೋಡೆ ಕೊನದು ಅವಳು ತಿಕ್ಕುನ ಮಾತೆಗಳು ಒಂಜೇಲ ಕಪಾಲು ಅವು ಹೆಂಗೆ ಮನಸ್ಸು ಭಾರಿ ಬೇಜಾರಂಡ ಆ ಇತ್ತಿನ ಪೂರ ಆಯ್ತು ಮುಂದೆ ಹೋಗುನಿ ಇಂಬೆ ಕಾಲಿಪೋದು ಕಣಪುನಿ ಅವು ಪೆರಬಲ್ಲಿ ಅವು ಪಟ್ಟದು ಮಾತೆಲ್ಲ ಕೊನೋಡೆ ಕೊನೊಪ್ಪಿನೆಲ್ಲ ಬಟ್ಟದ ಕನೋಡು ಒರಿ ಐತೆ ಯಾನ್ ಕಟ್ಟು ಯಾನತ್ತ ಬುಕ್ಕೊರಿ ಪತ್ನ ಹೊರಡೆ ಸಾಮಾನು ಪಂದು ಯಾನೇನು ಮಾತು ಇತ್ತಂಚ ಅವನು ಉಂಡವು ಏರಲ್ಲ ಒರಿ ಸಾಮಾನು ಕಣಿಪೇರು ದಾಳೆ ದುಂಬದ ಕಷ್ಟವನ್ನ ಬರ್ಸ వాళ్ళు నన్ను దాపుని కండాడ వంగవంతుడు ఇట్టంత ఆడతారు మూడు ಅಜ್ಜ ನಾನು ಗಿರಾಡ ಪಂಜಂದಾಯನ ದಯಟ್ಟು ಸೋಮನಾಥ ದೇವರನ್ನ ನೀರು ಕೊಡು ದಾಲ ತೊಂದರೆ ಅತ್ತೆ ಭಾರಿ ಖುಷಿ ಅಂಡ್ ಅಣ್ಣ ಮಾತಿರ್ಲ ಕಾತೊಂದುಲ್ಲೇರು
ಕೊರಗಜ್ಜನ ಪುಟ್ಟುಪುರಾಪು ದಾದ. ಅವಾಗ ಅಜ್ಜ ಬಂದಾಗ ಕೊರಗಜ್ಜ ಬಂದಾಗ ಅಮ್ಮೆ ఆయన వరవన ఊడి అప్పే కురపూలు మైరే అప్పగ మళ్ళీ వనపాలు కురపూలు మైరే అప్పగా వనపాలు మధ్యమేత వనపాలు ఎనలెక్క పొన్న పొంజు తింగులుడు మీపారు ఉరుస్తూ కొంచెం పెదిపారు ఆన పెదిపారు ఆన పొరులు దుప్పారు పొన్న పెదిపారు పొన్న పొరులు దుప్పారు അപ്പോൾ എനിക്ക് ജത്തിന കറി അജ്ജി മീന മിസിലി ഇജ്ജി എലികില്ല സംതന അജ്ജി മെലികില്ല കൊടിബാല അജ്ജി നുമ്പാൽ പണിപ്പാరు ಅಲ್ಲ ಪಂಡಿನಾಳಾಯದು ಉಂಡೆಡ ಆವಡ್ನಾಡ ಅಲ್ಲಿ ಕಾರನ್ನು ಸೆಡಿಯಲ್ ಬಂಡ ಒಂಜಿ ಸೂತಗಲ ಕರಿಯಾಗ ಬಂಡ ಬೂಡುಗು ದೂರ ಅದು ಉಂತ್ಯಾಲು ಅಲ್ಲಿ ನಾಲೆಟ ಬಂಡಾಲಿ ಹಿಂಗೆ ಮೀಯರ ಬೂಡು ಅಂಚ ಊರು ಉಲ್ಲಾಕಲ ಕಟ್ಟರೆಡು ಮಡ್ಡಲ್ಲ ಕರಿಯಾಗ ಮೇಯರ ಬೂಡು ಎಂಕಲನ ಜಾತಿ ಕಟ್ಟಡು ಕಂಡದ ಅಡಿಕೆ ಮೇಯರ ಬೂಡು ಅಲ್ಲಿ ಕಂಡದ ಅಡಿಕೆ ಮೇಯರ ಪೋಯಲ್ ಕಂಡದ ಕಡಿಕ್ ಅಪ್ಪಾಗ ಅವಳು ಕಲ್ಲು ಬಂದಲ್ಲ ಕುಂಟಾಡ್ಜಾಲು ನೀರು ಬಂದಿರೋದು ಕುಜ್ಜಾಲು ಉಂಡಾಲು ತರೆ ಕುಡಿತು ಬೆರಿಕೆ ಪಡ್ಯಾಲು ತರತ ಧೂಳು ಪಾನಿ ನೀರ ನಾಡು ಹೊರಬೂರುಂಡು ಅಪ್ಪ ನೀರಿಡಿತ್ತಿನ ಮೀನ ಮಚ್ಚಂಗುಲು ಮೇಲರ ಕೈ ಬಿಡ್ನಾಗತ್ತ ಅಪ್ಪ ಬಂಡಲ ಅಯ್ಯಯ್ಯೋ ಪೋಪನೆ ಉಳದು ರಾಮಕಟ್ಟನು ಪಾಪ ಪರಜಿಂಡು ತನ್ನ ಕೊಪ್ಪು ಮೊಣೆಪಾಡು ಕಡೆಯಾಲು ಮುಗುಡಲ್ಲ ಬಜ್ಜೈ ಮುಜಿಕಣ್ಣ ತಾರೈ ಉರ್ಲಾಲ ಬರಂತರಿ ಬತ್ಯಾಲು ಮಚ್ಚಂಗುಲ ನಿಕ್ಕಲೆ ಬಂಜಿಡಿ ಸಾರ ಮೀನ ಮಚ್ಚಂಗುಲು ಉಜಿ ಪಣವಾಡು ఎన్న పంజిరి కొంచెం పుత్ర బొల్లె కూడా ఉండాలి పండిన తన్న ఉట్టు బత్తాలు కంజి దంబిడ కడలా నీరిడ కొటమాన శుద్ధమంతాలు అమ్మే వరవన ఓడి బడకాయ తంగిన బంగావరణ కొడిర కంతి ಐಕಿ ಇರೇಜಿಂಜ ಭಾವನ ಪಕ್ಕದಿಂದ ಪಲ್ಗಜ್ ಬಳಸಿ ಐಕ್ ಕೊಂಚ ಉಪ್ಪಾಡು ಪಡಿ ಕಂಚಿರ ಮಿಂಚಿರ ಕಣ್ಣಿಲ ಕಾವಟ್ಟೆ ಸಿದ್ದಿ ನರಂಗೆ ಮಾಪಲ್ದ ಕೊಡಿಪಲ್ದಪ್ಪ ಅಲ್ಲಿ ಪೊತ್ತ ಪರಿಯಲು ಬೆಗರು ಒತ್ತಿ ಬಚ್ಚಿರಳು ತಿಂದಾಲು ಬಚ್ಚಿರಳಿನಲ್ಲಿ ಬಂಜವನ ತೋಚಿಂಡು ಅಪ್ಪ ಯಾಪಲ ಹಿಂಗೆ ಬಂಜವನ ಸಡಿಬೂಡು ಈ ನೀರು ನಿಲ್ಪಡಿ ಹಿಂಗೆ ಗರ್ಭ ಬೊಲಿರುಡು ಮನ್ಪಾಲು ಅಪ್ಪಾಗ ಆ ನೀರು ನಿತ್ತರಲ್ಲಿ ಗರ್ಭ ಬೊಲಿಂಡು ಬಂಜಿಗೆ ಒಂದು ತಿಂಗಳು ತಿರುಂಡು ಅಪ್ಪ 7 ತಿಂಗಳ ಬೇಲೆಡಿ ಯಾಳಪ ಬರಲಿ ಕೂಟು ಒತ್ತುಡು ಅನ್ಪಿ ಕಾಂತಾರ ಕಬತ್ತಾರ ಪುತ್ತೂರು ಪುರುಳಿಗೆ ಒಡಿಪಿ ಜಗನ ನಲಿಕೆ ನಾಳೂರು ಮುಳಿಕೆ ಮುಜಿದ ಕೊರಗಲು ಪುಡೀರು ಅವಳಿಗೆ ಮೋಹ ಕೊಂಡದ ಬಾಯಕೆ ಪಡುಡು ಅಂಚ ಕೋರಿಕೇರಿಯರು ಕೊಡದ ಸಮ್ಮಾನ ಅಡ್ಡಿಯ ಮಂತ್ರ ಅಡ್ಡಿಯ ಸಮ್ಮಾನ ಪೊರಿಪುತ್ತೀರ್ಪುರ ಸಮ್ಮಾನ ಪೂ ಮುಡಿತೆ ಪೂತ ಸಮ್ಮಾನ ಪರಕೊಡಿ ಮಾತೇರು ಹೊಸದಲ್ಲಿರುತ್ತೇರು ಅಲ್ಲಿಗೆ ಬನ್ನಿದಲ್ಲಿ ಮರ ಬಾಯಿದ ಕದರನ್ನು ಕಟ್ತೀರು ಅಪ್ಪಿಗೆ 7 ಪೋಣಿ ಎನ್ಮ ತಿಂಗಳು ಎನ್ಮ ಪೋಣು ಊರ್ಮ ತಿಂಗಳು 10 ಬಣ್ಣ ತಿಂಗಳು 10 ಗಲಿಗೇಡು ಬೆರಿಟೆ ಬರ್ಪುಂಡು ಬೆರಮದೇರ ಬೇನೆ ಬಂಜಿರ ಬರ್ಪುಂಡು ಉರಿ ಬಾಳದ ಬೇನೆ ಅಪ್ಪ ಹೊರವಣೆ ಹೊಡಿ ದಾಣೆ ಮಂತಿ ಕಟಕಲ್ಗಂತೆ ಕಾರಡಿಕಿದೆಯೇನ ಅಲ್ನ ಕಾರ್ದಡಿಕು ಒಜ್ಜಿರಗಂತೆ ಇಂಚ ಕುಂಟ ಅಡ್ಡ ಬತ್ತಿ ಅಪ್ಪ ಒಂಜಿನ ಕ್ಲಡಾಲು ಆನನು ಕುಂದುಬಾಡಿಯಾಲು ಐದು ಅಮ್ಮೆ ಹೊರವನ ಓಡಿ ಪೋಲು ಬತ್ತಿ ಕುಲಸನಿ ಬರೈ ಸನಡಿ ಸನಪೊಚ್ಚಿರಿ ಬೆಂದಿಡಿ ಬೆಪ್ಪೊಚ್ಚಿರಿ ಮುಜೆಟ್ಟು ಮುಜನಮ ಕಟ್ತೀರಿ 5ನೇ ಟೈಮನ್ನು ಕಟ್ತೀರಿ ಒರುಮೆ ನಮ್ಮ ತನಿ ಕೂಡಿಕೊರಳ ಪುಡುಂದನ್ನ ದಿಕ್ಕೆ ಇರ್ಕರಿ ಜಾವುಡುಂದಂಡ ಆಯ್ಡು ಬಿಟ್ಟು ನಮ್ಮ ನಮಕ್ ಬರಿಕೆ ಬಂಗಾರ ಕುಟುಂಬ ಸಿಂಗರ ಆಪಿನ ಪುದರ್ಲೆ ಪುಡುವಂತೀರಿ ಅಪ್ಪ 7 ಕೊಪ್ಪದ ಕೊರಗಳು ಆಲೆ ಪೊಜ್ಜ ಅನ್ಪೋ ಅವನು ಬೇರೆ ಕೊರಗಣತನಿಂದ ಪುದಾರ್ಲಿಯರು ಕೊರಗಣದನೆ ಪುದಾರ್ದು ಏನಾಗ ಅಪ್ಪೆನ ಮೆರಬಿನ ಅಪ್ಪೆ ಸೈತನು ಅಮ್ಮನ ಪುನುಣಿಪ ಅಮ್ಮೆ ಸೈತನು 7 ಕೊಪ್ಪದ ಕೊರಗುಲು ಸೈತೀರಿ ಅಪ್ಪ ಪಂಡಿ ಸೈತು ಕೊಪ್ಪುಡು ಅಂತಾಯಿ ಪಂಡೆ 7 ಕೊಪ್ಪ ಧೂಳು ಕರಂಡಿ ಉಂಜಿ ಕುಪ್ಪು ಹಾಕಡಿ ಕುಪ್ಪು ಚೂರು ಮುಳಿದಿಜಿ ಕೂಡ ಈ ಕುಪ್ಪು ಏರ್ಲ ಬರವಲ್ಲಿ ಅಂಚ ಸೀದಾ ಪೊದ್ದು ಕದರದ ಕಟ್ಟುದು ಬೆದರ ಕದರ ಕಟ್ಟಬಹುದು ಕದರದ ಕಟ್ಟಬಹುದು ಅಡ್ಡಪಾಡಿ ಗುಜ್ಜಿ ತಡಮೇಡಿ ಕುಲ್ಲಿ ತಡಮೇಡಿ ಅಂಚೊಂಜಿ ಕಾರು ಇಂಚೊಂಜಿ ಕಾರು ಬಾರ್ದು ಅಪ್ಪ ಅಪ್ಪೆ ಬೈರೇಕೆ ಬೈದಿದ್ದಿ ಮಗಲ 10 ಬೈದಿದ್ದಿ ಮಗೆ ಸೆನ್ನೆ ಬೈದಿ ಅಕ್ಕಳು ದುಮ್ಮದಾಕ್ಲ ನೆಟ್ಟು ಬಂಡ ಅಕ್ಕಳು ಇಲ್ಲಿ ಕಲಿಮೂರು ಮಾರೊಂದು ಓರಿ ಅಪ್ಪೆ ಕಜಿಪು ತುಂಬಂದಿನಿ ಮಗಲ ಅಡ್ಡೆ ತುಂಬಂದಿನಿ ಬೇ ಕಲಿ ಅಪ್ಪಾಗ ದೂರಗು ತುಪ್ಪೇರಿ ಬೈರೇಕೆ ಬೈದಿದ್ದಿ ಬೇ ಹೊರ ನಲಿಪೋಯ್ ಹೊರ ಬುಲಿಪೋಯ್ ಹೊರ ತೆಲಿಪೋಯ್ ಅಪ್ಪಾಗ ಬೈರೇಕೆ ನಮಗ ಚೆನ್ನ ಅವನ ಮಗೆ ದಾಯಿ ನಲಿಪುಂಡು ದಾಯಿ ತೆಲಿಪುಂಡು ದಾಯಿ ಬುಲಿಪುಂಡು ಕೇನೋಡು ಅಪ್ಪ ಬತ್ತು ಕೇನುವರು ಈ ದಾಯಿ ನಲಿಪೋ ಮಗ ದಾಯಿ ತೆಲಿಪೋ ದಾಯಿ ಬುಲಿಪೋ ಅಪ್ಪ ಮೇನ್ಪಿ ಎಂಕ್ ದಿಕ್ಕು ಮುತ್ತುಂಡು ದೇಸಾರಿ ಕಡಪೆರೆ ಕರಿಯಜ್ಜಿ ಕುಲ್ಲೆರ ಪುಟ್ಟಜ್ಜಿ ಲೆಪ್ಪೆರ ಪುರಪ್ಪುಜ್ಜಿ ಅಪ್ಪ ಅಂಚೆ ಮಗಳು ಎಂಕ್ಲಟ್ಟಿ ಬರ್ಪೋಣ ಹಾಗೆ ನೀರು
ಅವ ಬರಿಯರು ಬರುವೇನು ಹಾಂ ಇಂಕ ತಂಡು ಕಟ್ಟರ ಅರ್ವೇಜ್ ಹಾಂ ತರಕ ಏರ ಕೊಂಬಾರಿಜ್ಜು ಅಂತ ಹಾಂ ಅಪ್ಪಾಗ 10 ಬೈದಲ್ಲಿ ಪೋಯಿ ಏರು ಬೈದಲ್ಲಿ ಪೋರಿ ನಮಗ ನಿನ್ನ ತೆರಿಯದತ್ತ ಉರಿಕಿದ ಕುಂಟುಂಡತ್ತ ಹಾಂ 500 ಕಟ್ಟಾಡು ಸೊಂಟು ಹಾಂ ಚೆನ್ನೈಲಿ ಪೋರಿ ನಿನ್ನ ಪೊದಿಕೆದ ಪಾಲು ಉಂಡತ್ತ ಹಾಂ 500 ಅಟ್ಟ ಮುಟ್ಟ ಕಟ್ಟ ತರಿಗೆ ಗೊಂಬಾರು ಮಾಡ್ತಾನೆ ಅಪ್ಪಾಗ ತೆರೆದುಕೊಂಡು ಪೊದಿಕೆಲ್ಲ ಪಾರುಡು ಅవి పుట్టినోళ్ళు అవి బలతినోళ్ళు ఆయన బరి ఎంచిన బందరు ఎంచిన సాన్ ఎంచిన మూలు ఎంచిన కేనుడు ಬಂದು ಮಗಳ 10 ಬೈದು ಇರಿಕೇನೋರು ಅಪ್ಪ ಮೇನ್ ಪೆನ್ನ ಬರಿ ಬಂದರೆ ಇರಿಕೇನೋರ ಅಂದು ಅಪ್ಪ ಏನು ಪುಟ್ಟಿನಿ ಜವನ್ ನಮ್ಮಲಿಟ್ಟು ಜವನ್ దగ్గర ಯಾನ್ ಬಲತ್ತೀನಿ ಕಾಂತೇಶ್ವರ ದೇವರನ್ನ ಮೂಲ ಸೋಮಣ್ಣ ಬೈದರ್ ನಕ್ಕಲ ಬರಿ ಇಂದು ಮಂಡಿ ಅಪ್ಪ ಅವೇ ಬರ್ತಾಕ್ಳು ಮುಗುಲ್ಲ ಅಪ್ಪ ಅವನ ಪೇರು ನಮ್ಮ ಬರ್ತಾಯಿ ಬಂದು ನಾನು ತೆರೆದ ಕುಂಟು ಕೊರಿಯರು ಐನು ಸೊಂಟದ ಕುಂಟು ಕೊರಿ ಐನು ಕುರಿಕೆದ ಪಾಲ ಕೊರಿಯರು ಸೊಂಟ ಒಟ್ಟಿನ ಮೇಸಿದ ಬತ್ತಿ ಅಕ್ಲೆ ಬಿರಿಪತ್ತೊಂದು ದುಮ್ಮೂಡು ಬೈರೇಕೆ ಬೈದೇದಿ 5-10 ಬೈದೇದಿ ಮಗ ಚೆನ್ನೈ ಬೈದರೆ ಬಿರಿವತ್ತು ಎಂಸೂರ ವರಕೆ ಪೋಯಿ ಎಂಸೂರ ವರಕೆ ಬರ್ಬೇಕು ಎಂಸೂರ ನಮ್ಗೆ ಬಾಲಿ ಮನಲ ಬಡಪತ್ತು ಮೇ పోయి సన అర్థ ముత్తలు అనిపించిండు గెంతు ముత్త తరవ ఇచ్చిండు ఉలాయి కదికే అండి పిదై తుప్పే అండి చెన్నై బైదరి 7 మడికి కలిపూర్ణ 7 మడికి పణం ఇచ్చిండు ಅಪ್ಪ ಬೈರೇಕೆ ಬೈದು ಪೇರು ನಮಗ ಚೆನ್ನಯ್ಯ ನಂಗೆ ಮಗೆ ಪತ್ತಿ ಉಸುರು ಬಾಗೆ ಬಹುಸ ಇಚ್ಚಿಂಡು ఆయన భార్య బిత్తులు నెడ్లు గడిపోడు నెడ్ల గుడిపడి నాకు కొండొట్టు సాంగ్ పోడు అప్పుడు ఆయనకి ఇంకా మేము భార్య దగ్గర నెడ్లు కడితే నెడ్ల గుడిపడి కొండొట్టు మేము సాంగ్ చేయరు సాంగ్ అనిపి అప్పకి ఇంకించక్కులు నేరందు ఎంకులంజి కుల్ల కసబు ఉండు ఇంకొంచెం బెనీరంజి కిన్నికెత్తి మలపది కొరలే అనిపింది అంచ మేము కిన్నికెత్తి మలప కొరిపోయి ಇದು ಎಂಜಿರ ಮಲ್ಕೋ ಎಂಜಿರ ಕೂಲ್ಕನಪ್ಪಿ ತರಳಿ ಮಲ್ಕೆ ತರಳಿ ಕೂಲ್ಕನಪ್ಪಿ ಬೆತ್ತನಲ್ಗೆ ಬೆತ್ತಂದ ಕೂಲ್ಕನಪ್ಪಿ ನೀರುಡಿ ಪಾಡು ನೆರಕ್ಕೆ ಗೀಸ್ವಿ ಬುಟ್ಟರು ಪಾಡು ಉಣ್ಗ ಪಾಡ್ದೆಪ್ಪು ಚಕ್ಕಪ್ಪ ಗುಳ್ಳಿ ಕಾಂಟೆ ಕೂಡ ಕೊಕ್ಕರಗಲಿ ತಡಪದೆ ಬೆಲೆ ಮಾಡ್ತಂದು ಪುಣಿ ಅಪ್ಪ ಹಾಕಲ ಮೂಲಾಸ್ಥಾನದ ಇಲ್ಲಿ ಏನ ಈ ಬೈರಿಕೆ ಬೇತನ ಹಾಕಲಿ ಎನ್ಸು ಬೈಕೆ ಮೂಲಾಸ್ಥಾನದ ಇಲ್ಲಿ ಮಾಡಬತ್ತಿ ಮೈಸಂದೆ ಜಲ ಕೊಟ್ಲಿಕ್ಕೆ ಸಿರಿ ಕಿಡ್ನಿ ಬೇಡಂಗಿದರೆ ಜಾತ್ರೆ ಅಪ್ಪ ಜಾತ್ರೆಗೆ ತಿರುಪಂಡ ತಗೊಂಡು ನೋಡಲ್ತು ಇಲ್ಲಲ್ದು ಪೂ ಒಂದು ಒಲ್ಪ ಒಂದು ಬೇರೆ ಬೈತೇನೆ ಇಲ್ಲಲ್ದು ಓಲವು ಎನ್ಸೂರ ಬರಿಕೆ ಒಲ್ಪ ಅಂಡೆ ಬಡಕಾಯಿ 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 ಎನ್ಸೂರ ಬರಿಕೆ ಓಲೊಂದು ನಂಗೆ ನಿಖರವಾದ ಗೊತ್ತು ಅಂಚ ಅಪ್ಪಾಗ ಅಪ್ಪ ಆ ಪೋರ್ತುಡು ಅವ ಜಾತ್ರೆ ಹಾಕ್ಲಿ ಕಸಬುಂಡು ಒಂದು ಕೊಪ್ಪಂದ ಕುರವನ್ನ ಅಡಿಯರು ಹೊರಗನ್ ಚಿಕ್ಕಿಜಿ ಬೈಲ ಬಾಕುಡನ್ನ ಅಡಿಯರು ಚಿಕ್ಕಿಜಿ ಓಂಚಿತ್ತ ಮುಗೇರನ್ನ ಅಡಿಯರು ಚಿಕ್ಕಿಜಿ ಅಪ್ಪಾಗ 10 ಬೈದೈದು ಬಂಡೇರು ದಾನ ಮಗ ನಾಡುನಿ ಅಪ್ಪೆ ದಾಯ ನಾಡುನಿ ನಮ್ಮ ಸಂಖ್ಯೆ ನಮಗೆ ಇಲ್ಲಿ ಆ 7 ದಿನ ಒರಿ ತುಂಬಿ ಅಪ್ಪ ಮೇಲೆ ಲೆಪ್ಪರು ಲೆತ್ತಿಗೆ ನಮ್ಮ ಕೊಪ್ಪಂಡ ಗುರವೆ ತಿಕ್ಕಿಜಿ ಬೈಲ ಬಾಕುಡೆ ತಿಕ್ಕಿಜಿ ಓಂಚಿತ್ತ ಮುಗೇರಿ ತಿಕ್ಕಿಜಿ ಅಪ್ಪ ನಮ್ಮ ಮೂಲ ಸ್ಥಾನದಲ್ಲಿ ತಿರುಬಂಡ ತುಂಬೋಣ ಜನ ಅಪ್ಪ ಏನು ತುಂಬೇರು ತುಂಬೆ 7 ಜನ ತಪ್ಪುದ್ದೇನು ಒರಿ ಹಿಂಗ ಕುಡುಪುಡು ಉಣುಪು ಹತ್ತಲಿ ಕುರುವೇಡ ಅಡ್ಡೆ ಬತ್ತಲಿ ಮಟ್ಟೆಲ್ಲ ಬಚ್ಚರಗಳು ಬತ್ತಲಿ ಕಡ್ಡಡಿ ಕಾಳಿ ಬತ್ತಲಿ ಈತ ಮಾತಾಡಿ ಎಲ್ವ ವರ್ಷ ಬಚ್ಚರ ಪೂಲು ಈತ ಪಾಡ್ಲಿ ಎಲ್ವರ ಬುದ್ದೇನು ಊರು ಬುದ್ಧ ಮಲ್ಪ ಅಂಚ ಮ್ಯಾಗ ಪೂರ ಮಲ್ತ ಕೊರ್ಪೇರು ಇಂದೇ ಕುಡುಪುದ ಉಣುಪು ಕುರುವೇದ ಅಡ್ಡೆ ಮಟ್ಟೆಲ್ಲ ಬಚ್ಚರು ಅಡ್ಡೆದ ಕಾಳಿ ಎಲ್ವರ ಬಚ್ಚರಗಳು ತಿಂತು ತಿಂದು ಎಲ್ವರ ಬುದ್ದೇನು ಊರು ಬುದ್ಧ ಮಲ್ಪಿ ಊರು ಬುದ್ಧ ಮಲ್ತದ್ದು ಎಂಸೂರ ಬರಿಕೇಡಿ ಅರ್ನ ಒಡಿಜಾಡಿ ದೀಪಿ ಒಡಿದು ಮನ್ಪಿ ಲೆಪ್ಪು ಬರಿಕೆ ವಾಪೆರೆ ಅಪ್ಪೆರೆ ಅಂದ್ಬಿಡು ವಾಪೆರೆ ತಾನೆ ಅಪ್ಪಾಗ ಒಂಜಿ ವರ್ಷೋಡು 16 ತಿಂಗಳು ವರ್ಷವು ಇನಿ ಮುಟ್ಟ ಸಾಂಕ್ಯಾರು ಎನ್ನ ಸಲಗ್ಯಾರು ಇನಿಗಾನ ಎನ್ಸು ಬರಕೆ ನೀರು ಮುತ್ತುಂಡು ಎನ್ನ ಪೋಣಗೇನ ಬೆರಿತುಲಿ ಬಣ್ಣಗಣ್ಣ ಬಂಜಿದೆ ಕಡೆ ಕನ್ನಡ ಕೊರಿಜಿದ ದೆಪ್ಪು ದೆಪ್ಪು ಅಪ್ಪ ಬೈರೆ ಕದ ದುಕ್ಕುಡಿ ತಿರುಬಂಡ ಪಣರ ಬಲ್ಲಿ ಮುಟ್ಟು ಅಪ್ಪ ಪಂಡಿನ ಮಾತ್ರ ಮಾಸರೇಜಿ ಯಾನು ಮುಟ್ಟು ತುಂಬುನು ತುಂಬುನಿ ಅಂಚ ಎಲ್ಲವರ ಬುದ್ಧಿ ತೆರ್ತು ತುಂಬಿ ಬೈರಕ ಕರ್ತ ಕರ್ನಲ್ ಜೈ ಕರ್ತ ಇಡೀ ಪೋಯಿ ಪೊಂದಲ್ಗೆ ಮಾಡ್ತಾ ಇಲ್ಲಿ ಇಡೀ ಪೋಯ್ದ ಮಾಡ ಮೆಸಾರ ಮಾಡ ಇಟ್ಟ ಮುಟ್ಟಾಯಿ ಅಪ್ಪ ಗುಂಡೋರ್ದು ಪೇರು ಗುಂಡದ ಮುಳ್ಳೀರು ಅಪ್ಪ ಎನ್ಸೂರು ಬರಕೆ ತಿರುಬಂಡ ಬತ್ತನು ಕೊಪ್ಪಂದ ಕೊರಗೆ ಹತ್ತು ಬೈಲ ಬಾಕುಡೆ ಹತ್ತು ಓಂಚಿತ ಮುಗೇರೆ ಹತ್ತು ಅವು ಕೊರಗ್ಲೆ ತಾನೆ ಏಮಂತಾನೆ ತಿರುಬಂಡ ಅಪ್ಪ ಕೊರಗ್ಲೆ ತಾನೆ ತಿರುಬಂಡ ದೂರ ಹೋಗಿ ಜವಡು ದೂರ ಹೋಗುಲು ಅನ್ಪೀರು ಏರು ಮಾಡ ಮೆಸಂದಾಗ ಅಪ್ಪಾಗ ಮೇ ಅನ್ಪಿ నేను దూర జాపి ಮಾಡದ ಕೈತಲ್ ಬದುಕೀನಿ ಮೂಲ್ಯರೆ ಯಾನು ತುಂಬಿನ ತಿರುಬಂಡಿರಾಗ ಆವು ಅತ್ತು ಯಾನ ಒಂದ
ಓಲು ಮಾಡ ಮುಟ್ಟದಾಲ್ಬೋದು ಅಪ್ಪಗನೆ ಪ್ರತಿಭಟನೆ ಮಲ್ಪ ಯಾನ್ ತುಮ್ಮಿನ ತಿರುಪಂಡಿರೆ ಕಾವು ಆವು ಯಾನ ಪೂಜ ಅಂಜ ಮಾಡೋಗುತ್ತು ನಾ ಮುಗಿಲಂಗ ನಾರಂಗದ ಪುಲಿ ಅಪ್ಪ ಮನ್ಪಿ ಹೆಂಗೆ ಕೊಟ್ಟಾಸಿ ಬತ್ತಿ ಕೊಡ್ತು ಬೋಡು ಎನ್ನ ಅಪ್ಪೇರೆ ಹಿಂಸುರ ಬರಿಕೇಡಿ ಕುಕ್ಕುದ ಪಡ ಮುಗಿದ್ದೀನಿ ಎಂಗೆ ನಾರಂಗದ ಪಡ ಪಾಡ್ಬೋದು ಬತ್ತು ಕೊಡ್ತು ಕೂಡ ಮನ್ಪಿ ತೋಜಿ ತೋಟ ಹೋಗ್ಪಿ ಅಲ್ತ ನೆಡ್ಲ ತೊಡಂಗೆ ಆಡ್ಪಿ ಅಂಚ ಮಾಡೋ ಮಿತ್ತರು ಮಾಡೋ ಮಿತ್ತ ಪುಳಿಯ ಕಾಲದ ನಾ ಮಾಡೋ ಮನುಷ್ಯನ ಜಲ ಕೊಟ್ಟಿಗೆ ಸೇರಿ ಮೇನು ಮಾಯ ಮಾಡ್ತೀರಿ ಮಾಯ ಮಾಡ್ತಾರೆ ಅಂಚ ಅಡೆಗೆ ಆಂಡ ಹತ್ತು ಒಡೆ ಮಾಯ ಅಂಡೆ ಐದಕ್ಕೆ ಮಾಯ ಅಂದ್ಬಾಕ ಜತ್ತು ಬರ್ಪಿ ಅಪ್ಪ ದುಮ್ಮದ ಕಾಡು ಬಂಡ ಜತ್ತು ಬತ್ತದ ಸ್ಥಳಕ್ಕೆ ಬತ್ತು ಸೀದಾ ಮಂಗಲಮ್ಮ ದೇವಸ್ಥಾನ ಬರ್ತಿ ಕುಡ್ಲ ಮಂಗಳ ಆರಡಬಹುದು ಕೈ ಮುಗ್ಗಿ ಮಣಿ ಪೂಜೆರಿ ಅಪ್ಪ ದುಮ್ಮು ಬಂಡ ಮಂಗಾರದ ಕಡಪು ಅನ್ಬಿಡಿ ಕಡಪು ಮಂಗಾರ ಪಣಪನ ಶಬ್ದಕ್ಕೆ ಬಾರಿ ಅರ್ಥ ಉಂಡ ಬೊಕ್ಕ ಪನ್ಪೇನ ಮಂಗಾರದ ಕಡಪು ಕರಿಯ ಕರಿಯ ಅಂದೆ ಅವಳು ತೂಣ ಮಂಗಾರದ ಕರಿಯ ಕಡತಿ ಕಡಪು ಕರಿಯ ಕಡತ ಉಳ್ಳಲದ ಕೋಡಿ ಒಂಜಿ ಕಡಲು ಉಂಡು ಇತ್ತಲ ಉಂಡು ಕಲ್ಲು ಪಲ್ಯದಲ್ಪ ಉಳ್ಳಲದ ಕೋಡಿದ ಕಲ್ಲು ಅಲ್ತು ಜಪ್ಪು ಅಲ್ತು ಕೊಟ್ಟರದ ಬೈಲು ಬರ್ಪಿ ಕೊಟ್ಟರದ ಬೈಲು ನೋಡ ಬೋಳು ನೋಡದ ಉಂಡು ಮಲರಾಯಿ ಓಳು ಕೊಟ್ಟರದ ಬೈಲು ಅಪ್ಪ ಮಲರಾಯನ ತುಪ್ಪಿ ಕಾಣಿಕೆ ಅನ್ಪಿ ಕೈ ಮುಗ್ಗಿ ಅಪ್ಪ ಮಲರಾಯ ಅನ್ಪಿ ಓಡಿ ಪೋಪುಣಿ ಉಳ್ತು ಬರ್ಪುಣಿ ಅಪ್ಪ ಬಂಡಿ ಯಾನು ಯಾನು ಇಂಚು ಎನ್ಸೋರ್ ಬರ್ಕಿ ತಿರುಬಂಡು ಕೊಂದು ಪಾಯ ಯಾನು ಮಾಯ ಇಂಕ ಊళ్ళ ಪುಲ್ಲು ನಂಚಿನ ಸ್ಥಳಗಳಿಂಗ್ಲಿ ಚಿಕ್ಕಿಜ್ಜಿ ಬಂದು ಬೋಲ್ ನಡೆದ ಎಂಕ್ಲು ಬೋಲ್ ನಡೆದ ಅಂಚ ಬೋಲ್ ನಡೆದ ಏನು ಬಂದಾಗ ಅಪ್ಪ ನಿನ್ನ ಗುರ್ಕಾರ ಜನಕ್ಕೆ ಇಲ್ಲುಂಡು ನೀಲಿಲ್ಲು ಅಡೆಬು ಅವಳು ನಿನ್ನ ನಂಬುವರು ಅಂಚ ನೀಲಿಲ್ಲ ಗುರ್ಕಾರ ಜನಕ್ಕೆ ಇಡಾರ್ಪಿ ಅಪ್ಪ ರಡ್ಡಿ ಜನ ಆಪುರ್ತರು ಭಾರಿ ಮಲ್ಲ ಮಂತ್ರಾಜನ ಕುಳಿತಿರಿಗೆ ಇಲ್ಲ ಏರು ಬರವು ಈ ಪೂಜಾರ್ನಕುಲು ಈ ಕೊಟ್ಟಕಾರದ ಇಲ್ಲಲ್ಲ ಕೊಂಡನದ ಇಲ್ಲಲ್ಲ ಬಂಡಿಜ ಚಿದ ಅಂಚನೆ ಮುಕ್ಕಳ ಇಲ್ಲಲ್ಲ ರಡ್ಡಿ ಜನ ಪೂಜಾರ್ನಕಲು ಅಕ್ಲ ಇಲ್ಲಲ್ಲ ಜಾಲ ಜನ ಮೇರು ಮಾಡ್ಪುಣಿ ಮುಕ್ಕುಲ್ದಾರ ಜನ ಕೋಟಗಾರ ದಕ್ಕ ಮಾಡ್ತು ಆತು ಪವರ್ಫುಲ್ ಇತ್ತು ನಕ್ಲಿ ಅಕ್ಲಿ ಕೊರಗ ಜನ ಪತ್ತೆಡ್ತೀವಿ ಅಪ್ಪ ಅನ್ಪೆ ನಿಕ್ಲೆ ಚಿಕ್ಕ ಅಂತ ಅಲ್ತು ಪಿದ್ದಾಡಿ ಗೊತ್ತು ನೇಲಿಲ್ಲ ಪಿದ್ದಾಡಿ ಕೋಟೆಗಾರ ನೇಲಿ ಅತ್ತತ್ತು ಮುಳ್ತು ನಮ್ಮ ಉಳ್ಳಲೋಡು ಉಳ್ಳಾಲ ನೇಲಿ ಬಂಡಿ ಕೊಟ್ಟದಲ್ಪ ಬಂಡಿ ಕೊಟ್ಟೆ ಅಡೆ ನೇಲಿಲ್ಲ ಒಂಜಿ ಗುರ್ಕಾರ ಜನಕ್ಕೆ ಇಲ್ಲುಂಡು ಅವಳು ಇತ್ತಲ್ಲ ಜುಮದಿ ಗಂಟೆ ಪೀರ್ಬಾರ ಬೋಡು ಗುರ್ಕಾ ಸಂದಿಲ್ಲ ಅವಳು ಮಲ್ರಾಯನೇ ಮಾಡ ಅಂಚ ಅಲ್ತು ಕಲ್ಲಪ್ಪು ಅಲ್ತು ಕರಿ ಒಲ್ತು ಕೊಲ್ಲಪ್ಪು ಗಡಿ ಬತ್ತಿ ಕಲ್ಲಪ್ಪು ಗಡಿ ಒಟ್ಲಾದ ಪಡುಪು ಬತ್ತಿ ಒಟ್ಪಾಡ್ಲ ಪಡಪಡು ಪಣ್ಣಾಗ ಈ ಪಂಜಂದೆಲ್ಲ ಬಂಟೆಲ್ಲ ಉನಿ ಉತ್ತಿ ಬತ್ತಿ ಕಲ್ಲು ಉಂಡು ಆ ಕಲ್ಲು ಹುಡುಕುಲೊಂದಿರು ಅಪ್ಪಾಗ ಕೈ ಮುಗ್ಗಿ ಅಪ್ಪ ಅಕ್ಲಿಗೆ ನೀರು ಬೋಡಿ ಬುಪ್ಪುನಿ ಒಲ್ತು ಬರ್ಪುನಿ ಅಪ್ಪ ಮುಂಚೆ ಪಂಡಿ ಬೈದ ಜಾಗೆ ಪೂರ ಇಂಚ ಬತ್ತೆ ಇಂಕ ಊళ్ళ ಅಂಚಿನ ನಿಲಕಾಲ ಕುಲ್ಲುನ ಸ್ಥಳ ಚಿಕ್ಕಿಜ್ಜಿ ಅಪ್ಪಾಗ ಅಕ್ಲು ಬಂದ್ಪೇರಿ ಇತ್ತ ಮೂರು ಉದ್ಯಾರದ ಅಕ್ಲಿಗೆ ಮಾಡವನ್ನು ಬೈದನು ಎಂಕ್ಲೆ ಕುಲ್ಯರ ನಿಲಕಾಲ ಇಚ್ಚಿ ಬಂದು ಎಂಕ್ಲೆ ಬಾರಿ ಮಲ್ಲ ಕಷ್ಟ ಎಂಕ್ಲನ ಸಾಯದ ಸತ್ಯ ದುಂಬು ಈ ಮೇರೇರು ಬೊಕ್ಕ ಸುಣ್ಣಲ್ಲೆ ಅಜಕಲೆ ಬೊಕ್ಕ ಜೋಗಿ ಕುರಬೇರ್ಗಡೆ ಮಣದೇರು ಈತ್ ಪಂಜಂದನ ದುಮ್ಮು ದಂಡಾಡ್ದ ಬುತ್ತು ಓ ಫಸ್ಟ್ದ ಸಂಕೊಳ್ಗೆ ಈ ತಂಡದ ಬುತ್ತರು ನಾಲ್ಕು ಸೋಪಾದಿರು ಏರಿ ಎರಸು ಬುತ್ತು ಸೋಪಾದಿ ಆತ ಮುಕ್ಕುಲ್ ಕುಳಂದಿರು ಅಪ್ಪ ಕುಳ್ನ ಅನ್ಪಿ ಯಾನವರ ಕೇಂದ್ರ ಬೋರ್ಪೆ ಅಂಚ ಸೀದಾ ಇಡೆ ಅಡೆ ಎಂಗ್ಳು ಮಂಜ ಬಲ್ತ ಮಣ್ಣು ಮಂಜ ಕಟ್ಟಂಡ ಓಡಿ ಆ ಕಟ್ಟೆಗೆ ಮಂಜ ಬೆಲ್ತ ಮಣ್ಣು ಮಂಜ ಪೆಲತ್ ಮಂಜ ಪಲ್ತ ಮಂಜ ಬೆಲ್ತ ಮಣ್ಣು ಅಡೆ ಬರ್ಪಿ ಬಣ್ಣಾಗ ಮುಕ್ಕುಲು ಅಪ್ಪ ಮನ್ಪಿ ಇಂದು ತುಳಿ ಇಂದು ರಾಜೇಂದ್ರ ಕುಲ್ದಿನ ಸ್ಥಳ ನಿಕ್ಕುಳು ದಾಯ ಇಡೆ ಬರ್ತಾರೆ ಏನಕ್ಕೆ ಅಪ್ಪ ಅನ್ಬೇರಿ ಛ ಅಂಚಿನ ದೆಯ್ಯಲಿನ ಪೂರ ಎಂಗ್ಳು ಮಣ್ಣಿಗೆ ಸಹ ತರ್ತದ ನಿಕ್ಕಿ ನೀ ಎಂಗ್ಳು ಪೋಡಿ ಏನು ಅಪ್ಪ ಪಿರಬೂರ್ ನಿಂಬೇಕೇನಿ ಎರಡ ಪಂಜನಗಳು ಕೇಮಿ ಹುಳ್ಳಗಳು ಅಪ್ಪಾಗ ಯಾನು ಗಿಟಾರ್ ನಿಂಗೆ ಹೆಂಚಿನ ಕೊಡ್ಪ ಅಪ್ಪ ನಿಕ್ಕೆ ಊರು ಡಾಟಿಲು ಕಾಡ್ಡಿ ಮೆಚ್ಚಿ ಏಳು ಕಲ್ಲು ಏಳು ವರ್ಗ ಸಾರ್ಲ ಪಟ್ಟ ತುಂಡು ಗ್ರಾಮ ನಿಕ್ಕು ಕೊರ್ಪ ಅಂದು ಬಂದು ಪಂಜಂದೆ ಮತ್ತೆ ಅಂದೆ ಏಳು ಕಲ್ಲು ಏಳು ವರ್ಗ ಏಳು ವರ್ಗ ಸಾರ್ಲ ಪಟ್ಟ ತುಂಡು ಗ್ರಾಮ ಈತ್ ಗ್ರಾಮಡು ನಿಕ್ಕು ಕೊರ್ಪ ಅಂಚ ಉತ್ತರ ಗುತ್ತು ಪೋಪಿ ಅವಳು ಕಬಲು ಚೂತನ ಕಡ್ಪಿ అయిన ಅಜಪುರ ದಿಂಜವಿ
ಅಜಯ ಕೊರಜಿಗೆ ಮುಕ್ಕಳ ಬದುಕಿನಿ ನಿಕ್ಲು ಪೋಲೆ ಮುಂಟುದು ಪೋಪುಜಿ ಅಪ್ಪಾಗ ಇಂಥ ಸೋಪ ಏರೆಲ್ಲ ಒಂಜಿ ಲಿಂಕ್ ಹಾಕಿ ಪ್ರತಿ ಇವಳ ಲಿಂಕ್ ಅಂಚೆ ಈ ಮಾಸೂರು ದೆತ್ತು ಹಾಕಿ ನಾ ಮುಕ್ಕಳಿಗೆ ಊರ್ನು ಬಲ್ತೇರಿ ಬತ್ತೆ ಕನೀರ್ಸ ಕಟ್ಟೆ ಮುಟ್ಟ ಬಿರಿ ಬತ್ತಿ ಎಂಕಲ ಕಟ್ಟಂಚ ಕನೀರ್ಸ ಕಟ್ಟಿಡ್ದು ಬಂದು ಇಂದೇರ್ದು ಬೊಕ್ಕ ನೀರು ಬರ್ರ ಬಳ್ಳಿ ನಿಕ್ಕಳು ಇಂದೇರ್ದು ಹಂಚಿ ಯಾಂಬಾರ್ ಪೂಜಿ बोलतू या बार पूजी पंडे आलतू सीधा बत्ती बत्त मुकल पंडे क्लिंग नो सुदिरे अंचा अज्जागे ಏಳು ಜಾಗೇಡು ಏಳು ಗುಡ್ಡೆಡು ಏಳು ಕಲ್ಲು ಪಂಡ ಫಸ್ಟ್ಲ ಕಲ್ಲು ಅವೇ ಮಂಜ ಬಲ್ತ ಮಣ್ಣು ರಡ್ನೆ ಕಲ್ಲು ಬೊಳ್ಳ್ಯದ ಕಲ್ಲು ಬೊಳ್ಳ್ಯ ಮೂಜನೆ ಕಲ್ಲು ಅಗೇಲ ಅಜೇಲ ಅಗೇಲ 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 ನಾಲ್ನೇ ಕಲ್ಲು ಉಜ್ಜಿಲ ಉಜಿಲ ಐದನೇ ಕಲ್ಲು ತಳ ತಲ ಆಜನೆ ಕಲ್ಲು ಜಾರ್ಲಗಟ್ಟೆ ಮಂಜ ಅಡೆಯನ್ನು ಗಂಡು ಪ್ರಕಾರದ ಮಣ್ಣು ಜಾರ್ಲ ಹೊಟ್ಟೆ ನಾವು ಗಂಡು ಪ್ರಕಾರದ ಮಣ್ಣು ಗಂಡು ಪ್ರಕಾರ ಗಂಡು ಪ್ರಕಾರದ ಮಣ್ಣು ಪರಕಲ ಗಂಡು ಪರಕಲದ ಮಣ್ಣು ಜಾರ್ಲಟ್ಟಿನ ಐದು ಪಕ್ಕ ಒಂಜಿ ಕಲ್ಲು ಉಂಡತ್ತೆ ಅವು ಸೋಮೇಶ್ವರ ಗ್ರಾಮ ಗ್ರಾಮ ಸೋಮೇಶ್ವರ ಅವು ಅಷ್ಟು ಗುಂಜ ಕೋಲ ಅವು ಅಲ್ಪವು ಅವು ನಮ್ಮ ಏನಪೈದ ಅಲ್ಪ ಉಂಡು ಉಜಿಲದ ಕಲ್ಲು ಐನ ಕಲ್ಲು ಸೋಮೇಶ್ವರ ಆದೇವು ಅಷ್ಟು ವರ್ಷ ಗುಂಜ ಕೋಲ ಒಟ್ಟು ಏಳು ಕಲ್ಲು ಆಜಿ ಕಲ್ಲು ಇಂಚುಂಡು ಒಂಜಿ ಕಲ್ಲು ಸೋಮೇಶ್ವರ 5 ವರ್ಷ ಗುಂಜಿ ಅವು ಬಣ್ಣ ಬಣ್ಣ ಹಿಂಗಲ್ಲ ಎಲ್ಲ ನಮ್ಮ ಆಟಿಡು ಬಾಕಿಲು ಪಂಡ ಸಂಕ್ರಾಂತಿ ತುಡರ ಬಲಿ ಅದು ಫಸ್ಟ್ ಕೋಲ ಮುಳ್ಳು ಮಂಜ ಬಲ್ತ ಮನಡು ಅವಡು ಮಣದಾನಿ ಒಂಚಿಗೆದ ಕೋಲ ಆ ಕಲ್ಲಡು ಅವಡು ಐದೊಕ್ಕ ಪರಕೆದ ಅವಡು ಇಜ್ಜನ ಪರಕೆದ ಪೂರ ಗ್ರಾಮದ ವಂತಿಗೆ ನೆತ್ತ ಬಗ್ಗೆ ಬಾತರಿ ಬಾರಿ ಪರ್ಲುಂಡು ಕರೆಗಾತ ನಮಸ್ಕಾರ ಏರು ಬಾತರಿಂದುಲ್ಲ ಹೇಳ್ತರದು ನಮಸ್ತೆ ಸರ್ ನಾನು ಕೀರ್ತನ್ ಬಂದು ಪನ್ಲೆ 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 ಸರ್ 4 ಜನಕ್ಕೆ ಸೊಲ್ಮೇಲು ಪನ್ಲೆ ಪನ್ಲೆ ಕೀರ್ತನ್ ರೀ ಪನ್ಲೆ ಹಲೋ ಪನ್ಲೆ ಪನ್ಲೆ ಕೇನುಂಡು ಪನ್ಲೆ ಸರ್ ಇತ್ತೆ ಸೋಷಿಯಲ್ ಮೀಡಿಯಾಡ್ ಕೊರಗಜ್ಜನ ಒಂದು ಬಾರಿ ದುರ್ಬಳಕೆ ಆ ಒಂದುಂಡು ಸರ್ ಎಂಚ ಬಂಡ ಇತ್ತೆ ಹೊಟಬಾರ್ದು ಪಡ್ಡಬಾರ್ನ ಪೂರ ಕಾಮನ್ ಆಗ್ತದೆ ಒಕ್ಕೊಂದು ಎಂಚ ಬಂಡ ಇತ್ತೆ ಒಂಜಿ ಏರೊಂದು ಗೊತ್ತಾ ಒಂದಿಜ್ಜಿ ಒಂಜಿ ಕೊರಗಜ್ಜನ ಫೋಟೋ ಬಾರ್ದು ಒಂದು 20 ನಿಮಿಷ ಒಂದು 20 ಜನ ಕಡಪುಡ್ಲೆ ಇದರ ಕಡಪುಡ್ ಜನ ನಿಕ್ಲೆ ಒಂಜಿ ಕೆಟ್ಟ ಸಂದೇಶ ದಿಕ್ಕೊಂಡು ಕಡಪುಂಡ ನಿಕ್ಲೆಗೆ ಶುಭ ಸಂದೇಶ ಅಂದ್ ಈ ನಮ್ನ ಪೂರ ಮಂತೊಂದಿಲ್ಲೇರು ಸರ್ ಹೆಚ್ಚದು ಕೊರಗಜ್ಜನೇ ಬರೋದುಂಡು ಅವು ಏನು ಅಂತಾರ ಅದ ಗೊತ್ತಿಜ್ಜಿ ಕೀರ್ತನ್ರೆ ಒಂದು ಸರಿಯಾ ತಪ್ಪು ಅಂದಿರ್ಕೇನು ಬೊಕ್ಕ ಅವನೇನು ಉಂಟವನೆಂಚ ಅಂದತೆ ಅಷ್ಟ ಎನ್ನ ಲೆಕ್ಕಡ ತಪ್ಪೆ ಅತ್ತೆ ಇರ್ಲೆಕ್ಕಡು ತಪ್ಪೆ ಅವೇನು ಉಂಟವನೆಂಚ ಪನ್ಪನ ಈರ್ನ ಪ್ರಶ್ನೆದಾದ ಈ ಬಗೆಟ್ ಪಂಡ ಅವು ಏರ್ ರಚನೆ ಫಸ್ಟ್ ಗೇರ್ ಮಂತ್ವೇರು ಅಕ್ಲ ಮಿತ್ರ ಒಂಜಿ ಕ್ರಮದೆತ್ತ ನೋಡು ಸರ್ ಎಂಚಾಕ್ಲೇನೆ ನಾಡು ಗೊತ್ತಾ ಒಂದಿಜ್ಜಿ ನಮ್ಮ ಜನಕ್ಲಿಗೆ ಮಾತ್ರ ಪಾಪ ಅಕ್ಲಿಗೆ ಗೊತ್ತಾಪುಜಿ ಬರ್ತೀನಿ ಪೋಟಿದಾದ ಅವ್ನ ಶೇರ್ ಮಂತ್ ಬಿಡ್ಪೇರು ಶೇರ್ ಮಂತ್ ದೂರ್ಲಕ್ಕೆ ಇಜ್ಜಿ ಪಂಡ ಫಸ್ಟ್ ಗೇರ್ ಅವನು ಮಲ್ತದ ಕಡಪುರೇರ ಅಕ್ಲೆಗೆ ಒಂಜಿ ದಾದ ಪನ್ ಪರಂದು ಸರ್ ಮುಕ್ಕುಲು ದಾದ ಪಂಡ್ಪೇರಿಂದ ಕೇಳಿಗೆ ನಮ್ಮ ಎಡ್ಡೆ ಪ್ರಶ್ನೆ ಇರ್ನ ಬೆತ್ತದಲ್ಲ ಪಂಡ್ರೆಂಡ ಮಾಯಿಲಣ್ಣ ನಮ್ಮೊಟ್ಟಿಗೆ ಅಂಚನೆ ರವೀಂದ್ರನಾಥ ಬೇತೆ ಅವೇ ಸರ್ ಇದು ಕುತ್ತಾರದ ಒಂಜಿ ಮೂಲ ಪರಗಜ್ಜ ನಕ್ಷತ್ರ ಉಂಡತೆ ಅಂದೆ ಅಲ್ಪ ಐತ ವ್ಯವಸ್ಥಾಪಕ ಇರದಾದ ಉಲೈ ಪೋನ ಒಂಜಿ ಬೋರ್ಡ್ ಪಾರ್ದೇರು ಒಳಗೆ ಮೊಬೈಲ್ ಬಳಸುವಂತಿಲ್ಲ ಒಂದು ಇಂಚ ಒಂದು ನಾಡಿನ ದುಂಬು ಸರ್ ಎನ್ನೊಂಜಿ ಫ್ರೆಂಡ್ ನ ಸ್ಟೇಟಸ್ ತೂನಾಗ ಕುತ್ತಾರದ ಉಲಾಯ್ದ ಕಟ್ಟೆ ಉಂಡತೆ ಕಟ್ಟೆದ ಫೋಟೋದ ಐಕೊಂಜಿ ಪದ ಬಾರ್ದು ಸ್ಟೇಟಸ್ ಬಾರ್ದೇರು ಸರ್ ಇನ್ನೇನೆಲ್ಲ ಪನ್ಪುನಿ ತುಲೆ ಎಜುಕೇಟೆಡ್ ಪರ್ಸನ್ ಪೂರ ಉಳ್ಳೇರು ತುಳುನಾಡು ಆನ್ಲ ಇಂಚದ ಮನ್ಪೇರು ಗೊತ್ತ ಒಂದಿಜ್ಜಿ ಎಕ್ಕೊಂಜಿ ದಾದ ಮನ್ಪಾರು ಅಂದ ಕೇನಿಗ ನಮ್ಮ ಆಡಳಿತದಾರೆ ಉಳ್ಳೇರಿ ನಮ್ಮೊಟ್ಟಿಗೆ ಸರ್ಕಾರದ ಆಡಳಿತದಾರ ಪಾತಿರ್ಗ ರವೀಂದ್ರನಾಥಣ್ಣ ಭಾರಿ ಅಮೂಲ್ಯ ರಡ್ಡು ಪ್ರಶ್ನೆ ನಿಖಿಲೆಗೆ ಸಂಬಂಧಪಟ್ಟ ಮೈಲಣ್ಣಗತ್ ಹಾಗೆ ಆಗಲು ದೈವದ ಚಾಕಿರಿ ಮಲ್ಕ ಆಡಳಿತಾತ್ಮಕ ವ್ಯವಸ್ಥೆ ದೈವದ ಕಲಾಕಾರ್ಣಿಕದ ಒಂಜಿ ಸಂರಕ್ಷಣೆ ಪಂಡ ಕಲಾಕಾರ್ಣಿಕ ನಮ್ಮ ಸಂರಕ್ಷಣೆ ಮಲ್ಪರೆ ಆಪುಜಿ ಅಂಡ ಕೊಂಚ ಚೌಕಟ್ಟನ್ನು ಬಾರ್ದನ ಮುಂತಾವಡಿ ಕಟ್ಟು ಬಾರ್ದಿತ್ತಂಡ ಮಾತ್ರ ಅಪಗ ಕೀರ್ತನ್ ಬನ್ಪನ ಉದಾದ ಕೆಂಡ ಕೊರಗಜ್ಜನ ಭಾವಚಿತ್ರಲಿನ ದಿಕ್ಕಿನಡೆ ಬೇತೆ ಬೇತೆ ರೀತಿ ಅಡಿಟ್ ಮಲ್ಪರೆ ಒಂಜಿನ ರಡ್ಡನಿದಾದ ದುಂಬಿ ಧರ್ಮಸ್ಥಳದ ಬಗ್ಗೆ ಟಿತ್ತನ ನೀನು ಬರೆದು ಅಣ್ಣ ಕಾಕಾಜಿ ಬರೆದ ಅಪಗ ಅವು ಭಾರಿ ವೈರಲ್ ಅಂತ ಐತ ಬಗ್ಗೆ ಕಟ್ಟಗಡಕ್ ಹೆಗ್ಡೆ ರೈತ ಬಗ್ಗೆ ಸ್ಪಷ್ಟೀಕರಣ ಬೇತೆ ಬೇತೆ ರೀತಿ ಭಾರಿ ಬೇಜಾರ್ಡು ಪಾತಿರ್ದಿತ್ತೆ ಇತ್ತೆ ಕೊರಗಜ್ಜನ ಬಗ್ಗೆ ಒಂದು ಈ ರೀತಿ ಪಾಡೊಂತುಳ್ಳೆ
ನೆಕ್ ದಾದ ಪಂಡ್ಪರ್ ರವೀಂದ್ರನಾಥ ನಿಜವಾದ ಎಂಕುಲ್ಲ ನೆತ್ತ ವಿಷಯ ಮಸ್ತ್ ಗಂಭೀರವಾದ ಚಿಂತನೆ ಮಂತೊಂದುಲ್ಲ ಎಂಕುಲ ಹಿಡಿದು ಏತು ಸಾಧ್ಯ ಉಂಡ ಆತ ಅವ್ಳು ಫೋಟೋ ತೆಪ್ಪೊಡ್ಚಿ ಅಲ್ಪ ಮಣ್ಣುಗುನ ಉಡ್ಚಿ ಕಲ್ಲಿಗೆ ಗಂಗಸಾರ ಅವಡು ಇಂಚಿನ ಮೈ ಪೊಡ್ಚಿ ಬಂದು ಅಲ್ಪ ಅಲ್ಪ ಬೋರ್ಡ್ ಬಾರ್ದ ಐನು ತೂದುಲ ಆಯ್ತು ಎದುರುಡೆ ಬರ್ತದ ಸೆಲ್ಫಿ ತೆಪ್ಪೇರು ಫೋಟೋ ತೆಪ್ಪೇರು ಪಂಡದ ಎಂಕುಲ ಕನ್ನಡ ತೂಯ ನಾಡು ಗಿಡಪ್ಪ ಪಿದೆ ಕಡಪುರುವ ಎಂಕುಲು ತೂಗೊಂದಿಲ್ಲ ಕಬ್ಬ ಜನ ಪುರ್ತುಡು ಬರ್ತದೆ ಈ ಇಂಚಿನ ಮಾತ ಅಪ್ಪ ಈ ಬೊಚ್ಚನ ಕೆಲಸ ಮಾಡ್ತಂದು ಪೋಪೇರು ಭಾರಿ ಶುಗುದ ಪಾತ್ರರನ್ನ ಎಂಕ್ಲು ಆಡಳಿತಾತ್ಮಕ ಬಾದನ ಗ್ರಾಮದ ಕ್ಲೇನು ಪೂರ್ವ ಸೇರಿದಿಲ್ಲ ಅಲ್ಪ ಏರು ಗ್ರಾಮದ ಈಗ ಸಂಬಂಧಪಟ್ಟ ಪಂಜಂದ ಗಜ್ಜಾಗ ಸಂಬಂಧಪಟ್ಟ ಏರು ಬತ್ತಲ್ಲ ಅವು ಜೋರು ಬಂದ್ಪೇರಗಳು ನಿಕ್ಲಿಗೆ ಅವ್ಳು ಬೋರ್ಡ್ ಮಾಡಿದ ಬಾರಿ ಪಿರದಾಗಿ ಪಡೆದ ರವೀಂದ್ರನಾಥ ಪಾತ್ರದಡ್ಡಾಗ ಎಂಕಲ್ನ ಉಮೇಶ್ ಪಂಬದರಿಂದ ಎಂಕಲ್ನ ಸಮುದಾಯದ ಎಂಕಲ್ನ ಹಿರಿಯಾಯನರು ಎನ್ನ ಕುಟುಂಬದ ಎಂಕಲ್ನ ಹಿರಿಯಾಯನ ಎಂಕಲ್ ಅಣ್ಣೆ ಅಕ್ಕುಲರ ಪ್ರಶಾಂತ್ ಬೈಕಲ್ ನೊಂಜಿ ಗಾಡಿ ಪೋಯರಿಗೆ ಪಂಪನ ಕತೆ ಅಡೆ ಬನ್ನಾಗ ಎದುರುಡಾನಾಗ ಮೆರೆ ಗೊತ್ತುಜಿ ಪಾಪ ಪ್ರಶಾಂತ್ ಬೈಕಲ್ ಭಾರಿ ದೈವ ಭಕ್ತಿ ಪರಿವಾರದ ಸಂಘಟನೆ ಎದುರು ಹೋನಾಗ ಹೆಡ್ಲೈಟ್ ಆನ್ ಇತ್ತನು ಅಲ್ಪ ಲೈಟ್ ಆಫ್ ಮಲ್ಪೊಡು ಮಂಡೆ ಮೇರೆಗೆ ಸಡನ್ ಐತಿ ಎದುರು ಹೋದಾಂಡ ಲೈಟ್ ಆಫ್ ಆಂಡ್ ಆಟೋಮೆಟಿಕ್ ಆಫ್ ಆಂಡ್ ಅಲ್ಪ ಲೈಟ್ ಇಚ್ಚು ಐಡ್ದಕ್ಕಬಹುದು ವಾಹನಮನೆ ಮಲ್ತನೆಲ್ಲ ಸರಿಯಾಪುಜಿ ಅವಾಗ ಉಮೇಶ್ ಅಣ್ಣೆ ಅಕಲ್ ಪಂಡೇರಿಗೆ ಒಂದು ಅಜ್ಜನಡೆ ಪೋಪುನಂದಾಂಡ ಅವಳು ಎದುರು ಲೈಟ್ ಬಾಡ್ರೆ ಇಚ್ಚಿ ಅಜ್ಜಗೊಂಜಿ ಪರಕೆ ಪನ್ಲೆ ಅಪ್ಪಗನೆ ಸರಿಯಾನಿಗೆ ಹಿಂಗಿತ ಪನ್ನಗಿತ್ತೆ ರೋಮಾಂಚನ ಅಪ್ಪಗನೆ ಸರಿಯಾಂಡವು ಈತ ಕಾರಣಕ್ಕೆ ಎಪ್ಪುನಾಗ ಆತ ಮಾತ್ರನೇ ಬೇಜಾರು ಬಂದ್ಬಿಡ್ಚಿ ಈತ ಉತ್ಪತ್ತಿಲೊಪ್ಪುನಾಗ ಯಾನಿಗೇನು ಉತ್ಪತ್ತಿಲೊಪ್ಪುನಾಗ ಈ ರೀತಿ ಉತ್ಪತ್ತಿ ಇಪ್ಪುನಾಗ ಎತ್ತೋ ಕ್ಷೇತ್ರ ಮೊಬೈಲ್ ಆವಡು ಪರ್ಸ್ ಆವಡು ಉಳ ಕೊನ ಒಂದೇ ಲೆಕ್ಕ ನಿರ್ಬಂಧ ಮಲ್ಪನಂಚಿತ್ತನ ವ್ಯವಸ್ಥೆ ಎತ್ತೋ ಕ್ಷೇತ್ರ ಉಂಡು ಮುಂದಿನ ದಾಯ ಮಲ್ಪೇರೆ ಬಲ್ಲಿ ಎಂಕುಲು ಸದ್ಯಗೂ ಒಂಜಿ ವಾಚ್ಮ್ಯಾನ್ ಪಾಡ್ದತ್ತೆ ಪನ್ಪುನಾತು ಪನ್ಪ ಈ ದಾಲ ಅನಾಗರಿಕರಿಗೆ ನಮ್ಮನೆ ಬುದ್ಧಿ ಪನ್ಪಿ ಬಲ್ಲೆ ಮಲ್ಪೇರೆ ಬಲ್ಲಿ ಒಂಜಿ ಕ್ಷೇತ್ರದ ಇತಿಮಿತಿ ಉಂಡು ಕ್ಷೇತ್ರ ಒಂಜಿ ಇಂಚೊಪ್ಪೋಡು ಪನ್ಪುನ ಒಂಜಿ ಎಂಕುಲು ಆತ ಉದ್ಯೋಗಗಳು ಬೋರ್ಡೇ ಪಾಡ್ದು ಬಿಡ್ತಾ ಒಂದು ಬೋರ್ಡು ತುಪ್ಪಿನ ಸಂಗತಿ ದಾದ ಗೊತ್ತ ರವೀಂದ್ರನಾಥ ಅಣ್ಣ ಇತ್ತೆ ನಮ್ಮ ಅಜ್ಜಡ ಅರಿಕೆ ಮನ್ಪಲೆ ಲತ್ತು ಮನಸುಲು ಅಂದ್ ಯುವ ಕೊಡಿಪುಲು ಎಲ್ಲದಿನ ಅಕುಲು ತಪ್ಪು ಮಲ್ದಿನ ಅಪ್ಪೆಮ್ಮೆ ಕಣ ನೀರ್ದೆಪ್ಪನ ಪರಿಸ್ಥಿತಿ ಅಜ್ಜನ ಇದೋ ಕಾರಣಿಕೊಂಡು ಅವೇ ಕ್ಷೇತ್ರ ಬದ ತಪ್ಪು ನಟ್ನಾಗ ಪರಿಹಾರ ನಿಕುಲೆ ಮಲ್ಪಡ ಐದು ಒಂತೆ ಜೋಕುಲು ಗೆಂಡೋಗು ಕೈಪಾಡಂದಿಲಕ ಗೆಂಡೋನು ದೂರ ದೀಪಿಲಕ ಜಾಗೃತೆ ಮಲ್ಪಡ ನಾವು ನಮ್ಮ ಅಪ್ಪೆಮ್ಮನ ಎಂಚೆ ಜವಾಬ್ದಾರಿ ಆಡಳಿ ನಿಕುಲೆ ರಿಕ್ವೆಸ್ಟ್ ಮಲ್ಪನು ಅಲ್ಪ ಸರಿಯಾದ ಭದ್ರತೆ ಒಂಜಿ ಆಯ್ತ ಉಳೈ ಬರೋಡ್ಡ ಇಂಚಿತ್ತನ ಪ್ರತ್ಯೇಕ ಒಂಜಿ ಕೊಠಡಿ ಅವಳು ಪೂರ ಪರಿಶೀಲನೆ ಮಲ್ಪಂದು ಉಳೈ ಬರ್ರೆ ಬಿಡೋಂದಿಲ್ಲಕ ಉತ್ಪತ್ತಿ ಪುನಗ ಕಡಾಖಂಡಿತವಾದ ಮಲ್ಪೊಡು ఒక వాకారణ మిత్రది సెల్ఫీ బుర దెప్పందినల్క ತುಲೆ ನಿಕುಲ ಅವಳು ಏತ್ ಒಂಜಿ ಲೈಟ್ ಬಾಡಂದೆ ಆ ಕತ್ತಲಿಡ ಕೊಲ್ತಿರಿಡ ಆಯ್ತಾ ಆರಾಧನೆ ಬಗ್ಗೆ ಕೇನು ಆ ಕ್ರಮಟ ಮಲ್ಪರಂದೆ ಉಂದೆಕ್ ದಾಯ ನಿರ್ಬಂಧ ನಿಕುಲು ನನ್ನ ದುಂಬದಲ್ಲಿ ಎತ್ತಿಡ ಕ್ರಮದಿತ್ತನೆ ಒಂಜಿನೆ ರಡ್ಡನೆದ ಎಂಡೋಮೆಂಟ್ ಅದೇ ಎಂಡೋಮೆಂಟ್ ಅತ್ತು ನಿಕಲ್ನ ಆಡಳಿತ ಆಂಡಲ ಇತ್ತೆದಾದ ಗಂಡ ಸೈಬರ್ ಕ್ರೈಮ್ ಬಾರಿ ಜೋರುಂಡು ಸೈಬರ್ ಕ್ರೈಮ್ಡು ಇಂಚಿತ್ತಿನ ಮಲ್ಪಂದಿಲಕ ಮಲ್ತದೆ ಅಕ್ಕಲು ಪತ್ತದಾದ ಅಕ್ಕಲಿಗೆ ಸರಿಯಾದ ಬುದ್ಧಿ ಕ್ರಮ ಕೊರ್ಪು ನಂಚಿತ್ತೇನ ಪಂಡ ಮಲ್ಲ ಶಿಕ್ಷಕರೊಡೊಂದು ಯಾನ ಬನ್ಪೋಜಿ ದಯಗಂಡ ಎಲ್ಲ ಬೊಕ್ಕರಿಗೆ ಪಾಠ ಅವು ದಯಗಂಡ ದೈವದೇವರನ್ನೇ ಫೋಟೋ ದೆಪ್ಪುನು ಅವನು ಬೊರ್ಚಾಂದಿಲಕ ಎಡಿಟ್ ಮಲ್ಪು ತಿಕ್ಕಿನಲ್ಪ ಪಾಡ್ನು ಕೆಲವೊಂಜಿ ಇಪ್ಪುಂಡು ದೆತ್ತುದ ಒಂಜಿ ಆಯ್ಗ ಭಕ್ತಿಗೆ ದಿಟ್ಟು ಕ್ರಮ ಇತ್ತ ಕೊರಗ ಜನ ಗ್ರೂಪ್ ಅಲ್ತೇರಿ ಐದಲ್ಲ 100 ಕೊರಗ ಜನ ಫೋಟೋಗಳು ಉಂಟು ಏರ್ ಕೂತೆ ರಾಜ್ಯನ ಅಕ್ಲೆ ಅಕ್ಲೆ ಖುಷಿ ಬತ್ತಿಲಕ ಮಲ್ಪೇರು ಕಡಪುರು ಆಸ್ತ ಅವು ದಾದಾಪ್ಲು ಗೊತ್ತದೆ ಇತ್ತ ಅಲ್ಪ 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 ಜನ ಕಟ್ಟೆಲ್ಲ ಆಗ್ತದೆ ಅವಳು ಸೆಲ್ಫಿಲ ದೆಪ್ಪೇರು ಫೋಟೋಲ ದೆಪ್ಪೇರು ಇಂಚಿನ ಮಾತ ಮಲ್ಪಡು ಪೂರ ಮಲ್ಪೇರು ಒಂದು ಮೂಲ ಲಡಪಡು ಬಂತ ಮೂಲ ಬರ್ತದೆ ಅಂಚನೆ ಮಲ್ಪೇರಿ ವಿಷಯ ತಿನ ಆತೆ ಅಂದಂದ ಇತ್ತೆ ಇನ್ನ ಸೆಲ್ಫಿ ದೆಪ್ಪುನ ದಿಪ್ಪು ಆರು ಕೂಡೊಂಜಿ ಬಂಡೇರೆ ದಾದಕೆಂಡ ಇತ್ತೆ ಮೊಬೈಲ್ ದ ಬಳಕೆ ಅಂಡ್ ಈ ಒಂಜಿ ಬರೆದು ಬಾಡ್ನ ಕ್ರಮಕ್ಕೂ ದಾದ ಮಲ್ಪಲ್ಲಿ ನೆಕ್ ಅಜ್ಜನೇ ಬುದ್ಧಿ ಹೊರಡತ್ತದೆ ನಮ್ಮ ದಾದ ಮಲ್ಪಲ್ಲಿ ಅತೆ ನಮ್ಮ ಕಣ್ಣೆದುರು ತೋಜಿದೆ ಅದರ ಸಾಧ್ಯ ತೋಜವಲ್ಲಿ ಯಾನು ಒಂಜಿ ಸಂಗತಿ ಬನ್ವೆ ದಾದಂದಗೆಂಡ ಕೆಲವೊಂಜಿ ಸರ್ತಿ ನಮ್ಮ ಕುತ್ತಾರದ ಮೂಲ ಸ್ಥಾನದ ವಿಡಿಯೋ ಮನ್ಪೆರೆಚ್ಚಿ ಒಂಜಿ ದಾದಗೆಂಡ ಅಜ್ಜಡ ಅರಿಕೆ ಮಾಡ್ತದೆ ಅಜ್ಜನೇ ಒಂಜಿ ಬುದ್ಧಿವಾದ್ಯ ನೋಡು ಇನ್ನು ಮಾತೆರೆಗ್ಲ ನನ ಇಂಚ ಮಲ್ಪೆರೆ ಬಲ್ಲಿ ಜೋಕ್ಲೆ ಮಂತಂಡವ ಅಪರಾಧ ಅಂದಾಪುಂಡು ಎನ್ನ ಕಡೆ ಕಣ್ಣಿಗೆ ಬೂರಡೆ ಪನ್ಪುನಲ್ಕ ಒಂಜಿ ಜನಕ್ಕಲಿಗೆ ಸಂದೇಶ ಎತ್ತೋಡು ನಮಗೆ ಅದೇ ಇಂಚಗು ಅವಳೊಂಜಿ ವಿಷಯ ನಡತದೆ ಒಂಜಿ ಜವನಿ ಎಲ್ಲಿ ಅಪ್ರಾಯ್ದೆ ಅಲ್ತೊಂಜಿ ಕಲ್ಲನ್ನು ದೆತ್ತದು ಭಾರಿ ಶೋಕ ಏನು ಮಾತ್ರ ಪೊರ್ಲು ಮಂತದ್ದು ಬೊಳ್ಳಿದ ಪಾರ್ದು ಮುಂಗಿಲ ಮಲ್ತೆ ಮದ್ಮ್ಯಾಂಡ್ ಭಕ್ತಿದ ಪರಾಕಾಷ್ಠೆ ಶುರುವಾದ ಒಂಜಿ 15 ದಿನ ಆತಂದ್ರೆ ಒಂದು ಶುರುವಾನಾಗಿ ಮಾನಸಿಕ ಇಂಚಿನ ಏತೋ ಬರ್ಪಣೆಗಳ ಅಡಿಗೆ ಈ ಇಂಚ ಮಾತು ಅನ್ಯಾಯ ಮಲ್ತಿದ್ದು ನೋಡತ್ತೆ ಆ ಲೆವೆಲ್ಗೆ ಬೋದು ಅಡೆ ಬರ್ಬೇಕು ನಟ್ಟೊನ್ನಿ ಆ ಲೆವೆಲ್ ನಿಕ್ಲು ಬರೋಡ್ಚಿ ಭಕ್ತಿರ್ ಬಲ್ಲೆ
ಅಜ್ಜನ ಸೇವೆ ಮಲ್ಪಲೆ ಅಜ್ಜನಿಗೆ ಅನುಕೂಲ ಮಲ್ಪಡ ಎಂಗ್ಲ ಉದ್ದೇಶ ಆತೆ ಅಂಡ್ ಐನ ದುರುಪಯೋಗ ಮಲ್ಪೇರು ಬಂದಾಗ ಆಯ ಬತ್ತದ ಕಲ್ಲಲ್ಲಿ ಕೊಡ್ದು ತಪ್ಪಾಡು ಬಂದು ಬಲ್ತಿದ್ದೀವಿ ಒಂದು ಹಿಂಚಗು ಹೆಚ್ಚು ಸಮಯದಲ್ಲಿ ಆತಜಿ ಅವಾಗ ಈತ ನಡಪುಡು ಅಜ್ಜೆ ತೋಚ್ಪವೆ ಅಂಡ್ ಈ ಜೋಕ್ಲಿಗೆ ಎಲ್ಲಿ ಪ್ರಾಯದಾಗಲಿ ದಾಯ ಬುದ್ಧಿ ಬರ್ಬೋದು ಎಲ್ಲಿ ಪ್ರಾಯದ ಆತು ಕೆಲವು ಮಲ್ಲ ಪ್ರಾಯದಾಗಲ ಬರ್ತದಿಲ್ಲ ಜಪ್ಪು ಫೋಟೋ ಫ್ಯಾನ್ಸಿ ಡ್ರೆಸ್ ಪಾಡು ಚಾಲೆಡ್ ಫ್ಯಾನ್ಸಿ ಡ್ರೆಸ್ ಅಜ್ಜನ ಜೋಕುಲು ಕೆಲ ಬರ್ ಅಜ್ಜನ ಅವಲು ಪಾಡೆ ಒಕ್ಕ ಎಂಗ್ ಕುಡಂಜಿ ಒಂದು ಏತತ್ ಸರಿ ತಪ್ಪೊಂದು ಗೊತ್ತುಜಿ ಎಂಗ್ಲೆಗೊಂಜಿ ನಮಕ್ ವಾಕ್ ಸ್ವಾತಂತ್ರ್ಯ ಉಂಡು ಅಂಚಂದ ವಾಕ್ ಸ್ವಾತಂತ್ರ್ಯ ಎಂಗ್ಲ ತಪ್ಪ ಇರವಲ್ಲೆ ಕೆಲವೊಂಜಿ ಸರ್ತಿ ನಮ್ಮ ಜೋಕುಲೆಂತುಲೆ ಅವನು ಮುಟ್ಟೊರ್ಚಿ ಬಂದು ಉಲಯವನ್ನು ಬೋರ್ಡ್ ಒಂದು ಮುಟ್ಟು ಯಾನಾಯ್ಕೆ ಬಂದು ಬನ್ನಿ ಕೆಲವೊಂದು ಕ್ಷೇತ್ರ ಧರ್ಮಸ್ಥಳದ ಫೋಟೋದ ಪೆರೆಚ್ಚಿ ಅಪ್ಪಾಗ ಉಳುದಾದ ಮಲ್ತೇರು ಅಲ್ತ ಫೋಟೋ ಬಿದಾಯ್ಡು ಬೋರ್ತಿನಾಥ ತಿಕ್ಕೊಂಡು ಇರೇಗರ್ತ ಅಲ್ತ ಫೋಟೋ ಪಿದಯ ಅಂಗಡಿಲಿಡು ಬೋರ್ತಿನಾಥ ತಿಕ್ಕೊಂಡು ಈ ವ್ಯವಸ್ಥೆ ಮಲ್ತದೇರು ಕಾವಂದೆ ಸತ್ಯ ಅಂಚನೆ ಇತ್ತು ಕೊರಗತನಿಯನ ಫೋಟೋದ ಆಸಕ್ತಿ ಉಂಟು ಜನಗಳಿಗೆ ನಿಕ್ಕುಲು ಒಂಜಿ ಅಜ್ಜಡ ಅರಿಕೆ ಮಾಡ್ತದೆ ಪಿದೈದಕ್ಕಲೆಗೆ ಬೋಡಾದು ಒಂಜಿ ಫೋಟೋ ನನ್ನ ಏರ್ಲ ದಪ್ಪೆರಜಿ ಪಿದೈದುಂಡು ನಿಖಿಲಾಗಿ ಈ ರೀತಿದ ಒಂಜ ರೇಖಾಚಿತ್ರಣ ಅತ್ತನ ಕಾಲ್ಪನಿಕ ಚಿತ್ರಣ ಒಂಜಿ ಎಷ್ಟೋ ಜನ ಆರ್ಟಿಸ್ಟ್ ನಕಲು ಅವೇನು ದೆತ್ತದು ಇಂಚ ಕೊರಂಡ ಎಂಚ ಎನ್ನ ಅನಿಸಿಕೆ ಅವು ಸರಿಯಿಂದ ಬಂದ್ ಪೂಜೆ ಅವು ನಿಖಿಲ ಕಮಿಟೆಡ್ ಬಂದ ಅವಳು ಪುನರ್ ಅಡ್ಡ ಅಜ್ಜನ ಕಲ್ಲು ಸಾನ್ನಿಧ್ಯ ಮಾತ್ರ ಅಜ್ಜನ ತೂತನ ಅಜ್ಜಿ ಇತ್ತ ನಮ್ಮ ನಲಿಕ ಮೆಕ್ಕಲ ಕೋಲ ಕಟ್ಟುವರು ಕೋಲ ಕಟ್ಟು ನಮ್ಮ ಅಜ್ಜನ ಒಂದು ಎನ್ನ ಇಟ್ಟು ತೂಪ ಆ ವ್ಯಕ್ತಿನ ಮಿತ್ತು ಇತ್ತ ಕೋಲ ಕಟ್ಟನಾರ ಮಿತ್ತು ಇರ್ಲ ಅಂಚನ ನೇಮ ಕಟ್ಟನಾರ ನೀರೇನು ಆತನ ಎಂಕಲ ದೈವ ಪಂಡದ ಎಂಕಲ ಹೌದೇನು ಇತ್ತ ನಮ್ಮ ಎಂಕಲ್ ಈ ಕಲ್ಲದೇನದಲ್ಲ ಫೋಟೋ ಮಂತ್ ಕೊಂಡ ಅವು ಯಾವ್ದು ಜನಕ್ಲಿ ಇತ್ತ ಓಡ ಮುಟ್ಟ ಹತ್ರ ನೋಡಿ ಇರ್ತು ಒಂದಿಲ್ಲಾರು ಈ ಓಲೋಲು ಕೋಲ ಆಟ ಇತ್ತ ಪಿದ ಪೂರ ಕಟ್ಟೆಲ್ಲ ಆತನ ಅವ್ಲು ಕೋಲ ಕಟ್ಟೊಂದಿಲ್ಲಾರು ಅವ್ಲು ಕೋಲ ಆಟನ ನಾವು ಫೋಟೋ ತೆಪ್ಪುನು ಐಕ ಇನ್ನೊಂತ ಎಡಿಟ್ ಮನ್ಪುನು ಐ ದಾದನ ಮಂತದ ಈ ದಾದನ ಮಲ್ತ ಐಕ ಎಡಿಟ್ ಮಲ್ತ ಮಾಡ್ಬೇಕು ಇತ್ತ ಯಾನ ಒಟ್ಟು ಬನ್ಪನೆ ಒಂದು ಇಂಚ ಎಡಿಟ್ ಮಲ್ಪ ನಾವು ಅವೇನು ಬೆತೆ ಪದೋಪಾರ್ದಿಂಚ ತಿರ್ಗಾವು ನಾವು ಅವು ಸರಿಯತ್ತು ಬಣ್ಪನೆ ನಿಖಲ ನೂದೆಕ್ಕು ನೂದು ಸರಿಯತ್ತು ಕೊಂಚ ಕರೆಕಾತ ನಮಸ್ಕಾರ ಏರ್ ಬಾತೇರಂದುಲ್ಲರೆ ಒಲ್ತುರ್ದು ಹಲೋ ದಯಾನಂದನ ನಮಸ್ತೆ ಏರ್ ಬಾತೇರ್ನು ದೀಕ್ಷಿತ್ ಅಣ್ಣ ದೀಕ್ಷಿತ್ ಪಲ್ಲೆ ದೀಕ್ಷಿತ್ ವೈದ್ಯನ ಬಿನ್ನೇರಿಗೆ ಬರೋ ನಮಸ್ತೆ ನಮಕ್ ರವೀಂದ್ರನಾಥ್ ಇರಲಿರಿ ವಿನೋದ್ ಶೆಟ್ಟಿ ಇರಲಿರಿ ನಮ್ಮ ಮಾಯಿಲಣ್ಣಲ್ಲೇ ಮೈಲಣ್ಣ ಡೌರಂಡೆ ದಯಾನಂದನ ಒಂಜಿ ದಾದ ಬಂಡ ಇತ್ತ ಅಕ್ಲು ಸಮಿತಿ ದಾಖಲು ಎಟ್ಟೆ ಬಂಗವರ ಒಂದುಲ್ಲೇರು ದಯಬಂಡ 8 ಗಂಟೆ ಮೊಕ್ಕ ಏರ್ಲ ಪೊನ್ನುಲು ಗೋಂದಿ ಲಕ್ಕ ಹಾಕಲು ಆಯ್ನ 10 ಗಂಟೆ ಮುಟ್ಟ ರಾತ್ರಿ 10 ಗಂಟೆ ಮುಟ್ಟ ಅಚ್ಚನ ಓಪನ್ ಉಂಟು 10 ಗಂಟೆ ಏರೆಲ್ಲ ಬಿಡೊಂದಿದ್ದೀರ ರಾತ್ರಿ 1 ಮಂತದಲ್ಲಿ ಅವು ಭಕ್ತಿ ಏರ್ಲ ಬಂದಾಗ ಪೊಟ್ಟದೆಪ್ಪರೆ ಬಲ್ಲಿ ಬಂಪಿನ ವಿಷಯ ನಮ್ಮ ಮಕ್ಕಳಿಗೆ ಬರೋಡು ವಿಷಯ ಎನ್ನ ಕ್ವಶನ್ ದಾದ ಬಂಡ ಇತ್ತ ಚೊಂಬುಗುಟ್ಟೆ ಬನ್ನ ತೊಕ್ಕೊಟ್ಟವ್ರದ್ದು ಇಂಚಿಗೆ ದೇರ್ಲಗಟ್ಟೆ ಮುಟ್ಟ ಅಜ್ಜನ ಕೋಲ ರಟ್ಟು ಜನ ಕಟ್ಟೊಂದುಲ್ಲೇರು ಪಕ್ಕ ಅವು ದಾಯ ಬಂಡದು ದಾಯ ಬಂಡ ಇಂಚಿನ ಅಂದಿಟ್ಟೆ ಗೊತ್ತು ಎಂಕಲ್ಲ ಕಟ್ಟಿಡುವ ಒರಿಯರಿ ಕಟ್ಟು ಕೋಲ ಕಟ್ಟುತ್ತೆ ಅಂಚ ಐತೆ ಅವು ದಾಯ ಬಂದ ಒಂಜಿ ದೀಕ್ಷಿತರೆ ಒಂಜಿ ಪಾತ್ರೆ ದಡ್ಡ ಒಂಜಿ ಕೋಲನೆ ರಡ್ಡು ಜನ ಕಟ್ಟುನ ಹೊರ ಅಷ್ಟೇ ರಡ್ಡು ಒಂಜಿ ಕೋಲ ಹಾಕೊಂಡು ಅವಳು ಬಂದಾಗ ಆಜಿ ಕೋಲ ಒಟ್ಟಿಗೆ ಹಾಕೊಂಡು ಆದಿರ್ಪುರ ನಾನು ತೂತಿನ ಮಗರ ಇತ್ತ ಬಗ್ಗೆ ಜಾಸ್ತಿ ಇಂಕ ತೆರಿದಿ ಸರಿ ಇತ್ತೆ ಒಂಜಿ ಕೋಲ ಪಿರಿದು ಅವಳು ಕುಡೊಂಜಿ ಕೋಲ ಆಪಿನ ಕುಡೋರಿ ಕಟ್ಟುನ ಅತ್ತತ್ತೆ ಇತ್ತ ರಟ್ಟು ಮಾನೀರ ಹಾಕೊಂಡು ದಯಬಣ್ಣ ರಟ್ಟು ಜನ ಕೋಲ ಕಟ್ಟಬೇಕು ನಾನು ತೂಯಿನ ಮಾಡ್ತೇನೆ ಒರೋನೆ ರಡ್ಡು ಜನ ಕಟ್ಟುನ ಇತ್ತ ಚೊಂಬು ಗುಟ್ಟೆಡು ಕಟ್ಟಂಡು ಬೊಕ್ಕ ಆದಿ ಲಂಚನೆ ಕಟ್ಟುನ ಅದು ಕೂಡ ಹೆಚ್ಚಿನ ಅಜ್ಜಲ ಅಂದು ಅವು ದಾಯ ಬಂಡದೊಂದು ಇರೆಗ್ ಇತ್ತೆ ಜತೆಟ್ಟು ಕೋಲ ಕಟ್ಟುವೇರು ಅವು ಏರು ಎಂಚಿನ ಅಂದ ಪ್ರಶ್ನೆ ಇರ್ನ ಮಾಯಿಲಣ್ಣ ಅವು ಒಂಜಿ ಎಂಕುಲಂಜನ ಅಪ್ಪೆ ಕೊರಪೋಲು ಮೈರ ಅನ್ಪುಣೆ ಕೊರಪೋಲು ಮೈರೆ ಪಾತೆರ್ರೆಜ್ ಓ ಪಾತೆರ್ನು ಪೂರ ಅಜ್ಜೆನಿ ಮನಿ ಪಂದ ಉಂತೋಣ್ಣಿ ಯಾನ್ ಸುರುಟ ಕಡೆ ಮಂಡಿಜಿ ಸರಿ ಅಂಚನೆ ಪಾತೆರ್ರೆಜ್ಜವು ಅವು ಬಕ್ಕ ಅವಳು ಎಂಕಲ್ನ ಏಳುಗಲಡವು ಬಕ್ಕ ಈ ಪಿಲಾರಿ ಗ್ರಾಮ ಚೆಂಬುಗುಡ್ಡ ಗ್ರಾಮ ಒಂಡೆ ಈ ಗುಳಿಗೆ ಎತ್ತಿನವಳು ಐಕಾವುಡು ಗುಳಿಗೆ ಗಾವುಡು ಗುಳಿಗೆ ಎತ್ತಿನವಳು ಅಜ್ಜಟ್ಟಿ ಕೊರಪೋಲು ಗಾವುಡು ಇಜಿನೆಜ್ಜಿ ಗುಳಿಗೆ ಎತ್ತಿನವಳು ಮಾತ್ರ ಕೊರಪೋಲು ಗಾವುಡು ಆಪುನಿ ಈಜಿನ ಖಾಲಿ ಅಜ್ಜ ಒಂಜಿ ಮಾತ್ರ ಅವು ಕಾರಣದ ಐತ ಬಗ್ಗೆ ಗೊತ್ತು ಗುಳಿಗೆ ಎತ್ತಿನವಳು ಮಾತ್ರ ಇಂಚ ಲೆಕ್ಕವರೆಗ
ಕೊರಪೊಲು ಮೈರೆಗೆ ಆಪುನವುಲು ಕೊರಪೊಲುಗೂ ಕೋಲ ಆಪುನವುಲು ಗುಳಿಗನ ಕಲ್ಲುಂಡು ಬಾಕಿ ಕಡೆ ಗುಳಿಗನ ಕಲ್ಲಿಂಚಿ ಇಂಚದೆ ಅಂಡ ಗುಳಿಗಿತ್ತಿನವಲೊಂದು ಬಂಡು ಬನೇಕಲ್ಲ ಅದೇ ಈ ರೀತಿ ಅವಳು ಅಲ್ತ ಕ್ರಮ ಕೊರಪೊಲು ಮೈರೆಗೆ ರಡ್ಡು ಕಡೆ ಮಾತ್ರ ಆಪನೆ ಒಂಜಿ ಅವೇ ಒಂಜಿ ಕೊರಪೊಲು ಅಪ್ಪೆ ಒಂಜಿ ಏಳು ಕಲ್ಲಡು ಬೊಕ್ಕ ಪಿಲಾರ್ ಗ್ರಾಮ ಬೊಕ್ಕ ಈ ಕಲ್ಲ ಪಾದಿ ಬಂಡಾನ ಅವಳು ಬೊಕ್ಕ ಚೆಂಬುಗುಡ್ಡೆ ಅಲ್ಪ ಬಂಡಿಗೆ ಒಲ್ಪ ಅಲ್ಪ ಚೆಂಬುಗುಡ್ಡೆ ತೊಕ್ಕೋಡು ಗ್ರಾಮಡು ಗುಳಿಗಾಗಲ ಅಜ್ಜಾಗಲ ಆಪುಂಡ ಅವಳು ಕೊರಪುಲ್ಗ ಆವಡಿ ಖಾಲಿ ಅಜ್ಜಾಗೆ ಆಪುಂಡ ಕೊರಪುಲ್ಗಿಚ್ಚಿ ಗುಳಿగా ఉన్న వాళ్ళు కొరపులు ఎంగల తొక్కోట గ్రామోడు అంచ దుంబుడు దించ మల్తొంబత్తిన అంచ కట్టు అంచోడు ಅಂಚ ಕಟ್ಟೆ ಇತ್ತೆ ಅಣ್ಣರೆ ಒಂಜಿ ಸಂಗದ್ದಾದ ಕಂಡ ರವೀಂದ್ರನಾಥ ಪುಂಜ ಅಲ್ತ ಆರಾಧನದ ಕ್ರಮ ಒಂಜಿ ಕೊರಗತನೆಯ ಅಜ್ಜಕ್ ವಾ ರೀತಿಯ ಆರಾಧನಾ ಕ್ರಮ ಅವು ದಾದ ಗೊತ್ತುಂಡೆ ಪಂಜಂದ ಹಿಡ್ದು ವರಪ್ರಸಾದರು ಪಡೆದಿನ ಜಾಗಿರು ಅಜ್ಜನ ಅಂದೆ ಐಕ್ ನಿಜವಾದ ಅಟಿಲ್ ಮಲ್ಪೆರೆ ಐಕ್ ಒಂಜಿ ಕುಲಾಲ ಸಮುದಾಯದ ಕುಲುಲೇರೆ ಅಟಿಲ್ ಮಲ್ಪೆರೆ ಕುಲಾಲ ಸಮುದಾಯದ ಕೋಡೆ ಬತ್ತಿತ್ತೀರ ಅವೇ ಸಮುದಾಯದ ಕುಲ ಅಟಿಲ್ ಐಟ್ ಒಂಜಿ ಕೋರಿ ಕೋರ್ದ ಗಜಪು ಮೀನ್ದ ಗಜಪು ಬಸಲ ಕುಡು ಬಸಲೆ ಉಪ್ಪಡೆ ನುಪ್ಪು ಒಂಜಿ ಕಲ್ಲಡು ಮಾತ್ರ ದೋಸೆ ಅವಡು ದೋಸೆ ಈತ ಬಗ್ಗೆ ಐಟಮ್ ಹಳ್ಳಿಡು ಮಲ್ತದೆ ಆಕಲ್ನ ಇಲ್ಲಲ್ಲ ಮುಡೈಡು ಬತ್ತೊಂಬರು ಆಯ್ತಾ ಆಯ್ತಾ ದುಂಬುಗೊನಕ ಕರೆಗಾತ ನಮಸ್ಕಾರ ಏರು ಬಾತಿರಂದುಲ್ಲಾರೆ ಹಲೋ ನಮಸ್ಕಾರ ದಯಾನಂದ ನಮಸ್ಕಾರ ಭಾಸ್ಕರ್ ಬಾತಿರ್ನು ವಾರ್ತೆಗಾಲರ ಸಂಘ ಅಧ್ಯಕ್ಷರು ಹೋಯ್ತಾ ಭಾಸ್ಕರಣ್ಣ ಬಲ್ಲೆ ಭಾಸ್ಕರಣ್ಣ ಬಲ್ಲೆ ಬಾರ್ಸೋಕುದ ಕಾರ್ಯಕ್ರಮ ಮೂಡೋದುಂಡು ಅಂಚೆ ಜೊತೆಗೆ ದೋಸ್ತಿ ನಮ್ಮ ಮಾಯಲಣ್ಣೇರು ಆರ್ಲೆಲ್ಲ ಗೊತ್ತಾದ್ರೆ 35 ವರ್ಷದ ಕೆಲಸ ಒಟ್ಟಿಗೆ ಮಲ್ತೊಂದು ಲಕ್ಷಣ ಅದೇ ದೋಸ್ತಿ ಬಂಡಂಜ ನೇಮದಗಲಟ್ಟು ಮಾತ್ರ ದೋಸ್ತಿ ಬೇತೆ ದೋಸ್ತಿ ಅಟ್ಟಿಗಂಡ ಯಾಪಲ್ಲ ಕಸದ ಕೊಟ್ಲು ಒಟ್ಟಿಗೆ ಇಲ್ಲ ಮದಿಮೆಗೆ ಮಸೀರಿಗೆ ಬರೋ ಒಟ್ಟಿಗೆ ಒಬ್ಬನ ಕ್ರಮಕ್ಕಲು ಮಾಯಲ್ ನಡ ಒಂಜಿ ಎನ್ನ ಮಾಹಿತಿ ಇಂಚಿನ ಎಂದು ಸೇರಿಡುವಣ್ಣಗ ಚಿತ್ರಪುಡು ಏಳು ಕೊರಪುಲ್ ನಗಲ್ ಒಂಜಿ ನೇಮ ಅಲ್ಪಾಯರು ಅವು ಎಂಚಿನಂದು ಎಂಕೆ ಅರ್ಥ ಆತ ಚಿತ್ರಾಪುಡು 7 ಕೊರಪೋಲು ಹೌದಾದ ಯಾನವಿನ ಕಡೆ ಕೇನೊಡೊಂದಿತ್ತೆ ಈ ರೈನ ಕೇಂಡರೆ ಎಡ್ಡೆ ಪ್ರಶ್ನೆ ಒಂಜಿ ಪ್ರಶ್ನೆ ಒಂಜಿ ರಡ್ನೆ ಅದು ಬೇತ ಕಡಿಟ್ಟು ಅಜ್ಜಗನೆ ಅಮ್ಮನಾಗ ತಿರುಗಾಟದ ಮಲ್ಪೋರು ಕಲ್ಲಿಡು ಮಲ್ಪುನಾಗ ದುತ್ತಾಯ್ತ ಬೇತೆ ಮಲ್ಪದ ಮಲ್ಪೋರು ಹೌದಾದ ಅಂಚ ಓಲು ಮಲ್ಪುನಾಗ ದುತ್ತಾಯ್ತ ಬೇತೆ ಮಲ್ಪೇರೆ ಆದಿಡಿ ಆದಿಡಿ ನಮ್ಮ ಮಾಣಿಚಿನ ತೂಜ ಆ ಕ್ರಮ ಈತ ಕುಂಟು ತುತ್ತುಂಡು ಐತೆ ಮೇಲೆ ಪಟ್ಟೆ ತುತ್ತುಂಡು ಪಟ್ಟೆ ಈತ ಕುಂಟು ಬಲ್ತುಗುಂಟು ಈತ ಪಟ್ಟೆ ಐತೆ ಮೇಲೆಗೆ ಬಂಗಾರದ ಪಟ್ಟಿ ಮರಂಪುದಾತ್ ಮುಟ್ಟೋಗು ಕುಂಟು 5 ಅಂತ ಮಿತ್ತಿಗೆ ಪಟ್ಟೆ ಐತೆ ಬಂಗಾರದ ಪಟ್ಟಿ ಬಕ್ಕ ಬಂಗಾರದ ಮಾತ್ರ ಕಂಟಿಪಾಡು ಪಾಡ್ದು ಸುರು ಕಾಲ 7 ಕಾಲಡು ಮಾತ್ರ ಕುಂಟು ಉತ್ತದಾಗು 7 ಕಲ್ಲಗಳು ಮಾತ್ರ ಅವಳು ಪರಕೆಲ ಅಂಚೆನೆ ಎಡ್ಡೆ ಆಯ್ತದ ಮುಂಜೆ ಕಷ್ಟ ಬಂಡ ಸ್ವಾಮಿ ಹೊಸಗುಡಿತದ ಪಟ್ಟೆ ಹತ್ತ ಸೇಗರ್ಪ ಉಂಡವು ಆ ಪರಕೆ ಉಂಡು ಹೊಸಗುಡಿ ಪಟ್ಟೆ ವಿಶ್ವಾಸ ಗೋಲ ಬಂಡ ಮಲ್ಲ ಕೋಲಂಡವೆ ಒಂಜಿ ಬಲ್ದು ಮುಟ್ಲ ಒಂಜಿ ಪಟ್ಟೆ ವಿಶ್ವಾಸ ಪಟ್ಟೆ ಬಕ್ಕ ತಲ ಗೌಜಿದಾಲ ಈ 7 ಕಡೆ ತಿರಿತುತ್ತುದು ಕೋಲನೆ ಈ ಅಡಿಗೆ ಮಿತ್ತು ಬತ್ತನಾಡ ಬಯ್ಯದ ಒಂಜಿ ಕತ್ತಲೆದ ಪಡ್ತು 7 ಗಂಟೆ ಅನಾಗ ಮೆಕಲ್ ನಮ್ಮ ಕಟ್ಟುನಕಲು ಬರ್ಪೇರೆ ಅಂಚನೆ ಅಡಿಗೆ ಬರ್ಪುಂಡು ಅಡಿಗೆ ದೊಟ್ಟಿಗೆನೆ ಭಂಡಾರ ಬರ್ಪುಂಡು ಭಂಡಾರ ಬಂಡ ಅಜ್ಜನ ತಂಟೆ ಮುಟ್ಟಲೆ ಬಂಗಾರದ ಮುಟ್ಟಲೆ ದೀಪನ ವ್ಯವಸ್ಥೆ ಅವಳು ಅಡೆ ಬರ್ಪುಂಡು ಬೊಕ್ಕ ಕೆಕ್ಕಲ್ ಪಾಂಡೊಂದು ನಟ್ಟೆಪ್ಪುಣಿ ಅಂಡವು ಅಜ್ಜಿ ಇಂಚ ಮಣ್ಣಾಗ ಬಂಗಾರದ ಮುಟ್ಟಲೆ ಪತ್ತನ ಬೆತ್ತಲ ಬಂಗಾರದಲ್ಲ ಯಾನು ಪಾಳೆದ ಇತ್ತೆ ಅಜ್ಜಗ್ ಪಾಲೆದ ಕೊಂಬಾರೆ ಮೈರಕ್ಕೆ ಬೈದೆ ದಿನ ಕೈತು ಆಯವೇ ಬಂದ್ಪುರಿ ಬಂಗಾರನಿಗೆಲ್ಲ ಭಕ್ತಿ ಬಂಗಾರ ಅಜ್ಜ ಕೋಲಾಡ್ಲ ಎಂಕಲ್ ಕೋಲ ಕೊರ್ಪ ಐತೆ ಆನ್ಕೊಂಡಲ್ಲ ಕೋಲ ಎಂಕಲ್ ಪಣ್ಣೆಗ್ ಇಷ್ಟ ಕೊರ್ಪ ಅಣ್ಣ ಈ ಒಂದು ಬತ್ತದ ಅಡಿಗೆ ಬರ್ತದೆ ಅಜ್ಜನ ಕೋಲಸ ಎಲ್ಲಂಜಿ ಎಲ್ಲಿಯ ಕುತೂಹಲ ಬೇಜಾರು ಬಂದ್ಬಿಡ್ತೀನಿ ಯಾನೊಂಜಿ ಧರ್ಮಸ್ಥಳ ಅಣ್ಣಪ್ಪನ ನೇಮತೋನಾಗ ಅವಳು ಬುಳ್ಳಿದ ಮುಗೊಂಡು ಆಂಡ ಅವರ ಪಾಲೆದ ಮುಗಲದಿಯರಂಡು ಮರಂಗನ ಜೊತೆ ಭಾರಿ ರೋಮಾಂಚನ ಅಪ್ಪಣೆ ಅಂತೂತೆ ಅವು ಮೂಜಿ ಸರ್ತಿ ಮುರಲ್ ರೆಂಡು
ಅವು ಪಾಲದ ಮುಗಲ ದೀಪೇರು ಒಳ್ಳಿದ ಮುಗಲ ದೀಪೇರು ಅಂಚೆನಿತ ಮೇರ್ನ ಬಾಯಿಡು ನುಡಿಕಟ್ಟು ಕೊರ್ನೆನ್ನ ಪಾಲದ ಮುಗಂದ ಬಣ್ಣಗ ಒರುವರ ಪಾಲದ ಕೊಂಬರು ಏರವನ ಅಂಚಿತ್ತನ ಕ್ರಮ ಅಂಚಿತ್ತಿನ ದಾಲ ಉಂಡು ಪನ್ಪುನೆ ಮಾತ್ರ ಪೂರ್ವ ಕಟ್ಟನವರ ನೆನಪಲ್ಪುನ ಯಾನ್ ಪನ್ಪುನವರ ಬಂಗಾರದ ಕೊಂಬಾರದ ಇಂಡ್ಲ ಪಾಲದ ಕೊಂಬಾರ ಅಜ್ಜಾಗ ಏತು ಮಲ್ತಲ್ಲ ಪಾಲದ ಕೊಂಬಾರೆ ಬರತದ ಬಂಗಾರತ್ತು ಅಕ್ಲೆಗೆ ಕೂಡ ನಿಕ್ಲ ಭಕ್ತಿ ಬಂಗಾರ ಮಾತ್ರ ಅತೆ ಎಡ್ಡೆ ಬಂಗಾರ ಬೋರ್ಡ್ ಕೋಲಾಟದಲ್ಲ ಅರಿಕೆ ಮಂತನಲ್ಲ ಬಂಗಾರ ಬಂಡ ಸೋಮನಾಥ ದೇವರಿಗೆ ಅರಿಕೆ ಮಲ್ತಂಡ ಪಂಜ ಅಜ್ಜಗೆ ಎನ್ನ ಸೋಮನ ದೇವರಾದ ವಿಷ್ಣುಮೂರ್ತಿ ಮೂರಲ್ಲ ಹಾಕ್ಲಿದಾದ ಅಪ್ಪಾಗ ಸೋಮನಾಥ ಕೊಂಚ ಕಾರ್ತಿಕ ಪೂಜೆ ವಿಷ್ಣುಮೂರ್ತಿ ದೇವರ ಅಣ್ಣಂಗಾಯಿ ಅವಾಗ ಉಲ್ಲಾಯ ಕೊಂಚಂಡು ಪರಿಮಾಲ ಬಕ್ಕ ಬಟ್ಟಲ್ ಕಾಣಿಕೆ ಬಕ್ಕ ಬಂಟ ಕೊಂಚ ಕೂರಿ ಈತ್ ಉಲ್ಲಾಯ ಎಂಕಿ ಮಾಡಿ ಸೇವೆ ಕೊರ್ಲೆ ಅಡ್ಡೆ ಬಂಗಾರ ಅವಡ ಓಲ ಅಜ್ಜೆ ಕೇನ್ನ ಕ್ರಮನೆ ಭಾವುಕ ಭಕ್ತಿ ಕಾಣಿಕೆಡು ಅತ್ತಾಡೆ ಬಳ್ಳಿ ಬಂಗಾರ ಬತ್ತನ ಪಂಜಂದೆ ಮರಕ್ಕೆ ಬೇತ ಕಾಸು ಬತ್ತನ ಆತನ ಬಳ್ಳಿ ಬಂಗಾರ ಬತ್ತನಲ್ಲ ಪೂರ ಅಡೇ ಪಂಜಂದಾಯನ ಕಟ್ಟಪ್ಪನಲ್ಲಿ ಇಪ್ಪುಂಡ ಬಳ್ಳಿ ಬಂಗಾರ ಬಣವು ಬದ್ದೆ ಇತ್ತಂಡವು ಎನ್ನ ಬಂಡಾರುಂಡು ಅತೆ ಕರಿಯ ಬಂಗಾರ ಅಮೃತ ಪಡಿ ಅಲ್ಲೇ ಅವೇ ಅವೇ ಕರಿಯ ಬಂಗಾರ ಪಡಿ ಅಮೃತ ಅಮೃತನ ಕಾಲಿ ಅಂದ್ಕಾಲಿ ಹಾಗೆ ಎಲ್ಲಿ ನಿಕ್ ಬಾರಿ ಶೋಕತುಲೆ ಆ ನುಡಿಕಟ್ಲೆಡ್ ದುಮ್ಮುಂಡು ಒಂದುವೇ ನುಡಿಕಟ್ಟು ಪನುಲಿ ಬೈಲುಂಡು ಕಲ್ಲುಟ್ಟಿಗೆ ಈ ಕ್ರಮಟ್ ಪಂಡ ಅವಳು ಅರಸುಲೆಗೆ ಲಂಚ ಕೊರಪನ ಕ್ರಮ ಪ್ರಾದೇಶಿಕ ಒಂಜಿ ಸತ್ಯುಲೆಗೆ ಸ್ಥಾನಮಾನ ಕೊರನಗ ದುಂಬುತ ಕಟ್ಟುಪಾಡಿ ಇಂಚಪ್ಪುಂಡು ಆಂಡಲ ಬಂಗಾರದ ಕೊಂಬಾರು ಏರಣ್ಲ ಅಜ್ಜೆ ಬನ್ಪುನಿ ಎಂಕ್ ಪಾಲದ ಕೊಂಬಾರೆ ಬೊಕ್ಕ ಏತೇ ಭಕ್ತಿರು ಎಂಚಿನಂದ ಅರಿಕೆ ಮಲ್ತಲ್ಲ ಅಜ್ಜೆ ತತ್ತದ್ಲ ಎಂಕ್ ಬಂಗಾರ ಒಂದು ಕ್ಷೇತ್ರದ ವಿಶೇಷತೆ ಇಂಚ ಅವಳು ಅಗಿಲದ ಬಗ್ಗೆ ಪಂಡರಿ ಅಗಿಲು ಪೂರ ಬರಸ ಕರತದ ಅಕುಲು ಮೂಲ್ಯ ಸಮುದಾಯದ ಅಕಲಿಗೆ 7 ವರ್ಗ ಅಂತ ಪಂಡ್ಪೆ 7 ಅತೆ 14 ಏತವು ಅತ್ತೆ ಒಂದು ಅಜ್ಜಗ ಅಕುಲು ಮೂಲ್ಯನ್ನ ನಕಲ ಏತ ಅಕಲಿಪ್ಪುನು ಮೂಲ್ಯನ್ನ ನಕಲೇನ ಅಕಲೆ 14 ಅಂದ್ರೆ ಲಿಪ್ಪುನಿ 14 ಉಳ್ಳಾಯ 14 ಉಳ್ಳಾಯ ಅವೇ ಕೋಡೆ ಪಂಪಿನೆಗೆ ನಿಖಿಲ ಮದಿಪು ಎನ್ನ ಮಾಯದ ನೋಡಿ 14 ಉಳ್ಳಾಯನ ಮದಿಪು ಎನ್ನ ಮಾಯದ ನುಡಿ ಅಪ್ಪಾಗ ಅವಳು ಇತ್ತೆ ದನಿಕ್ಲು ಬತ್ತನ ದನಿಕ್ಲ ಅರಿಕೆ ಇಜಿನ ಅವಳು ಅಧಿಕಾರ ಮೂಲ್ಯನ್ನಾಗಿ ಇತ್ತೆ ದುಂಬುದ ಕಾಲುಡು ಮೂಲ್ಯನ್ನ ನಕಲು ಅರಿಕೆ ಮಲ್ಪೇರು ಅಂಡ ನೆತ್ತಬೂರ ಅಧಿಕಾರ ದನಿಕುಲ್ ನಕಲೆ ಬತ್ತಿ ಬೊಕ್ಕ ದನಿಕುಲ್ ನಕಲು ಮದಿಪುನು ದನಿಕುಲ್ ನಕಲು ದನಿಕುಲ್ ನಕಲೆ ಮದಿಪು ಮೂಲ್ಯನ್ನೇ ಮದಿಪು ಅಂಚ ಆ ಪಂಡ 14 ಉಳ್ಳಾಯರೆ ಮದಿಪು ಎನ್ನ ಮಾಯದ ನೋಡಿ ಇಂಚ ಒಂದು ಅವತ್ತೆ ದನಿಕುಲಾರಿಕೆ ಮಾಡ್ತಾನಲ್ಲ ದೈವ ಅಂಚನೆ ಮನೋಡು ಅಂಚನೆ ಓ ನುಡಿ ಕಟ್ಟ ವ್ಯತ್ಯಾಸ ನಮಸ್ಕಾರ ನಮಸ್ಕಾರ ಲೀಲಾಧರ್ ಕೋಟೆಯನ್ನು ಕಟ್ಪಾಡಿರ್ತು ನಮಸ್ಕಾರ ಲೀಲಾಧರಣ್ಣ ಪನ್ಲೆ ನಲ್ವರೆಗ್ಲ ಸೊಲ್ಮೇಲು ಬಾರಿ ಎಡ್ಡೆ ಕಾರ್ಯಕ್ರಮ ಪನ್ಲೆ ನಿಖಲ್ನಾಪುರ ಒಂದು ಎನ್ನ ಒಂದು ಬದಾದ ಬಂಡ ಈ ದುಂಬು ಪೂರ ಎಂಕಲ್ ಅಲ್ಪ ಕಂಬೆರ್ಲ ಕಲಟು ನೀಚ ಒಂಜಿ ಗುಡಿನೊಂದು ತನ್ ಆಂಡ ಈಚೆ ಪೂರ ಐಕು ಕೊರಗಜ್ಜ ಅನ್ನೊಂದು ದೀಪೇರು ಒಂದು ಕೊರಗಜ್ಜೆ ನೀಚೆ ಆತಿನ ನೀಚೆ ಕೊರಗಜ್ಜೆ ಆತಿನ ಒಂಜಿ ಸಂಸ್ಥೆ ಎಂಚ ಕೊರಗ ಅಜ್ಜೆ ಎಂಚಾಯಿನಿ ಕೊರಗ ತನಿಯನ ಸ್ಟೋರಿ ತುವನ ಒಂಜಿ 32 ವರ್ಷದ ಜವನಾಟಗಿರಿಯ ಮುಟ್ಟದ ಕತೆಗೆ ನೆಕ್ಕೊಂಡು ಲೀಲಾಧರಣ್ಣ ಪಾತೆರೊಂದು ಇತ್ತಿಲಗನೆರೆ ಕೊಂಚ ಉತ್ತರ ಕೊರ್ಪೆ ನೆಕ್ ಮುರನಿರ್ದಿಂಚ ಬತ್ತಿನ ಚರ್ಚೆಡ್ ಉತ್ತರದಾದ ಕೆಂಡ ಉದಾಹರಣೆಗೆ ನಾನು ಎನ್ನನೆ ಕೊರ್ಪೆ ಎನ್ನ ಅಜ್ಜೆರು ಬಾಬು ಪಂಬದೇರು ಅರ್ಥ ಅಂಡೆ ಒಂಜಿ ವೇಳೆ ಅಕಲ್ನ ಮೆಗ್ಗಿ ಪಲ್ಲಾಡು ಒಂಜಿ ಎಲ್ಲೆಡೆ ತೀರ್ಬೋತೇನೆ ಬತ್ತಗ ಎಲ್ಲೆಡೆ ತೀರ್ಬೋತೇನೆ ಬತ್ತಗ ಅಪಗ ಆರ್ನ ಎಲ್ಲಿಯ ಮೆಗ್ಗಿ ಎಂಕದಾದ ಅವಡು ಎಲ್ಲಿಯ ಮೆಗ್ಗೆ ಎನ್ನ ಅಜ್ಜರ್ನ ಎಲ್ಲಿಯ ಮೆಗ್ಗೆ ಯಾರು ಎಲ್ಲಿಯಪ್ಪನಾಗ ಒಂದು 7 ವರ್ಷದ ಪ್ರಾಯಡೆ ತೀರ್ದೇರು ಬತ್ತಗ ಆರ್ ಎಂಕದಾದ ಅವಡು ಅಜ್ಜೆನತೆ ಮೂಲುಂಡು ಉತ್ತರ ಸರಳ ಉತ್ತರ ಅರ್ಥ ಅಂಡೆ ಭಾವುಕ ಭಕ್ತರ ಅಜ್ಜೆ ದಾದಕೇಂಡ ಇತ್ತೆ ಸಾದಿಡುಪೋದು ಸಾದಿ ತತ್ತಿನಾಯಗ ಜವನನ ಹೊರಟು ಪೋಂಡ ಪೊಣ್ಣುಳು ಆನೊಟ್ಟಿಗೆ ಪೋವೈರು ಅರ್ಥ ಅಂಡೆ ಜವಾಂದಿನ ಹೊರಟು ಪೋಂಡ ಆನುಳು ಪೋವೈರು
ಅಪಗ ಅಜ್ಜನ ರೂಪದ ಅಜ್ಜೆ ತೋಜಿಂಡ ಮಾತ್ರ ಆಯ್ ಸಾದಿಲೆ ತಂದು ಪೋವೇರು ಈ ಅಜ್ಜ ಪಣಪುನ ಶಬ್ದಗಿಪ್ಪುನ ತಾಕತ್ತಂದೆ ಬೇತೆ ಓಲತ್ ಅಂಚಾದಿ ಅಜ್ಜ ಪಣಪುನ ಶಬ್ದ ಕೊಂಚ ಎಡ್ಡೆ ವ್ಯಾಖ್ಯಾನದ ಕೆಂಡ ಅವೇ ಕೆಲವು ಜನ ಒಂದು ಪಾಡ್ಬೇರ ಸರಿ ಅವು ಅಕ್ಲ ಸಂಶಯ 10-14 ವರ್ಷೋಡು ತೀರ್ಬೋತಿನ ಚಿತ್ತನ ಬಾಲೆ 14 ವರ್ಷ 32 ಲತ್ತು ಕತೆ 10-14 ವರ್ಷ ತೀರ್ಬೋಯನ ಚಿತ್ತನ ಬಾಲೆ ಅವು ಎಂಚ ಅಜ್ಜೆ ಪಣಪುನ ಲೆಪ್ಪುನು ರಡ್ಡು ಕಾರಣ ಒಂಜಿ ಆ ಕಾರಣ ರಡ್ಡನೆ ಜ್ಞಾನವೃದ್ಧಿ ಪಂಡ ಅನುಗ್ರಹ ಕಾರಕೆ ಈ ರಡ್ಡು ನೆಟ್ಟು ಲೆಪ್ಪೊಲೆ ಆಂಡ ಬೇಜಾರು ಓಕೆಂಡ ವೇಷಭೂಷಣ ಅಜ್ಜಲೆಕ ಗಡ್ಡ ದೀಪು ನಾವು ಟೊಪ್ಪಿ ಕುಂಬಾರು ಯಾರು ತುಪ್ಪೆ ಮೂಲೋಡು ಬಾರಿ ಬರುದ ಕ್ರಮ ಮೀಸ ಮದ ದೇರ ಬಲ್ಲಿ ತುಲೆ ಒಂಜಿ ಮೇರೆ ಪನ್ಪೇರೆ ಮಾಯಿಲಣ್ಣನೆ ಪನ್ಪೇರೆ ಈ ಗಡ್ಡ ಮೀಸ ದೀಯರೆ ಬಲ್ಲಿ ಆ ಕ್ರಮಡು ತುಲೆ ಮೂಲೋಡು ಎಂಚ ಏಲು ಗಡಿಟ್ಟು ಸುರು ಕೊಂಜಿ ಪಟ್ಟೆ ಐತ ಕುಂಟು ಅದೇ ಐತ ಮಿತ್ತೊಂಜಿ ಪಟ್ಟೆ ಐತ ಮಿತ್ತೊಂಜಿ ಒಡ್ಡ್ಯಾನ ಅದೇ ಒಡ್ಡ್ಯಾನ ಇತ್ತುಂಡ ತಾಕತ್ ಇತ್ತುಂಡ ಒಡ್ಡ್ಯಾನ ಇಜ್ಜಿಂಡ ತರಕ ಮುಟ್ಟದೆ ಕೈಗೆ ದಂಟೆ ಇಂಚ ಹೊರತಾದ ಅಜ್ಜನ ಏಸ ಕಟ್ಟೆರೆ ಬಲ್ಲಿ ಅಜ್ಜನೇ ಅದಿಪ್ಪೋಡು ಅನ್ಪು ನಾವು ಮೇರ್ನ ಪಾತೆರ ಸರಿ ಅಣ್ಣರೆ ಇರ್ನ ಪ್ರಶ್ನೆಗೆ ಮೇರಡ ಕೇನಗ ಇತ್ತೆ ಕಂಬೆರ್ಲು ಬೊಕ್ಕ ಕಂಬೆರ್ಲೆನ ಕರೆಕ್ಟ್ ನೀಚ ಪಣಪನ ದೈವ ಉಂಟು ಅವು ಬಬ್ಬರಿಯನ ನೆಟ್ಲ ನೀಚೆಯನ್ನು ಉಂಡು ಅಂಚಿ ಬಡಕಾಯಿ ಒಂದಕಾಯಿ ಅವು ಒಂಜಿ ರೀತಿ ಸೊಂಟೊಡ್ದು ತಿರ್ತದನೆ ಭಾಷೆ ಪಾತೆರ್ನು ಕೆಲವೊಂಜಿ ಸರ್ತಿ ನಮ್ಮ ನೆಟ್ಲ ಕೆಲವು ಜನ ಪಾತಿರ್ಬೇರು ಮತ್ತೆ ಪಾತೆರ್ನಾಗ ಬಂಡ ಕೆಲವು ಪಾತಿರ್ಬೇರು ಅಂಡ್ ಅವು ಆತು ನೆಟ್ಟಿಜ್ಜಿ ಐಟ್ ಸೊಂಟೊಡು ತಿರ್ತು ಒಂಜಿ ಪೆದಂಬೆ ಪಾತೆರ್ನ ಚಿತ್ತನೆ ಉಂಡು ಈ ನೀಚಾಗಲ ಇತ್ತ ಅವಳು ಕೊರಗಜ್ಜೆಂದ ಲೆಪ್ಪೇರು ಅವು ನೀಚೆ ಕೊರಗಜ್ಜೆನೇನ ಅತ್ತೆ ಕೊರಗತನಿಯ ಬೇತೆ ಆ ನೀಚೆ ಬೇತೆನ ಅವು ಇತ್ತೆ ದುಂಬು ಬಂಡ ಈ ಕೊರಗಜ್ಜನ ಇತ್ತು ಪ್ರಾಚಾರ್ಯಜ್ಜನ ಈ ಇಂಚಿ ನಮ್ಮ ಉಡುಪಿ ಸೈಡ್ ಇತ್ತ ಇಂಚಾಂಡಿ ಅಲ್ಪ ನಿಜವಾದ ಅಜ್ಜನ ಬಣ್ಣದ ನೀಚೆಂದಿ ಇತ್ತದನಂಡಿ ಅಂಚೆ ಅಂಚೆ ಅಜ್ಜ ಕಟ್ಟದೇನು ಬೊಕ್ಕ ಇತ್ತ ನೀಚೆ ಬದು ಕೊರಗಜ್ಜೆ ಆತುಂಡು ಓ ಐನ ಹಾಕ್ಲ ಸಮಾಜೋಡು ಹಾಕ್ಲಿ ಪಂಪು ಅಂಚೆ ನೀಚೆಂದಿ ದುಮ್ಮ ಪರಂಪರೆ ಬೈದಿನ ಅಂಚೆನ ಹಾಕ್ಲ ಐನ ಇತ್ತ ಈ ಇಂಚಿ ಹಾಕ್ಲಿ ಹೋದ್ವಿ ನಾವು ಮಾತ ಕಟ್ಟದು ಕೊರಗಜ್ಜೆ ಅಪಂಡ ದೈವ ಅವ್ವೆ ದೈವ ಅವ್ವೆ ಅವ ಅಂಚಿದಾಕ್ಲ ಬಾಸವು ನೀಚೆ ಅತ್ತೆ ಅಪಗ ಐಕೊಂಜಿ ಎಲ್ಲೇ ಸಮರ್ಥನೆ ಕೊರಲಿ ದಯಬಂಡ ನಮ ಕೊರಲಿ ಅಕುಲು ಕೊರ್ರೆ ದಯಗಂಡೆ ಕೆಲವು ಕಾನೂನು ಕಟ್ಲೆ ಎಂಚಂದ ಗೆಂಡಾಗ ದುಂಬುದ ಕಾಲ ಅಕ್ಲ ಸಮಾಜೋಡು ಬೈದಿನ ಅಂಚೆನ ಅತ್ತು ದುಂಬುದ ಕಾಲಡು ಈ ನಮ್ಮ ಸಮಾಜಡು ನಿಮ್ನ ವರ್ಗು ಒಂಜಿ ತುಳಿತ ಕೊಲಗಾಪಿನ ಕಾಲ ಇತ್ತಂಡು ಇತ್ತ ಸಂವಿಧಾನ ಬದಲಾತಂಡು ಕಾನೂನು ಕಟ್ಲೆ ಬಲಿಷ್ಠ ಆತಂಡು ಅಂಚಾದ ಮಾತಿರ್ನ ಮನಸ್ಸಿಲ ಬದಲಾತ ಪ್ರತಿಯೊರಿಗ್ಲ ಗೌರವ ಕೊರ್ಪರಿತ್ತೆ ಪ್ರತಿಯೊರು ಏರಡಲ ಜಾತಿ ಭೇದ ಪರಪರವು ಕರಂಚಿದಿಂಡು ಆ ಸಂದರ್ಭ ಲೆತ್ತೊಂತಿನಿ ನೀಚ ಲೆತ್ತೊಂತಿನಿ ನೀಚ ಆ ರೀತಿ ತಗೊಂಡಿತ್ತೇರು ಆ ಕಾಲಘಟ್ಟದ ಪುದರಿತ್ತೆ ವಾಡಿಕೆಡು ಒರಿದಂಡು ಒಂಜಿ ಲೆಕ್ಕೊಡು ನಿಕ್ಲೆಗೆ ಮಲ್ಲ ನಮಸ್ಕಾರ ದಯಗೆಂಡ ನಿಕುಲು ಹಂಚಿಬೋದು ಆ ಪುದರ್ನ ಬದಲ್ತಿತ್ತೆ ಕೊರಗಜ್ಜೆಂದೇ ಮಲ್ತಾರೆ ಒಂಜಿಲ ಕಡೆ ನೀಚ ಪನ್ಪಿನ ಶಬ್ದ ದೂರ ಆವಡು ಯಾನ್ ನಿಕುಲ ವಿನಂತಿ ಮಲ್ಪುನದಾದ ಕೆಂಡ ನೀಚ ಪನ್ಪಿನ ಶಬ್ದ ಇಂಚ ದೂರ ಆಪುಂಡ ಆ ಕಟ್ಟುಪಾಡುಲು ಬರಡು ನೀಚ ಶಬ್ದ ಆ ವರ್ಡ್ ನುಡಿಕಟ್ಟುಲ್ಲ ಬದಲಾಂಡ ಎಡ್ಡೆ ಪಂಡ ದೈವದ ಕಟ್ಟು ನುಡಿ ಕಟ್ಟಬೋಡು ಈ ಪೆದಂಬು ಶಬ್ದೊಳ್ಳ ನೆಟೆಜ್ಜಿ ಅಂಚಿದ ಮರಗಳಿಗೆ ಅಂಚೆನಿ కొంచెం మరలేర్లక అట్లాంటి సుక్క పూజి యానే వాడు దైవ ನಮ್ಮ ಚಾಕರಿ ಏತು ಆ ನೀತಿ ನಿರ್ಮಾಣ ಮಾಡ್ತಿ ಆಗ ನಿಜವಾದ ಸುಖಾನಿ ಇದು ನಾವು ಅವನಿ ಮರಲ ಬಕ ಮರಲ ಬತ್ತು ನಗ್ಲಿ ಸತ್ಯ ಅತ್ ಯಾನ್ ಪಣಪನೆ ಮೈಲಣ್ಣ ಈರಿ ಹಿರಿಯ ಆಯ್ನಾರದಿತ್ತೊಂದು ಮಕ್ಕಳು ಹಿರಿಯ ಹಾಕ್ಲಾದಿತ್ತು ಒಂಜಿ ಅಕ್ಲ ಬುದ್ಧಿವಾದ ಪಣಪನೆ ದಾದಗೆಂಡ ತಮಾಷೆ ಇಪ್ಪುಂಡು ಉದಾಹರಣೆಗೆ ಲೆಕ್ಕ ಉಂಡು ಇದು ಎಂಗ್ಲೆಗೆ ಬಬ್ಬರಿ ಅಜ್ಜೆ ಮಾಮಲ್ಲ ಕಾರಣಿಕದ ದೈವ ಎಂಕ್ಲ ಮಲ್ಲೆಡು ಎಂಕುಲು 40 ಸುತ್ತು ಬಳಿಯಾದ ಆಪನ ನೇಮಣ್ಣು ಅವೇ ಎಂಕಲ್ನ ಜುಮಾದಿನ ಸೇರಿಗೆಡುಪ್ಪನಾಗ ಕಟ್ಟುಕಟ್ಲೆ ನೇಮನಾಗ ರಾತ್ರಿ ಪುಲ್ಯ ಮುಟ್ಟ ನೇಮ ತೂತು ಜನಕ್ಲಿಗೆ ಬಚ್ಚಲಾದಿಪ್ಪುಂಡೆ ಅವಾಗ ಒಂದು ಎಲ್ಲ ಹಾಸ್ಯ ಉಂಟು ಎಂಚ ಹಾಸ್ಯಗೆಂಡ ಅವಳು ಬತ್ತದ ವಾದ್ಯದ ಕಲ್ಡ ಇದೆಂದ್ರ ಅವಗೇನು ನಾಟ್ಯಗು ಇದು ನಲ್ಲೆಯವರು ಪಾಠ ಹಾಕ ಈಚ ಬಂಡ ಪೆದಂಬಿಜ್ಜ ஒரு நல்ல பாட்டாக்கு இது நல்ல பாட்டு ನಿಕ್ ಜಂಡು ಗೈಕು ಒರ ಬಳೆ ವೇಚೋಡು ನಿಕ್ ರಡ್ಡು ಗೈಕು ಒಂಜಿ ಬಳೆ ದೇವಡು ಇಂಚ ಪೂರ ಒಂಜಿ ಆರೋಗ್ಯಕರ ಹಾಸ್ಯ ಐದೊಕ್ಕ ನುಡಿ ಕಟ್ಟುಗನ ಕೂಡ ಅವೇ ಗಂಭೀರತೆಗೆ ಬರಬೇಡದು ಆ ಕಟ್ಟು ಯಾನ ಇಂಚ ಬತ್ತೆ ಅದಾದ ಸಂಗತಿ ಅದನ್ನು ಬಾರಿ ಪೊರಳು ಬರ್ಕೊಂಡು ಈ ಹಾಸ್ಯ ಅಪಹಾಸ್ಯ ಒಕ್ಕ ಅತಿರೇಕ ಇರವಲ್ಲಿ ಆಂಡ ಮೇರ್ವನ್ಲ ಎಡ್ಡೆ ಉತ್ತರ ಕೊರಿಯರ್ ಮಾಯಿಲನ್ನ ಭಾರಿ ಖುಷಿ ಅಂಡ ದಾಯಕ ಅಂತ
ಈ ವಾಸ್ತವತೆ ದಂಚಿನಿ ಧೈರ್ಯಡು ನಿಷ್ಠೂರವಾದಿ ಬೊಳ್ಪು ಪರಡೆ ದಾಯಗಂಡ ನೆಟ್ಟು ಮುಲಾದಿ ಹೆಜ್ಜೆಂಕಲ ಮಾಯಿಲನ್ನ ಬಣಪನಕ್ಕೆ ದಾಯಗಂಡ ಒಂಜಿ ವೇಳೆ ಏರೇ ಚಾಕಿರ್ದಕುಲು ಅವು ಮಲ್ತಿನ ತಪ್ಪುಂದಂಡ ಹಾಗೆ ಅವೇ ಆ ರೀತಿ ಆಪುಂಡು ಪಂಡ ఆయన ಸ್ವಭಾವನೆ ಅವು ಮರ ಪಂಡ ಇತ್ತ ಅವೇ ಮಂಡೆ ಮೀಸೆ ಇದು ಕಟ್ಟು ನಾನು ನಮ್ಮ ಮಲ್ಪೇರು ಅಣ್ಣಾಕ್ಲು ಪುದ್ದಾರ ವಲ್ತದೆ ಪೋಡು ಸಾರ್ಲ ಪಟ್ಟ ದೈವ ಅಂದೇ ಮುನ್ನಡೆ ಅತೆ ಓಲು ಅವಳು ವಾ ದೇಶಡು ಕಟ್ಟಡೆ ಯಾನ್ ಸಾರ್ಲ ಪಟ್ಟ ದೈವ ಅಂದೇ ಬರ್ಬೋದು ಮೂರುಲ್ಲಾಕುಲು ಸಾರ್ಲ ಬಟ್ಟದ ದೈವ ಮೂರುಲ್ಲಾಕುಲು ನೆಪ್ಪನಾಗ ಅವೇ ಕ್ರಮ ಅವೇ ಬರಡು ಓಲು ಕಟ್ಟಡಿ ಕೇರಳ ವಾಡು ಓಲು ಕಟ್ಟಡೆ ಸಾಧಾರಣ ಕಾಂಜನಾಡು ಉಂಟ ಪೋತೆ ಆಂಡಲ ಪುದ್ದಾರ ಸಾರ್ಲ ಪಟ್ಟದ ದೀಪು ಅತೆ ಕಟ್ಟಣ ಇತ ಕೆಲ ಜನ ಶಾಂತ ಪದವು ಬೊಕ್ಕ ಮುಲಿಯ ಎಂಗಲ ಆದಿಸ್ತಲ ಅವಳು ಕಟ್ಟುನಾಕಲ್ಲ ಪನ್ಪುಣೆಂಚ ಗೊತ್ತುಂಟೆ ಯಾನ್ ಸಾರ್ಲ ಪಟ್ಟದ ದೈವ ಅನ್ಬಿಡ ಮೂಜಿ ಜನಕ್ಲ ಒಂಜಿ ಪ್ರಶ್ನೆ ಬಾರಿ ಆಘಾತಕಾರಿ ಪ್ರಶ್ನೆ ಬಾರಿ ಬೇಜಾರದ ಪ್ರಶ್ನೆ ಯಾನ್ಲ ಒಂಜಿ ರಾತ್ರಿ ಹೆಂಗ ನಿದ್ರೆ ಬರಂದಿನ ಚಿತ್ತನ ಪ್ರಶ್ನೆ ದಯಬಂಡೆ ಯಾನ್ಲ ಕೊರಗಜ್ಜಗೆ ಅಪಲ ಪರಕೆ ಬಣ್ಪನ ಕ್ರಮ ಉಂಡು ಬಾರಿ ಬೇಜಾರು ಒಂಜಿ ಚಿತ್ರ ಆಪುಡು ಯಾಕಡೆ ಭಾಸ್ಕರಣ್ಣಕ್ಕೆ ಅನ್ನ ಪ್ರಶ್ನೆ ಚಿತ್ರ ಆಪುಡು ಗುಳಿಗೆ ಇತ್ತಿನಲ್ಪ ಅಪ್ಪೆನವರ ಕಟ್ಟವು ನನ್ನ ಚಿತ್ತನ ಕ್ರಮ ಉಂಡು ಒಂದು ಮೇರೆ ಬಂಡೆ 7 ಜನ ಒಂಜಿ ಕೊರಪೋಲುನು ಕಟ್ಟದಿರು ಕೊರಗಜ್ಜಗೆ ಬೊಡೆದಿ ಮಲ್ತು ಬಾಡ್ದೇರು ಮಲ್ತೇರು ಒಂದು ಏತು ಸರಿ ಮಾಯಿಲಣ್ಣ ಅವು ಹೆಂಗೆ ಏನು ಪಣ್ಯರ ಸಾಧ್ಯ ಅವು ಅಕ್ಲು ಮಲ್ತೇರಿ ಮಗಳು ಕಟ್ಟದೇರಿ ಏರಿ ಕಟ್ಕೊಂಡಲ್ಲಿ ಕಟ್ಟದೇರಿ ಆಗ ಒಂಜಿ ಲೆಪ್ಪು ಉಲಿಪೋಯಣ ఆయన ఎంచాపును పక్క కొత్తాపున ఆయన లెప్పున పోడాపుండు ఇతే యానుంచి పని ఇంకొంచెం కట్టారని లెత్తారు ఇంకడి పోందే పోయచ్చు పోయినదిగా కట్టు పని పెరించమని పోడు ఎంగ మళ్ళీ తెచ్చిరా యాన్ పిరపరుడు ఇసేపునంచ ఉండు ఇందా కొట్టరా సంబాలు దిక్కుండు కట్టునాక సంబాలు దిక్కుండు గ్రామವು ತಪ್ಪು ಏಳು ಕೊರಪುಲಿ ಏನ ಲೆಕ್ಕೋಡು ಸರಿಯಾಯಿನ ಪಾತೆರ ದಾಯಂದಿಕೆಂಡ ಎಲ್ಲದ ದಿನ ಸಮಾಜೋಡು ನಮಕ್ ಸಾಮಾನ್ಯರಾಯಿನಕ್ಲೆ ಎಂಕ್ಲೆ ಬದುಕೋಡು ಸತ್ಯ ನಮಕ್ ಬದುಕೋಡು ಎಲ್ಲ ದಿನ ತಪ್ಪುಗೆಂಡ ತಪ್ಪೆ ಏಳು ಕೊರಪೋಲು ಅಜ್ಜಗಿಜ್ಜಿ ಮದಿಮೆನೆ ಆತಜಿ ಅತೆ ಅಜ್ಜ ಮದಿಮೆನೆ ಆತಜಿ ಒಕ್ಕ ಕೊರಪೋಲು ಹೊಡ್ತುರ್ದು ಮೊಕಲ ಕಿಸೇರ್ದು ಕೊರಪೋಲು ಅತೆ ಅವತ್ತಂದ ಆ ಮೇಕಪ್ಪುಲು ತೂಡಿ ಅಯ್ಯೋ ಎಂಕ್ ತೂದು ಎಂಕ್ ಭಾರಿ ಕಣ ನೀರು ಬೈದಂಡ ಯಾಕಂಡ ನಮ್ಮ ತುಳುನಾಡದ ಆರಾಧನೆದ ಬಗ್ಗೆ ನೆಕ್ಕು ಈರ್ದಾದ ನಿಕುಲ್ದಾದ ಬಣ್ಪಾರೆ ಬೇಜಾರದಾದ ಗೆಂಡ ಒಂಜಿ ಖುಷಿದಾದ ಗೆಂಡ ಆ ಕೊರಗ ಸಮುದಾಯದಗಳು ಕಾನೂನು ಕ್ರಮದ ಐಕ್ ಕೂಡೊಂಜಿದಾದ ಗೆಂಡ ಅವೇನು 7 ಇಂಚಿನ ಬೇತೇನೆ ಸಿರಿಕುಲು ಅವೇನು ಬುಧಾರ ಕೊಡ್ತಾರೆ ಸಿರಿಕುಲು ಕೊರಗದನಿಯನ್ನ ಬಡಿದೆ ಆಪನಂಚ ಅಪಂಡ ಎಂಚ ಮಲ್ತನ್ ಲಾಪುಂಡು ಅಪಂಡ ಆರಾಧನೆ ಮಲ್ಪುನಕಲು ಮೂರ್ಕೇರು ಎಂಕುಲು ಇದಿತ್ತ ದಿನ ಮುಟ್ಟ ದಯವಂಡ ರಾಜಂದ ಇವ ಪಂಜಂದೆ ಅಜ್ಜ ಕೊಡ್ತೀರ ಇಂದು ವ್ಯವಸ್ಥೆ ಆನಿದ ವ್ಯವಸ್ಥೆ 80 ವರ್ಷದ ಪೊರ್ತುಡು ಕೋಲ ಇಂಚ ಅಂತಂದ ನಿಕ್ಕಿಲ ಆ ಕೋಲನ ಬೇರೆ ರೀತಿ ಮನಪೆಗಳು ಪ್ರಾಮಾಣಿಕವಾದ ಪ್ರಯತ್ನ ಬರೋದಿಲ್ಲ ನಿಕ್ಕಿಲಿಗೆ ಯಾವಂದಲುಂಡು ಪಂಜಂದಾಯಲ ಅಜ್ಜಲ ಕೋಟಿ ಗಟ್ಲೆಡು ಕೊರಡು ಅವು ಸದ್ವಿನಿಯೋಗ ಮಲ್ಪರೆ ಅಜ್ಜನ ಮೂಲ ಕಟ್ಟಿಗೆ ವ್ಯತ್ಯಾಸ ಪೆಡ್ಲೈಟ್ ಮಲ್ಪಲಿ ಬಂಗಾರದ ಬಲ್ಪು ಮಲ್ಪಲಿ ಬಣ್ಣ ಈ ಪಂಜಂದನ ಕಟ್ಟು ಬಂಡೆ ಇಂಚ ಬಣ್ಣಾಗ ನಿಕ್ಕು ತೂಡರ ಮೆಚ್ಚಿ ಪಂಡ ದೀಪ ದಾಲಜ್ಜಿ ಮೊಬೈಲ್ ಬಂದು ಕತ್ತಲೆ ಗಾಳಿ ವರ್ಷಗಳ ಕತ್ತಲೆಗೆ ಇತ್ತನ್ನ ದುಂಬು ಇತ್ತು ನೀರು ತಡ್ಬಿಟ್ಟು ನಿಲಿಕೆ ನೀರಿ ಕೊಡೆ ಚಂಡ್ಯ ದೇವಡು ಅಗೆಲ್ಲ ಚಂಡ್ಯ ದೇವಡು ಆ ಬಣ್ಣ ಪುರ್ತುಡು ಅಜ್ಜೆ ಒಂಜಿ ಚೂರು ಮಾತ್ರ ಮಾಪು ಉಲ್ಪಿ ಪೊರ್ತು ಕೊಂಚ ಬರ್ಸ ಕಮ್ಮಿ ಒಂಜಿ ಚೂರು ಕಮ್ಮಿ ಖಂಡಿತ ಇತ್ತೆ ಅಜ್ಜನ ಲೀಲೆ ಇತ್ತಿನಟ್ಟಿ ಇನಿವರೆ ಮುಟ್ಟ ಅಗೆಲ್ದ ಸಂದರ್ಭಡು ಹಾಲಾವಂದಲಿಕ ತೂಪೆ ದಾಯಗೆಂಡ ಇಟ್ಟು ಒಂಜಿ ಸಂಗತಿಪ್ಪು ಎನ್ನ ಒಂಜಿ ವಿಶ್ಲೇಷಣೆ ಆತೆ ದಾದಗೆಂಡ ಅಜ್ಜನಲ ಪರೀಕ್ಷೆ ಬರ್ಸಾವಡು ದೊಂಬಾವಡು ಗಾಳಿ ಆವಡು ಪ್ರಕೃತಿ ನಿಕ್ಲೆ ಅತೆ ಅಪಗ ಅವೇನ ಅಜ್ಜೆ ಒರಿತೊನ್ನೆಟ್ಟು ತುಲೆ ಆವಾರ ಬಂಜಿದ ಸೊಣದ ಆಲಾಯರ ಅದು ಏತು ಕೊರಡೊಂದು ಇನಿಮುಟ್ಟವ ಆತು ಜೀವನದಂಡ ಅಜ್ಜನಲ್ಲಿ ಮರಂಪು ಮುಟ್ಟ ನೀರಾಪಿ ನಡೆ ಒಂಜಿ ಚೂರು ಅಗೆಲ್ದ ಸಂದರ್ಭದ ಅಜ್ಜೆ ಮಾಪು ಮಲ್ಪೆಂದ ಅಜ್ಜನ ಕಾರಣಕ್ಕೆ ಅತೆ ನಮಸ್ಕಾರ ಹಲೋ ನಮಸ್ತೆ ಏನ್ ಮಾತೇರ್ನು ಪ್ರಕಾಶ್ ಕೊಡ್ಮಾನದ ಕೊಡ್ಮನ್ ಪ್ರಕಾಶನ್ನ ಕೊಡ್ಮನ್ ಪ್ರಕಾಶನ್ನ
ಅವಳು ಪುರುಷೋತ್ತಮ್ ಭಂಡಾರ್ಲಿ ಕೊಂಚ ಕಾಲ್ ಕೊರ್ರೆ ಸಾಧ್ಯತೆ ಇತ್ತನ ತೊಲೆ ಮಾತ್ರ ಕುಡ್ಲಾಡೊಳ್ಳೆ ಬಲ್ಲೆಣ್ಣರೆ ಹೆಂಗಾಲ ಬತ್ತಿನ ಉಪ್ಪುನ 3 ಜನ ಬಿನ್ನೆರೆಗ್ಲ ನಮಸ್ತೆ ನಮಸ್ಕಾರ ಅಂಚಿನೆ ಹೆಂಗೊಂಜಿ ಪ್ರಶ್ನೆ ಇರ್ತೇನೆ ಮಾಯಿಲಣ್ಣದ ಆಮೇಲೆ ನಮ್ಮ ಈ ದೈವರಾಜ ಕೋರ್ದಬ್ಬನ ದೀಪದ ಪಟ್ಟಲ್ಗೆ ಕೈ ಕೊಡ್ತೀನಿ ಹಾಕಲು ಕೊರಗಜ್ಜನ ದೀಪದ ಬಟ್ಟಲು ಮುಟ್ಟೋಲ್ಯಾ ಎಡ್ಡೆ ಪ್ರಶ್ನೆ ಪಂಜಂದಾಯ ದೈವದ ಧೂಪದ ಬಟ್ಟಲ್ಗೆ ಕೈ ಕೊರ್ನಾರು ಕೊರಗತನಿಯ ದೈವದ ಧೂಪದ ಬಟ್ಟಲ್ ಮುಟ್ಟೋಲ್ಯಾ ಕೋರ್ದಬ್ಬುನ ಹೋ ಸಾರಿ ಕೋರ್ದಬ್ಬನ ದೈವದ ದೀಪದ ಬಟ್ಟಲು ಕೈ ಕೊಡ್ತೀನಿ ಹಾಕಲು ಕೊರಗಜ್ಜನ ಪುದರ್ದಾದೆಣ್ಣ ಪ್ರಕಾಶ್ ಒಲ್ತುರ್ದು ಕೊಡ್ಮಾನ್ ಬೆತ್ತದಾಲ ಪಂಡ್ರಂಡ ಸೀದಾ ಪಾತ್ರೆಗೂ ಸೀದಾ ಉತ್ತರ ಕೋರ್ದಬ್ಬು ದೈವದ ಧೂಪದ ಬಟ್ಟಲು ಪತ್ತುನಾರು ಕೊರಗಜ್ಜ ದೈವಗ ಧೂಪದ ಬಟ್ಟಲು ಪತ್ತುಲ್ಯ ಅವು ಬಣ್ಣ ಇತ್ತೆಂಚ ಅನ್ಕೊಂಡ ಬಣ್ಣಗ ಬಲ್ಲಿ ಉಂಜಿಲು ಕುಡಿತ ಆ ಕೋರ್ದಬ್ಬ ದರ್ಶನ ಕುಲಿ ಅಜ್ಜನ ದರ್ಶನ ಅಲ್ಪರ ಐಕಿದಾನೆ ಅಲ್ಪರ ಹಾಕೊಂಡು ಕಾರು ಗಗ್ಗರ ಹಿಡಿದು ಮುಟ್ಟಲದಿ ಇದು ಅಂಜಿ ನಮ್ಮ ಉಡುಪಿಲ ಉಂಡು ಗಟ್ಟದ ಮುಟ್ಟಲದಿ ಬಣ್ಣಬಾರ್ದು ಈ ಏರಿ ಕೋರ್ದಬ್ಬನ ಮಣಿಚಿಡು ಬರ್ಕೊಂಡು ಮಲ್ಪೇರ ಲೆಕ್ಕಂಡ ಬಲ್ಲಿ ಲೆಕ್ಕಂಡ ಒಂದು ಮಲ್ಪೇರ್ಲ ಬಲ್ಲಿ ಮುಕ್ಕುಲು ಅವು ಮಲ್ಪೇರ್ಲ ಬಲ್ಲಿ ಅತೆ ಇಂಚ ಇಂಚ ಆಪುಂಡು ಸರಿ ಅತ್ತು ಅವು ಹಾಕಲು ಜಾತಿ ಗುಡ್ಡು ಹಾಕ್ಲಿ ಸರಿ ಮಲ್ಬಿಡು ಹಾಕಲಿ ನಮ್ಮತ್ತವು ಕೋರ್ದಬ್ಬ ಸ್ಥಾನದ ಹಾಕ್ಲಿ ಸರಿ ಮಲ್ಬಿಡು ಇಂಚ ಮಲ್ಪೇರೆ ಬಲ್ಲಿ ನಿಕ್ಕಲು ನಮ್ಮ ದೂರ ಗೊಪ್ಪನತ್ತ ಆರು ದೂರ ಸಂಶಯ ಜನಪುರ ಮೇಕಲ್ ನಂಬರ ಶುರು ಮಾಡ್ತಾರ ಇತ್ತೆ ನೆಕ್ಸ್ಟ್ ಪ್ರಶ್ನೆ ಅವೇ ಒಂದು ಎಡ್ಡೆ ಪ್ರಶ್ನೆ ಆ ಬಗೆಟ್ ಅಮೂಲ್ಯ ಪ್ರಶ್ನೆ ಮಾಯಿಲನ್ನಡಲ ನಿಕಲ್ಡಲ ದಾದಂದಕೇಂಡ ಅಜ್ಜಗ್ ಪಂಜಂದಾಯ ಕೊರ್ತು ನಂಚಿತ್ತನ ವರಬಲ ದಾದಕೆಂಡ ಓಲು ಪೋಂಡಲ ಅಜ್ಜಗ್ ನಿಲತಿಕ್ಕುಜಿ ಆ ಎಂಚಿನ ತಾಕತ್ತಾಂಡ್ಲ ನಿಲತಿಕ್ಕುಜಿ ದಾಯಿಗೇಂಡ ಅವಲ್ತ ಕೆಲವು ನುಡಿಗಟ್ಟು ತೂನಾಗ ಹೊರ ನಮಕ್ ಕರ್ಲು ಕತ್ತೆರ್ದು ಬರ್ಕೊಂಡು ಸುರುಗು ಪಂಜಂದಾಯ ದೇವಡ ಬಾತಿನ ಪಂಜಂದಾಯ ಆತ್ ಎಲ್ಲೇ ಮಲ್ತ ಬಾತಿರ್ಬೇ ನುಡಿಗಟ್ಟು ಭಾರಿ ಎಲ್ಲೇ ಮಲ್ತ ಬಾತಿರ್ ಕೆಲವೊಂದು ಸರ್ತಿ ನಮಗೆ ಸಾಮಾಜಿಕ ನ್ಯಾಯದ ಬಗ್ಗೆ ಬಾತಿರ ಆಂಡಲ ಕೊರಗತನಿಯ ದೈವ ಆ ಪಂಜಂದಾಯ ದೈವಗೆ ಸರಿಯಾಗಿ ನಂಚಿತ್ತಿನ ಭುಜಬಲ ಕೊಡ್ತು ಅಜ್ಜೆ ಉಂತಗೊಂಡು ಇನಿ ಪಂಜಂದಾಯನ ಬಂಡಾರ ಕೊರಗಜ್ಜೆ ಜಿಂಜಾವುಂಡು ಬಂಡಾರ ಕೊರಗಜ್ಜೆ ಬೆಂದದು ತಿಂಜಾವುಂಡು ಅಜ್ಜೆ ಜಿಂಜಾವುಂಡು ಈ ಸಂದರ್ಭಡು ಆಯ ಕೊರ್ತಿನ ವರಬಲ ಮಲ್ಲೆ ಅರಸು ಪಟ್ಟದ ಒಂಜಿ ವ್ಯವಸ್ಥೆ ಮಲ್ಲೆ ನಮಕ್ 7 ಕಡೆ ಕಲ್ಲು ಅಜ್ಜಿ ಮೇರು ಪಂಡಿನಲ್ಕನೆ 7 ಕಲ್ಲು 7 ವರ್ಗ ಸಾರಳ ಪಟ್ಟ ಅಂಚನೆ ಊರುಡು ಅಟಿಲು ಒಂದು ನೆತ್ತ ಅರ್ಥದಾದಂದು ಯಾನು ತೇರ್ಲಿ ಲೆಕ್ಕೊಡು ಈ 7 ಕಡೆ ಕಾಡಿಡು ಮೆಚ್ಚಾವಡು 7 ಕಡೆ ಕಲ್ಲುಡು ಮಾತ್ರ ಅಜ್ಜಗ ಕೋಲಾವಡು ಬಾಕಿ ಕಡೆ ಊರುಡು ಅಟಿಲ್ ಎನ್ನ ಅಜ್ಜೇರು ಬಂತಿನಿ ಅಂಜಂಡ ಅಜ್ಜಗದಾಲ ಪರಕೆ ಬಣ್ಪುಂಡ ಅಗೆಲ ಬಣ್ಪುಂಡ ಎಂಕಲ್ನ ಇಲ್ಲ ಜಾಲ್ಡೆ ಅಡೆ ಬರಡು ತಡುಪೆಡು ಬಲಸದು ಅಜ್ಜಾಂದು ನಟ್ಟಿನಡೆ ಅಂಬಿ ನೀರು ತಲ್ಪೋಡು ಸುರು ಅಂಬಿ ನೀರು ತಪ್ಪಿತ್ತನ ಬನೋಡು ಸುರುಕು ಅಂಬಿ ನೀರು ತಲ್ಪೋಡು ಐದಕ್ಕ ಇಲ್ಲಲ್ಲ ಇರುವನ್ನ ಪೂರ ಕುಡುಬ ಸಲೆ ಅದಿಪ್ಪು ಕೋರಿ ಮೀನು ಐದಕ್ಕ ಇರಗ ಕಲಿ ದೋಸೆ ಈತೇನ ಮಲ್ತದ ಬೀಡ ಉಂದೇನ ದೀದ್ ತಿರ್ಗುದುಂತೋಡು ಕೈ ಮುಗಿದು ತಿರ್ಗುದುಂತುದಾಯ ಬೊಕ್ಕ ಕೂಡ ಪಂಡ್ರೆಂಡಲ್ಲ ಉಂದೇನ ಆನೆ ಎಲ್ಲಿಗೊನೇನಿ ಇಂಚಗೊನೆ ಬರ ಪನ್ಪನ ಕ್ರಮ ಐದಕ್ಕ ತಿರ್ಗುದು ನೀರು ತಲ್ತದ ವಿಸರ್ಜನೆ ಅಜ್ಜಗ ಇತೇ ಕ್ರಮ ಇತ್ತೆ ಓಲು ಅಂಚ ತಡಪೇದ ಮಲ್ತಂದ್ರೆ ಅಲ್ಪ ಪೂರ ಕಲ್ಲುದೀದ ಓಲು ಕೊಲ್ತಿರಡಿ ಕೋಲ ಹಾಕೊಂಡ ಅಲ್ಪ ಪೂರ ಲೈಟಿಂಗ್ ಆ ಒಂದು ದೋಲೆ ನೆಟ್ಟ ಒಂದಿನ ಬ್ಯಾಂಡ್ ಗರ್ದಡ ಅಕಲ ತಾಕತ್ತೆ ಐತೆ ಒಂದು ಸರಿಯ ತಪ್ಪ ಅಂದ ಒಂಜಿ ಪ್ರಶ್ನೆ ಪಂಡತೆ ಕಾಲ ಚೇಂಜ್ ಅಂದ್ ಪಣ್ಣಾಗ ಜನಕ್ಕಲ್ನ ಅಂಚ ಮನಸ್ಸು ಉಪ್ಪುಂಡು ಯಾನು ಮಲ್ಲೆವಡು ಎಡ್ಡೆ ಉತ್ತರ ಅವಾಗ ಐಕ ಅಜ್ಜದ ಆಲ ಮಾಡಿ ಎಲ್ಲ ಗೊತ್ತಿದ್ದು ಮದಿಪು ದುಂಬು ಮಾಯ ಬೊಕ್ಕ ಮದಿಪುನು ಮೀರುವೇನಾ ದಿವೋಲು ಮದಿಪು ತುಂಬ ಮಾಯ ಬೇರೆ ನಿಜವಾದ ಮಲ್ಪೋಲಿಯ
ಮಲ್ಪೆರ ಬಲ್ಲಿ ಅಕ್ಕಲ್ನ ಸೋರ್ತ ಎತ್ತನది ಯೋದ ಅನ್ಪಣೆ ಶಬ್ದ ಆತೆ ಉತ್ತರ ಯಾವ ಈರ್ನ ಆತೆ ಒಂಜಿ ಕರೆಗಾತ ನಮಸ್ಕಾರ ನಮಸ್ತೆ ಏರು ಬಾತಿರಂದುಲ್ಲರು ಯಾನ್ ಸೂರಜ್ ಎಸ್ ಕೆ ಬಳ್ಳಾಲ್ಬಾಗ್ ಸುರೇಜರೇ ಬನ್ಲೆ ಅವಳು ವೇದಿಕೆ ಮಾತಾ ಹಿರಿಯ ಗಣ್ಯರಿಗೆ ಅಡ್ಡ ಬುರುಂಡೆ ಸೊಲ್ಮೇಲೆ ಅಂದ್ರೆ ಎನ್ನ ಆತ್ಮೀಯ ದಯಾನಂದ್ ಕತ್ತಾ ಸಾರುಗಳ ಅಡ್ಡ ಬುರುಂಡೆ ಅಯ್ಯೋ ಬಲ್ಲೆ ಮಾತಾರಿಗಳ ಎನ್ನ ಎಲ್ಲೇ ಒಂಜಿ ವಿಚಾರ ದಾದ ಬಂದ ಪನ್ಲೆ ಯಾನ್ ಕೊರಗ ಜನಾಂಗದ ಅಕಲ್ನ ಹಿರಿಯ ವ್ಯಕ್ತಿಲಡ ಅಕಲ್ನ ಮಕ್ಕಳನ್ನ ಪದಾಧಿಕಾರಿಗಳ ಪೂರ ಪಾತೆರ್ದು ಮಸ್ತ್ ಮುನ್ನಡೆದಿತ್ತೆ ಆಂಡ ಎಂಕ ತೆರಿನ ಮಟ್ಟುಡು ಕೊರಗಜ್ಜನ ಮಾನಿ ಯಾನ್ ಪುಟುದಿತ್ತೆ ಈತ ಮಲ್ಲಾಂಡು 35 ವರ್ಷ ಮುಟ್ಟಾಂಡು ಯಾನ್ ಕುತ್ತಾರ್ದ ಮಣ್ಣು ಅಜ್ಜನ ಒಂದು ತೂತನ ಹತ್ತಂದ್ರೆ ಕೊರಗಜ್ಜನ ಮಾನಿ ಬೇತ ಯಾನ್ ಓಲ್ಲ ತೂತುಜಿ ದರ್ಶನ ಮಾನಿ ದರ್ಶನ ಇತ್ತದಾದ ಮನ್ನ ವಾಟ್ಸಪ್ ಫೇಸ್ಬುಕ್ ಬರ್ತೀನಿ ಹೇಳಿದ್ರೆ ಅಲ್ಪ ಮಾನಿ ಇಲ್ಲ ಬೈದ ಅವು ಯಾನ್ ತಪ್ಪುಂದಲ್ಲ ಬಂತುಜಿ ಆನ ನಿಜವಾದ ಮೂಲಾಡುಲ ಮಾನಿ ಅಜ್ಜನ ಕೊರಗ ಜನ ಅಂಗಡಿ ಒಂದು ಯಾನ್ ಕಿನ್ನಿಗೋಲಿಡು ಅಕಲ್ನ ಒಂದೆಟ್ಟು ತೂತಿನ ಬಕ್ಕ ಅಜ್ಜನ ಆಡು ಭಾಷೆನೆ ಬೇತಂಡವು ಆ ಜನಾಂಗದ ಅವ್ ನಮ್ಮ ಕೇರೆಗ್ಲ ಅರ್ಥ ಆಪುಜಿ ಅವ್ ಮದಿಪುಲ್ ಅವೇ ಭಾಷೆ ಇಡು ಅಜ್ಜೆ ನುಡಿಕೊರ್ಪುಲ್ ಅವೇ ಭಾಷೆ ಇಡು ಬಕ್ಕೊಂಜಿನ ಅದು ಯಾನ್ ಸೇರಿನ ಮಟ್ಟುಡು ಅಕ್ಲೆಗಿತ್ತ ಕೊರಗಜ್ಜ ಮಣ್ಣಂದಾನಲ್ಲ ಅರೆಗ್ಲ ಕೊರಗ ಜನಾಂಗಗಲ ಅಕ್ಲೆಗ್ ಮೂಲತ ದೇವರು ವಿಷ್ಣು ಒಂದು ಅಕ್ಲ ಹಿರಿಯ ಅಕ್ಲ ಯಾನ್ ಸೇರಿ ಒಂದು ಬೈದಿನ ಇತ್ತ ಈಶ್ವರ ದೇವರ ರೂಪ ಅಂದಲ ಬಂದ್ಬೇರ ನಮ್ಮ ಮೂಲತ ದೇವರ ಅಕ್ಲೆಗ್ ವಿಷ್ಣು ಬಕ್ಕೊಂಜಿನ ಅದು ದಾದ ಪಾಂಡದಾನ ಕೆಲವು ಕಡೆ ಅಜ್ಜನ ವಾಹನ ಏಮೆ ಬಂದು ಪಾಡೊಂದು ಬರೋದಿಲ್ಲ ಅವು ತಪ್ಪು ಒಂದು ಯಾನ್ ಪನ್ವೆ ಅಜ್ಜಗ ಒವೇ ರೀತಿದ ವಾಹನ ಏಮೆ ಅಜ್ಜನ ವಾಹನ ಅತೆ ವಾಹನ ಅಂದು ಪಾಡೊಂದು ಬರೋದಿಲ್ಲೇರು ಅವು ನಿಜವಾದ ಅವು ಅವೊಂಜಿ ವಾಹನ ಹತ್ತವು ಅವು ಯಾನ ತಿಂತೆ ಅವು ಕಟದ ಕೋರಿ ಹಿಡಿದು ಮೂಜಿಪಾಲ್ ಟೇಸ್ಟ್ ಅವು ಅಂಚ ಮಾಯ್ಲನ್ನಡ ಒಂಜಿ ಪ್ರಶ್ನೆ ದಯಪಾಂಡದಾನ ಕೊರಗಜ್ಜನ ಮಾನಿ ಉಂಡ ದಯಪಣ್ಣ ಯಾನ್ ಉರಸೋರುಡು ಸುಂಗದ ಕಟ್ಟೆಡ ಅಜ್ಜನ ದರ್ಶನ ಪೋದು ಕೇಂದಿತ್ತೆ ಅಜ್ಜನೆ ನುಡಿ ಕೊಡ್ದಿತ್ತು ದಾದ ಬಂಡ ಯಾನ್ ಮೈಯಾರ ಬರ್ಪಿನ ಶಕ್ತಿ ಹತ್ತು ಎನ್ನ ದಾದೆತ್ತು ನಾನಲ್ಲ ಕೊಡಿ ಇಟ್ಟಿದ್ದು ವರ್ಷದಪ್ಪಗೆ ನಾನು ಲೆತ್ತಿನಪ್ಪಗ ಜೋಗಡು ಬರುವೆ ಅಂಚ ನುಡಿ ಕೊಡ್ದಿತ್ತು ಎನ್ನ ಮಾನಿಜ್ಜಿ ಎನ್ನ ಕುಲಪುಣ್ಯ ಎನ್ನ ಮಾನಿಜ್ಜಿ ಇನ್ನು ಕೊರಗಜ್ಜೆ ಕೊಡ್ತೀನ ನುಡಿ ಎಂಕ್ ಒಂಜಿ 10 ವರ್ಷ ದುಂಬು ಇತ್ತೆ ಅಲ್ಪ ಪೂರ ಆರಾಧನೆ ಮಲ್ಪೇರು ಅಲ್ಪ ಪೂರ ಬಾದಿ ಜನಾಂಗಡ್ಲ ಮಾನಿಲ್ ಉಂತೊಂದುಲ್ಲೇರು ಮೂಲತವ ಅದು ಯಾನೊಂದು ರಿಕ್ವೆಸ್ಟ್ ಮಲ್ಪುಂದಾದ ಬಂಡಂದಾಣ ನಂಕ್ ಅಜ್ಜೆ ಅಂಚ ಬೋಡ ಅಂಚ ಅರ್ನ ಜನಾಂಗಗಳು ಒಂಜಿ ಪ್ರೋತ್ಸಾಹ ಕೊರ್ಕ ಆ ಜನಾಂಗಡೆ ಮಾನಿ ಉಂಡು ಆ ಜನಾಂಗಡು ಮಾನಿನ್ ಕಂದದು ಅವ್ಲು ಅಜ್ಜನ ಒಂಜಿ ನುಡಿಯನ್ನು ಸೇರಿಯೋನ್ಗ ಅಕ್ಲೆಗಳ ಒಂಜಿ ನಮ್ಮ ದುಂಬು ಬರ್ಪಿನ ಚಾನ್ಸ್ ಕೊರ್ಕ ಬಂದ್ ಆತ ಏನ್ ಎಡ್ಡೆ ಪ್ರಶ್ನೆ ಈರ್ನ ಮೂಜಿ ಪ್ರಶ್ನೆ ಉಂಡು ಒಂಜಿ ಏಮೆ ಅಜ್ಜನ ವಾಹನನ ಪಂಪುನ ಪ್ರಶ್ನೆ ರಡ್ಡನೇದಾದು ಅಜ್ಜಗ ಮಾನಿ ಉಂಡೋ ಅಜ್ಜಗ ಮಾನಿ ಉಂಡೋ ಅಜ್ಜೆ ನುಡಿ ಕೊಡ್ತೇರಿ ಎಂಕ ಮಾನಿ ಇಜ್ಜಿ ಆನೆ ಮಾನಿ ಯಾರ ಬರ್ಪನ ಮಾಯ ಹತ್ತಂದು ಉಂಡು ರಡ್ಡನೆ ಪ್ರಶ್ನೆ ಮೂಜನೇದಾದು ಕೊರಗ ಸಮುದಾಯದ ಅಜ್ಜಗ ಒಂಜಿ ಮಾನಿ ಉಂಡು ಒಂಜಿ ಕಡೆ ಅಕ್ಲೆನ್ ಲೆತ್ತದ ಅವಕಾಶ ಕೊರಡು ಪಣಪನ ಮೂಜನೆ ವಿಷಯ ಹೌದೇ ತೊಂದ್ರೆ ಇತ್ತೆ ಸುರುತ್ತ ಪ್ರಶ್ನೆ ಅಜ್ಜಗ ಮಾನಿ ಉಂಡೆಣ್ಣೆ ಅಜ್ಜಗ ಮಾನಿಜ್ಜಿ ಕಠಿಣೆ ಕಠಿಣೆ ಮಾತ್ರ ಅಜ್ಜಗ ಹೊರತಾದ ಅಜ್ಜಗ ಮಾನಿ ಇಜ್ಜಿ ಇಲ್ಲೋ ಕೇಳಿ ಅಪ್ಪಾಗ ಪೋಣ ಬಂಡ ಹಿಂಗೆ ನಿಕ್ಲಮುರ್ದ ಕಟ್ಟೆ ಹಿಂಗೆ ಗೊತ್ತಿಜ್ಜಿ ಎಂಕಲಮುರ್ದ ಕಟ್ಟಣ ಮಾತ್ರ ಬರ್ಪೇಜಿ ನಿಂಕ ಮನುಷ್ಯ ಅಕ್ಲೆ ಬುರ್ದಕ್ಲೆ ಅಲ್ಪದಕ್ಲೆ ಪನ್ಲೆ ಮಂಡೆ ಅವು ಮೈಲನ್ನ ಈರೆ ಇಲ್ಲೋಕೆಲ್ಲ ಕೋಲ ಈರೆ ಕಟ್ಟಡು ಉಂಜಿಗಳಿಗೆ ಬೊಕ್ಕ ಇರ್ನ ಕ್ರಮ ಮಲ್ಪಡು ಏರು ಪನಲ್ಲ ಯಾನು ಉಳ್ಳೆ ಅಂಚ ಪೋಯನ ಅಲ್ಲು ಬಂಡ ಗ್ರಾಮಡು ಅವಳು ಫಸ್ಟ್ ಗುಳಿಗಾಗ ಅವಳು ಅಲ್ತ ಕಟ್ಟು ಊರ್ದ ಅಂಚ ಗುಳಿಗ ಕಟ್ಟರೆ ಬೇತ ಜನ ಬರ್ತತೀನಿ ಎಂಕಲ್ನಾರು ಎಂಕ ಗುಳಿಗ ಅನ್ನೊಂದು ಗೊತ್ತುಜ್ಜಿ ಯಾನ್ ಖಾಲಿ ಅಜ್ಜ ಪೋಣಗ ಬೊಕ್ಕ ಇಂಚನೆ ಮಾಣಿಚಿರು ಬದನಾಕ್ಲು ಈ ಮಡಲು ಕುಲೊಂದೇರು ಬೊಕ್ಕೊಂಜಿ ಬಾರಟೆ ಯಾನೊಂದು ಅಜ್ಜ ಕಟ್ಟರೆ ಬೈದಂತ ಜೋಡು ಬಂದು ಯಾ ಮನಿ ಇತ್ತಿಜ್ಜಿ ಯಾವಂತಿಜ್ಜಿ ಪಾತೆರಲ್ಲ ಅಜ್ಜಿ ನಾಳೆಗೆ ಯಾನು ಕುಲೊಂಡೆ ಕುಲೊಂದ ಅಜ್ಜನ ಬತ್ತಂಡು ಏರಿ ಅಜ್ಜನ ಮಾಣಿಚಿರು ಜನ ಎರಡ ಬಂಡೆ ತಂಟ ಮುಟ್ಟಲ ಕನೋಡತ್ತಿ ಮಾಣಿಚಿರು ಮಲ್ಪೋಡತ್ತೆ ಎಂಡು ಕ್ಯಾನ್ ಇಲ್ಲದಾರೆ ಲೆತ್ತೆ ಇಂಚಿನಿ ಇರಿಗೆ ಹರಡ ಬಾತಾರೆ ಜಿರಿಗಿಲ್ಲದ ಹರಡ ಬಾತಾರೆ ಲೆತ್ತೆ ಇಂಚಿನಿ ಈರು ಇಂಚಂಚು ಪಂತಿನತ್ತಿ ಯಾನು ಬಂಡೆ ಬತ್ತಿ ಕಾಲು ಬಿಡ್ದು ಪಕ್ಕದ ಮಲ್ಪುನಿ ಅಂದ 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 ಬತ್ತಿ ಅಂಚಿ ಕಾಲು ಬಿಡ್ದು ಆಂಡು ನಿಕ್ಲು ಮಲ್ಪುಲೆ ಅಂಡೆ ಯಾನು ಮಾತ್ರ ಕಾಯ್ತಾರೆ ಬರ ಅಂಡೆ ಅಂಚ ಮಾಣಿಸಿರು ಮಲ್ತೇರು ಅಜ್ಜಾಗ
దాంట్లో దడుతుంది బతి మంతినేజి ఏరి ఈరిన మనసులో పూజ ఈరిన ఆచారలో పూజ ఈరు మన్పందకులోడు ఈరు ఊరు పుడుతు పర ఊరుకు పోతారు పోతాను దర్శనం అంటే దర్శన ఆదరణలో యానకల్ట బాతేది ఎన్న ఎత్తి ಕೆಲಸ ಅಂತ ಯಾನಕ್ಕಿದ್ದಳು ಸೀದಾ ಹೋಗ್ತೀವಿ ಅವಾಗ ನಾವು పోయినది కదా దాని పెరగకుండా పిరవర్ రాకుండా ಎರಡ ಅಂತೀರಿ ಮಾಣಿಚಿಡಿಂಚಿ ದಾಲಜ್ಜಿ ಆ ಊರದಾಗ ಉಡ್ಪುಜೇರಿ ಎರಡ ಪಂತಿ ನಂಜಿ ಅವಳು ಆಯಿನಂಜಿ ಅಣ್ಣ ಕಟ್ಟಕಡಕಿರೆಗೆ ಪೋದು ಅವಳು ಈ ರೀತಿ ಒಂಜಿ ವೇಳೆ ಪ್ರತಿಭಟಿಸಾರಡ ಆಯ್ ಮಲ್ಲ ಜನ ಧರ್ಮೋಗಿ ಇರೇಗಪ್ಪ ಆಯ್ತು ಈರು ಒಂದು ಸರ್ವಸ್ವಲ ಅಜ್ಜಾಗ ಸಮ ಬಂಡಾರೆ ಅಜ್ಜನ ಕೆಲಸ ಮಾಡ್ತದೆ ಈರು ಬರ್ತಾರೆ ಅತ್ತೆ ಸರಿ ಅಪ್ಪಗಂಟ ಇರ್ನ ಲೆಕ್ಕೊಡು ಅತ್ತಂಡ ಅಜ್ಜನ ಕಟ್ಟಡೆ ಅಜ್ಜಗೆ ಮಾನಿ ಪಣಪನ ಬಿಜ್ಜಿ ಮಾನೆಚ್ಚಿಲ ಮಲ್ಪನ ಸರಿ ಅತ್ತೆ ಒಂದು ನಮ್ಮ ಟಿವಿದ ಈ ಕಾರ್ಯಕ್ರಮ ವಾಸ್ತವತೆಗೆ ಬೊಳ್ಪು ಪರಡ ಕಾರ್ಯಕ್ರಮ ಸತ್ಯ ದಯಗಂಡ ಇನ್ನು ಭಾರಿ ಖುಷಿ ಅಂಡ್ ಮಾಯಿಲನ್ನ ಆದಿಪ್ಪು ರವೀಂದ್ರನಾಥ ಪೂಂಜರ ಆದಿಪ್ಪು ಅತ್ತಂಡ ಎಂಕಲ್ನ ವಿನೋದ್ ಶೆಟ್ಟಿ ಈರಾದಿಪ್ಪು ಸತ್ಯದ ಬಗೆಟ್ ಬೊಳ್ಪು ಪರಡ ಒಂದುಲ್ಲ ವಾ ಕಾರಣಗಳ ನೆಟ್ಟು ಬೊಕ್ಕರಿಗೆ ಬೇಜಾರಾಪಿನ ಸಂಗತಿ ಲಚ್ಚಿ ಅಂಚಂದು ನಮಕೈತ ಪೋಡಿಗೆಲ್ಲ ಈ ಪನ್ಪನಕ್ಕೆ ಪೋಡಿಗೆಲ್ಲ ಜಯಪಂಡ ದೈವದ ಕಟ್ಟ ಅಂಚ ಅದಿ ಮಾತ ವಿಚಾರಗಳ ಸರಿಯಾಯಿನಂಚಿತ್ತನ ಬೊಳ್ಪು ಪರಡ ಇತ್ತೆ ದುಂಬುದ ಪ್ರಶ್ನೆದಾದ ಕೆಂಡ ಇತ್ತೆ ದೈವ ಪಂಜಂದಾಯಕ ನಮ್ಮ ಇತ್ತೆ ಕಾಣಿಕೆಲೇನು ಪೂರ ಸಂದಾಯಿತ ಮನ್ಪ ಪಂಜಂದಾಯಕ ಈ ಪಂಜಂದಾಯ ದೈವದ ಆರಾಧನಾ ಕ್ರಮ ಮತ್ತೆ ನೇಮ ಕಟ್ಟುನಾರೆ ಪಂಜಂದಾಯಗಳ ಕಟ್ಟುವೇರೆ ನೆಕ್ಕಲ ಕಟ್ಟು ಅಂಚಂದ್ ಬಾಕಿದ ಚಾಕಿರಿದಾಗಲಿ ಪಂಜಂದಾಯನ ಚಾಕಿರಿದಾಗಲು ನೆಕ್ಕ ಚಾಕಿರಿ ಉಂಟು ಎಂಗಲ್ನ ದೈವದ ಕೊಡಿಯಾಡಿಟ್ಟು ಮಾತಾ ಜಾತಿದಾಗಲಿಗೆಲ್ಲ ಪ್ರಾಧಾನ್ಯತೆ ಉಂಟು ತಂತ್ರಿದ್ದಾರೆ ಬತ್ತಿನ ಎಂಕುಲು ಶಟನಕುಲು పూజారులు కులాల నకులు గౌడ నకులు మడివాళ్ళు బండారీలు పక్క ನಲಿಕೆ ವರ್ಗ ಅಂಚ ಪ್ರತಿ ಮಡಿವಾಳರಿಗೆ ಫಸ್ಟೇ ನಮ್ಮ ಜೀಟ್ದು ಬೊಲ್ಗುಡ ಬತ್ತುನ ಮಡ್ಯಲಾಗ ಮಡಿವಾಳಾಗ ಜೀಟಿಗೆ ಸಿಂಗತನ ಜೀಟಿಗೆ ಸಿಂಗದ ಅವು ಕೆಲಸಿ ಕೂಡ ಒಂದು ರಡ್ಡು ಕ್ರಮ ಮಡಿ ಮಡ್ಯಲ ಮಡಿ ಮಡ್ಯಲ ಮಡಿಯಲ್ಲ ನೀವು ಅಂದ ಅಕ್ಲೆಗಿ ಸಿಂಗತನಲ್ಲ ಮುಕ್ಳೆಗಿ ಮಡ್ಯಲ ನಕ್ಲೆಗಿ ಬೊಲ್ಗುಡೆ ಇನಿಕಲ್ ನಾವು ಬೊಲ್ಗುಡೆ ಬತ್ತನ ಹೊಲ್ ತಕ್ಕಲ ಮೆಕಲ್ಪೂರ ಅಜಲ್ದಾಗಲೂ ಇಲ್ಲ ಜನ ಅಚ್ಪ ಜನ ಪಂಜಂದಾಯಗ್ ಸಕಲ ಬಿರ್ದಾವಳಿದ ನೇಮ ಅಂದ್ ಸಕಲ ಬಿರ್ದಾವಳಿದ ನೇಮ ಆಲಪಲ್ಲೆಂಕಿಂಡು ಮುತ್ತಿ ತಾಮರೆ ಕೊಂಬು ತಂಪಡೆ ಅವು ಬಂಡ ಈ ಪಂಜಂದಾಯ ಕಟ್ಟೆಂಚ ಬಣ್ಣಗ ಕಟ್ಟು ಬಣ್ಣಿರಂಡು ಅಪ್ಪಾಗ ಇಂಕ ಒಯ್ಪು ಬಂಡಿ ಬುಡ್ಸಿ ಸಣ್ಣತ ಕೊಂಬು ಇಂಕು ಬುಡ್ಸಿ ಪಯಣತೆ ಬೆಡಿ ಇಂಕು ಬುಡ್ಸಿ ಬೀನಾಪುರಲ್ಲಿ ಇಂಕು ಬುಡ್ಸಿ ಇಂಕ ಅಡ್ಕದ ನೇಮುಲಿ ಅಡ್ಕದ ಪೂ ತೋಟದ ಪಾಲೆ ಚಣಿಲಿ ಬಣ್ಣನ ಪೂ ಪೂಜನಿಗೆ ಕೋಟ್ಯನ್ನ ಸಣ್ಣ ಮೂಲಿಯಾದಿಗೆ ಐನ್ ಕರ್ಕಡ ಅಯ್ಯಲ ಪೊದ್ದುಲು ಕಟ್ಟಿ ಚಾಂಡಲಂ ಕೊಡು ಬರ್ಬ ಸತ್ಯ ಅಂಚಾಯ್ಕೆ ಪೂರ ಹೊಡೆದೇ ಕೋಟ್ಯನ್ನ ಬರ್ತಾನೆ ಮೂಲಿ ಅವಳು ಚಣಿಲಿ ಬರ್ತಾನೆ ಪೂಜೆ ರಕ್ಕಲ ಸಂತೇಸಿ ಕಟುನಾಕುಲ್ ಅಂಚೆನಿ ಎಂಕಲ್ನ ಕೂಲೆ ಪೂರ ಹೊಡೆದೇ ಎಂಕಲ್ನ ಪರಂಪರೆ ಅಪ್ಪಂಡ ಸಣ್ಣದ ಕೊಂಬು ಸಕನದ ಬಿಡಿ ಒಂದು ಬರಿಜ್ಜಿ ಇಜ್ಜಿ ದೈವಾಂಚ ಪನ್ಪುಂಡು ದೈವಾಂಚ ಪನ್ಪುಂಡು ಆಂಡಲ್ ಇತ್ತೆ ಕಾಲ ಸ್ಥಿತಿಗೆ ಮಲ್ಪೆ ಸಕನದ ಬೇಡಿ ಬಂಡ ನಮ್ಮ ಕದೋನಿ ಸಕನ ಬಂಡ ಈ ಪೊರ್ತುಗಾನ ಇತ್ತೆ ಪಡಿಯರಿ ಬತ್ತಾರೆ ಅಂಡು ಗಗ್ಗರ್ದಿಯಾರ ಸಕನದ ಬೇಡಿ ಅದೇ ಅವು ಪೂರ ನಮ್ಮಡ ದೈವದ ಸಂದಿಡ್ ಕಟ್ಲೆಡಿಜ್ಜಿ ಆಂಡ ನಮ್ಮ ಮಲ್ಪ ಪಾಲ ಗೌಜಿ ಅವಡು ನಂಗೆ ಪೊರ್ಲ ಅವಡು ಆಡಲ ಈ ಎಂಕಲ್ನ ಪಂಜಾಂದಾಸ ನೋಡು ಸಾಂದಾಯನಗು ರಡ್ಡು ಮುಲಿ ಅನ್ನ ಇತ್ತಲ್ಲ ಕುತ್ತೋಡು ಬಳ್ಳಿದನೇಕು ಚೆಂಬುದೇಕು ಮುಲಿ ಮುಲಿ ಮಾಡು ದುಂಬುದ ಮುಲಿತ ಮಾಡಿತ್ತು ವಜ್ರದನೇ ಮಲ್ಪಲೆ ಮಾಡು ಮೂಲದ ಮುಲಿತ ಮಾಡು ಕುತ್ತೊಡಿ ಬಂಟ ಮಾಡೋಗಲ್ಲ ಪಂಜಾಂದಾಯ ಮಾಡೋಗಲ್ಲ ಬಂಟನ ಮಾಡಬೇತೇನೆ ಪಂಜಾಂದಾಯನ ಮಾಡಬೇಕು ಪಂಜಾಂದಾಯ ಬಿರ್ದ ಇಟ್ಟೆ ಅವೇ ಕಟ್ಟುಕಟ್ಲೆ ಒಯ್ದಾನ ಒರಿಯ ಕಟ್ಟು ಅವೇ ಯಾರದಲ್ಲಡು
ಒಂಜೇ ಆರದಲ್ಲ ಒಂದೇ ಐತೆ ಮೇರೆ ಒಂದಕ್ಕೆ ಲಕ್ಕೆ ಮೂರ್ತಿ ಮಾತ್ರ ಬೇತೆ ಮೂರ್ತಿ ಬೇತೆ ಆಪುಂಡು ಪಂಜಂದಾಯನ ಬೇತೆ ಪಂಜಂದಾಯನ ಮೂರ್ತಿ ಬೇತೆಂಡು ಬಂಟನ ಮೂರ್ತಿ ಬೇತೆಂಡು ಬಕ ಮುಂದಕ್ಕೆ ವೈದ್ಯನಾಥಾಗ ಪಂಜಂದಾಯನ ನಿಖಿಲ ಅಂಚನೆ ಅವೇ ಮೂರ್ತಿ ಅವಳು ಅವಳು ಆಂಡು ಪ್ರಶ್ನೆ ದನಿಕುಲು నాకు ಕೇಂದಿರ್ ಯಾ ಬನ್ಪೆ ಪ್ರಶ್ನೆ ದಾಖಲೆ ಬರ್ನ ಆವು ಅಂತ ಹೋಜಿನ ಮುಗ ಅವಡು ಬಕ್ಕ ಎಂಕಲ್ನ ಪಂಜಂದಾಗಿ ಸೋತ ನಡುಪೋದು ಪೋಡು ಪೊರಿ ಅಪ್ಪ ದೈವ ಯಾಪಲ ಎಂಕ ಪೊರಿ ಕಮ್ಮಿ ವೈಟ್ ಪೂದ ಪುಡು ಸೋತನ ಅನ್ಬಿಡಿ ಎಂಕಲ ಚಾವಡ್ ನೈನ್ ಕೊಂಚ ಐತಾನೆ ಐತಾನೆ ಅವಲೇ ಐತಾನೆ ಸಿಂಹಾಸನ ಐಟೇ ಪೊರಿ ಪೊರಿ ಗೊತ್ತಾವಡು ಮೂಲೆನಕಲು ಪೊರಿ ಕಮ್ಮಿ ಆಪುಂಡು ಒಂದು ಅಪ್ಪಾಗ ಇನ್ನು ಪ್ರಶ್ನೆ ಹಿಡಿದು వచ్చిన ಆವು ಅಂತ ಹೋಜಿನ ಬೇತೆ ಕಡೆ ಕಣ ಪೊರಿಲಾವು ಬಕ್ಕ ಮುಗಲಾವಡು ಅಂತ ಹೋಜಿನ ಅಪ್ಪ ಇನ್ನು ಚಿಕ್ಕ ಪಣೆ ಅಮ್ಮ ಒಟ್ಟು ಅಂತೀನಿ ಅಪ್ಪಾಗ ದೈವಡಕ್ಕೆ ಏಂಡೇರು അപ്പോൾ ಇಂಚ ಪ್ರಶ್ನೆ ತೋಜಿದುಂಡು അപ്പോൾ ದೈವ ಬಂಡೆ ಎನ್ನಡಕ್ಕೆ ಎಂದಿಜಾರು ಬೊಕ್ಕ ಎಣ್ಣ ಕಟ್ಟಿಂಚ ಪಂಡ ಎಂಕುಲು ಆಣಿ ದಂಡು ಸಾವಿರ ಮಲ್ತು ಮಣ್ಣು ಇಂಚ ಎಂಕಲ ರಾದಿ ಮಾಲ್ತಿನೇಕು ಎಂಕಲ ಐತ ಮುತ್ತುಸು ಎಣ್ಣ ಐತ ಮುತ್ತುಸು ಒಂಜಿಯಾಳಿಗೆ ಹೋಯ್ತಾನದ ಸಮ್ಮಣ ತಮ್ಮನ ಸಮ್ಮಣ ಅಂದ ಆ ಕಟ್ಟಿಗೆ ತೊಂದರೆ ಎಂಕು ಪಡ್ಚಿಂದೇ ಜಿಂಬೈದ ಆವಡು ಇತ್ತೆ ನಿಖಿಲ್ನ ಬಿಂಬ ರಡ್ಡು ಬಿಂಬ ಒಂಜಿ ಅಂದು ಪಂಜಂದಾಯನ ಬಿಂಬ ಬೇಯ್ತೀನಿ ಅತ್ತ ಪಂಜಂದಾಯನ ಬಿಂಬಡು ಒಂಜೇ ಬಿಂಬ ಕಂಚಿನ ಬೊಳ್ಳಿದ ಬಂಗಾರದ ಕಂಚಿದ ಮುಖಕ್ಕೆ ಬೊಳ್ಳಿದ ಮುಚ್ಚಿತೀನಿ ಕಂಚಿನ ಮುಖಕ್ಕೂ ಬೊಳ್ಳಿ ಮುಚ್ಚಿದ ಬಂಗಾರದ ಅವೇನೇ ಮುಗೋದು ನೆಕ್ಕೆ ವೈದ್ಯನಾಥ ಅಣ್ಣ ಮೂಲಿ ಎಂಚಾಗೆಂಡ ಮಲಯಾಳ ಚಾಮುಂಡಿಗೆ ಮಲಯಾಳ ಚಾಮುಂಡ ಪಟ್ಟದ ಮುಗುನು ವೈದ್ಯನಾಥಗೆ ಪಟ್ಟದ ಮುಗ ಸುರತ ಪಟ್ಟದ ನೇಮಗಿ ಸುರತ ಮುಹೂರ್ತದ ನೇಮಗು ಬೊಳ್ಳಿದೊಂದು ಆಭರಣದ ಭಂಡಾರ ದೀಪನ ಬೊಳ್ಳಿದ ಮುಗೋಣ ಆ ಮುಗ ಬೇತೇನೆ ಆ ಮುಗೋನು ವೈದ್ಯನಾಥಗೆ ಯಾರದು ಎಂಕ್ಲೆ ರಡ್ಡೇ ಬಿಂಬ ಪುಣಿ ಅವು ಮುಲ್ತಿರ್ದು ವಿಶ್ವೋತ್ತ ನೋಡ್ದಿತ್ತೆ ಸಾ ನೋಡ್ದು ವಿಶ್ವೋತ್ತನ ಅನ್ಪುಣೇನು ಸಾ ನೋಡು ಪಲ್ಯಂಕಿ ಆಯ್ನಿರ್ದು ಬಕ್ಕ ಮೂರ್ತಿನ ಪಲ್ಯಂಕಿ ಇದು ಓಡುಂದಂಡ ಒಂಜಿ ಕುತ್ತಾರ ಗುತ್ತದ ಸಂಸಾರ ಈತೆಲಿ ಎಲ್ಲ ಬರೋಡೆ ಕುತ್ತಾರ ಗುತ್ತದೊಂಜಿ ಬಾಲೆ ಎಲ್ಲ ಬರೋಡು ಅಡೆ ಬರೋಡು ಆ ಮೂರ್ತಿನಿ ಪಲ್ಯಂಕಿ ಇದು ಓಡುಂದಂಡ ಇಜಿನ ದಿಯರಿಚ್ ತಂತಿದಾರು ಬತ್ತಿರ ದಿವೋಲಿ ಅಣ್ಣ ಕುತ್ತಾರ ಗುತ್ತದ ಸಂಸಾರ ಒಂಜಿ ಪುರಿಯ ಅಣ್ಣಡೆ ಬರೋಡು ಪಂಡಾಕ್ಲು ಗಡಿ ಬತ್ತನೆ ಇಲ್ಲ ಗಡಿ ಬತ್ತನ ಒಂಜಿ ಕರೆಗಾತ ನನ್ನ ಮೈಲನ್ನ ಎಡ್ಡೆ ಮಾಹಿತಿ ಇರ್ನ ನಮಸ್ಕಾರ ಏರು ಪಾತಿರಂದುಲ್ಲ ಹೊಲ್ತಿರೋದು ನಮಸ್ಕಾರ ದಯಾನಂದಣ್ಣ ಧನರಾಜ್ ಪಾಂಡದು ಬಾರ್ದೆ ಇರೋದು ಹೊಲ್ತು ಧನರಾಜ್ ಪಾಂಡದು ಬಾರ್ದೆ ಧನರಾಜರೇ ಪನ್ಲೆ ನಮಸ್ಕಾರ ರವಿ ಅಣ್ಣಗೆ ನಮಸ್ತೆ ಅಂಚನೆ ವಿನೋದ್ ಶೆಟ್ರಿಗೆ ಅಂಚನೆ ಬಾರ್ದೆ ಬಂಡೆ ಉಲ್ಪಾಂಡೆ ಬಾರ್ದೆ ನಮ್ಮ ಪಿಲಾರ ಪಿಲಾರ ಪಲ್ಲೆ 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 ಅಂದ್ ಪಿಲಾರ್ ಸೈಡ್ ಎಂಕುಲು ಗಡುಪಾಡಿ ಸ್ಥಳ ಪಂಜಂದಾಯನ ಗಡುಪಾಡಿ ಸ್ಥಳತಾರ ಅಂದ್ ಎನ್ನ ಒಂಜಿ ಪ್ರಶ್ನೆ ಪಲ್ಲೆ ನಮ್ಮ ಇಂಕಲು ಪಂಜಂದಾಯ ಬಂಟ ಮುಂಡದ ಮೋಜಿದ ಇವಲ ನೀವು ಸಿದ್ಧಿಯುಳ್ಳಾಯ ಪೆರಿಯುಳ್ಳಾಯ ಅಂತ ಅಜ್ಜೆಲೆಪ್ಪನ ಒಂಜಿ ಕ್ರಮ ಉಂಟು ಸಿದ್ದೆಲ್ಲ ಸಿದ್ಧಿಯುಳ್ಳಾಯ ಪೆರಿಯುಳ್ಳಾಯ ಸರಿ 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 ಈ ಸಿದ್ಧಿಯುಳ್ಳಾಯ ಪೆರಿಯುಳ್ಳಾಯ ಪಂಪನ ಪುದರ್ ಎಂಚ ಬರ್ತಂಡೆ ಒಂಜಿ ಸ್ಪಷ್ಟನೆ ಬಡಿಸ್ತಂಡೆ ಸಿದ್ದೆಲ್ಲ ಬಂಡ ಪಂಜಂದಾಯಿ ಪೆರಿಯುಳ್ಳಾಯ ಬಂಡ ಬಂಟಿ ಐತೆ ಮೂಲು ಇಂಚ ದಿಪ್ಪು ಅವು ತಿರ್ಗದಿಪ್ಪು ಎಂಚ ಗೊತ್ತುಂಡೆ ಪೆರಿಯ ಬಂಡ ಮಲ್ಲ ಪೆರಿಯ ಉಳ್ಳಾಯ ಬಂಡ ಪಂಜಂದಾಯ ದಿಪ್ಪು ತಿದ್ಯ ಬಂಡ ಮೆಗ್ಗೆ ಎಲ್ಯ ತಿದ್ಯ ಬಂಡ ಎಲ್ಯ ಬಂಟೆ ಆದಿಪ್ಪು ಅಂಚಾದಿಪ್ಪು ಬನ್ನಗೊಲ್ಲ ಉಲ್ಟಾ ಬಲ್ಟೆ ಆದಿಪ್ಪು ಪೆರಿಯ ಬಂಡ ಮಲ್ಲ ಅಣ್ಣ ಅಂದ್ ಪಂಜಂದಾಯನ ಪೆರಿಯ ಉಳ್ಳಾಯ ಬಂಟನ ತಿದ್ಯ ಉಳ್ಳಾಯ ಅಂದ್ ಲೆಪ್ಪನ ಪನ್ಲ ನನೊಂದು ಪ್ರಶ್ನೆ ದಾದ ಪಂಡ ನಮ್ಮ ಗ್ರಾಮಡ್ ವಿಶೇಷವಾದ ಮುಲ್ಪ ಮಾತ್ರ ಒಂಜಿ ಕಟ್ಟೆ ನಮಕ್ ಕೊರಗಜ್ಜನ ಗೋಲ ಓಲು ಇಲ್ಲಡೆ ನಮ್ಮ ಇಲ್ಲಡ ಆಪುನಂಡ ಸುರುಕು ಗುಲಿಗನ ಗೋಲ ಓಡು ಇಂದೊಂಜಿ ಕಟ್ ನಮ್ಮ ಗ್ರಾಮಡ್ ಮಾತ್ರ ಪುನೊಂಜಿ ವಿಶೇಷವಾಯಿನ ಇಂದು ಒಂಜಿ ಎಂಚ ಬೈದನೆ ಕೊರಗಜ್ಜನ ಕೋಲ ಒಡ್ಡ ಗುಳಿಗಗು ಕೋಲ ಶುರು ಆವಡು ಅಂಡ ಕೊರಗಜ್ಜ ಕೋಲ ಕೊರಪುಲ ಅಪ್ಪೆಗೆಲ ಆವಡು ಅಂದ್ ಅತೆ ಸರಿ ಅತೆ ಅಂದ್ ಅವೇ ಮಾಯಿಲಣ್ಣೆ ಕಡೆ ಬಾರಿ ಪೊರ್ಲ ಮಾಹಿತಿ ಬಂಡೆ ಅಪ್ಪಾಗ ಒಂದು ದಾದೆಕ್ಕು ಗುಳಿಗಜ್ಜಗ ಸುರು ಕಟ್ಟಡು ಸುರುಕು ದಾಯ ಕೋಲ ಅತೆ ಒಂಜಿ ಕುತೂಹಲ ಯಾನ್ ಪಂಡ ಈ ಗ್ರಾಮದ ಅತ್ತೆ ಈರ್ನ ಕುತೂಹಲ ನಮ್ಮ ವೀಕ್ಷಕ ಬಂಧುಳಿಗೆ ಉತ್ತರ ಎಡ್ಡೆ ಈ ಕುತೂಹಲ ಜ್ಞಾನ ಸಿಕ್ಕಿಲ್ಲ ಆರೋಗ್ಯಕರ ಕುತೂಹಲ ಅನ್ನೆರೆ ಯಾನ ಪಣಪುನ ಈ ಸಂದಿಡು ದಯಕೆಂಡಿರುವಂತ ಸುಲಭ ಆಪಿ ಲೆಕ್ಕ ಈ ಬಣ್ಪನ ಈ ಕೊರಗತನಿಯ ದೈವ ಆದ ಬನ್ನಗ ಮಾಡಬತ್ತಿ ಮೈಸಂದಾರ ಮಾಯಮಲ್ತದ ಆಯಿ ಬುಕ್ಕೋ ಇಡೆ ಬನ್ನಗ
ಗುಳಿಗನ ಸಾರಿತ್ಯ ಓಲ ಓಲಾಣ್ಲ ಓಲ ಸಂದಿಟ್ಟು ನೋಡಿ ಕಟ್ಟಡ ಇಜ್ಜಿ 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 ಓಲಜ್ಜಿ ಅಪ್ಪಗ ಆ ಮರ್ಗಿಲ್ಡ್ ದಾಲ ಗುಳಿಗಗ ಆ ಓಟೇ ಪಣಪನ ಅವು ಪಂಡಾಯಿ ಪಂಜಂದಾಯನ ಅಂಡಾರ್ದ ದೈವ ಗುಳಿಗೆ ಪಂಜಂದಾಯನ ಅಂಡಾರ್ದ ಗುಳಿಗೆ ಅಂಚಾದ ಅಜ್ಜಗಾನಗ ಐಕೊಂಜಿ ಆ ಪಿಲಾರ ಗ್ರಾಮಡ ಅವಡು ಬೊಕ ಇಂಕಲ್ಪಲ ಉಂಡು ಇಜ್ಜಿಂದ ಇಜ್ಜಿ ಅದಿತೆ ಪಿಲಾರ ಗ್ರಾಮಡು ಪಂಜಂದಾಯ ಉಂಡ ಪಂಜಂದಾಯ ಮುಲ್ತರ್ದು ಪಿಲಾರ ಗ್ರಾಮಡು ಪಂಜಂದಾಯ ಮುಲ್ತರ್ದು ಬಾಡದ ಕಟ್ಟಾರ್ದ ಕನ್ನಡಕ್ಕೆ ಮುಟ್ಟ ಅವು ಅಡೆಗೆ ಅವು ಗಡಿಪಡಿಸ್ತಾರ ಪನ್ಪಲ್ನ ಜನ ಬಾರ್ದ ಭಾರತ ಕಟ್ಟಡದ ಕನ್ನಡಿಗೆದ್ವಾ ಕನ್ನಡಿಗೆದು ಅಕ್ಲೆ ಕೊಂಚಿ ಅವಳು ಚಾಕ್ರಿಲು ಉಂಡು ಅವಳು ಪರಿಮಾಣ ಪುನಃ ಅಕ್ಲೆ ಇಲ್ಲ ಅಂತ ಬಾರ್ಬಾರು ಬಾರ್ದೈತೆ ಕರೆ ಬತ್ತಲತ ಕರೆ ಬತ್ತನ ಹೇಳ್ತಾರೆ ಧನರಾಜ್ ವಾರ್ದೆ ಅಲ್ಪರ್ದು ಪೊದಿ ಗಂಧದಾರೆ ಗಂಧ ಚಾಕ್ರಿ ಉಂಡು ಅವ್ನಿಗೆ ಮಾತ್ರ ನಿಷ್ಠೆ ಇತ್ತೆಲ್ಲ ಮಲ್ಪೆ ಮೈಲಣ್ಣ ಕೇಪುಲ ಪುಲ ಅಕ್ಲೆ ಅಪ್ಲೆ ಬಂದವರು ಕೇಬಲ ಕಟ್ಟು ಪಂಜಂದಾಯ ಕಟ್ಟುಂಡಾಯ್ತು ಒಂದು ಎಡ್ಡೆ ಪ್ರಶ್ನೆ ದಯಗೆಂಡ ಇನಿ ಕೊಡೆ ಕೆಲವು ಕಡೆ ಆತನ ಚಾಕಿರದಕ್ಕಲ ಎಂಕುಲೇ ಕೇಪ್ಲಬು ಗುಣಪನೆ ಕಟ್ನಾಗಲು ಕಟ್ಟನಾಗಲೇ ಕೊನಪನು ವಿಷಯ ಎಂಡ ಯಾನ್ ಒಂಚೂರು ಜವಾಬ್ದಾರಿ ಬತ್ತಿ ಎಂಕುಲು ಕೇಪುಲು ಎಂಕ್ಲೆ ಕೊನಪುನಿ ಇಂದ ಅವಳು ದೈವಗೆ ಎಂಕ್ಲನ ಮೋನೆ ಬತ್ತಾವನ ಅತ್ತ ಅವು ಪೂ ನೀರು ಆಯ್ದ ಕೊರ್ನಾಗ ಪೂ ನೀರು ಬಾಡ್ರಣ್ಣ ಅವು ಅಕ್ಲು ಕನವು ಅಂದ ಈ ಕೇಪುಲಬು ಕನಯರಿಂದೇ ಒಂಜಿ ವರ್ಗ ಕತೆ ನಿಜವಾದ ತುಲೆ ದೈವಗ ಅತಿ ಪ್ರಾಮುಖ್ಯವಾಯಿನ ಪುರ್ಪ ಕೇಪುಲಬು ಬಕ ಪಿಂಗಾರ ಪನ್ಪನೆ ಇರು ಕೋಟಿದ ಮಲ್ಲಿಗೆ ಬಾಡ್ಲೆ ಅತೆ ಅವತ್ತು ಕೇಪುಲ ಬುರ್ಪ ಇತ್ತೆ ಕೇಪುಲ ಬುರ್ಪನ ಮಾಯಿಲನ್ನೇ ಗಣದ ಗಟ್ಟಿ ಎರಡ ಆಯ್ತ ಫಲ ಅರೆ ಗಟ್ಟೆ ಯಾಂಬನ ಮನೆ ಪತ್ತಟ್ಟಿ ಮಲ್ಲಿಗೆ ಗನಗ ಒಂಜಿ ಸೆರೆ ಕೇಪುಲಬು ಕನ್ಲೆ ಒಂಜಿ ಸೆರೆ ಕೇಪುಲಬು ಅವು ಒಂಜಿ ಸಾನ್ನಿಧ್ಯ ಕೇಪುಲ ಐಕ್ ದಾದ ಆಪುಂಡು ಇತ್ತದ ತಿಕ್ಕಿನ ಸಾದಿರು ಕಂತಿನ ಸೇವಂತಿಗೆನ ಪುಂಚಿದಕ್ಕು ಕೇಪುಲನೆ ಯಾನು ಉಂದೇನು ಮಲ್ತಾರಡ ಈತ ಬಾಕಿ ಕಡೆಕಲ ಈತ ನಮ್ಮಲ್ತ ಆದರ್ಶ ನಿಖಲಾಂಚೆ ಕೇಪುಲ ಆದರ್ಶ ಈ ಮಾಣಿಸಿರಾಣಗ ಈ ಪಂಜಂದಾಯನ ಮಾಣಿಸಿರಾಣ ಕೇಪುಲ ಕುದಾಲ ಪಾಡ್ರಜ್ಜಿ ಕಾಲಿ ಬಾಯಿಡೆ ಬಂತು ನತ್ತು ಕೇಬಲ್ ಆಯ್ದ ಮಣಿ ಕೊರ್ನ ಮಾತ್ರ ದೈವಗೂ ಮಾತ್ರ ಇದು ಬಾಕಿ ಕಡೆ ದಾಯ ಬನ್ಬೇಕೆಂಡ ಈ ಪಂಜಂದಾಯನ ನೆಕ್ ಎಂಚ ಮನ್ಪರ ಎಂಗ್ಲ ಪೆರಾರದ ಉಳ್ಳಾಯಗ್ ಲಂಚನೆ ಅವಳು ಉಳ್ಳಾಯಗ ಜಿಟಿಗೆ ಕೈ ಕೊರ್ರಜ್ಜಿ ಜಿಟಿಗೆ ಕೈ ಕೊರ್ರಜ್ಜಿ ಬೊಕ್ಕ ಇರಗ ಗಗ್ಗರ ಬತ್ತೊಂದು ತಿಕ್ಕಿನಕ್ಲ ಕಾರಮ ತಿಳಿಬೋಯರಜ್ಜಿ ಎಂಗ್ಲೆಟ್ ಗಗ್ಗರ ತೆಚ್ಚಜ್ಜಿ ಇಜ್ಜಿ ಗಗ್ಗರ ಬತ್ತದ ಕಟ್ಟುಂಡ ಅಡೆಗೆ ಮುಂತಿನಡೆಗೆ ಕಟ್ಟಡ ಬೇತೆ ಓಡೆ ಬೇರೆ ಗಗ್ಗರ ಬತ್ತೊಂದು ತಿಕ್ಕಿನ ಒಂದು ಇಜ್ಜಿ ಗಗ್ಗರ ಕಟ್ಟುಂಡ ಅಡೆಗೆ ಕಟ್ಟುಂಡು ತಿಕ್ಕಿನಕ್ಲ ಕಾರಮ ತಿಳಿಬೋಯರಜ್ಜಿ ಬೊಕ್ಕ ಇರಗ ಜಿಟಿಗೆ ಕೈ ಕೊರ್ರಜ್ಜಿ ಏರೆ ಅವಡು ಪಾಡ್ನ ಕ್ರಮವತ್ತಾದ ಭೂತಮಾಲೆ ಪಾಡುಡು ಈ ಕ್ರಮ ಒಟ್ಟು ಇಂಚಬರು ಗಡಿಬತ್ತಿನಗಳು ಮಾತ್ರ ಎಂಗಲ್ಪ ಗಡಿಬತ್ತಿನಗಳು ಮಾತ್ರ ಬಾಡ್ರೆ ಬಾಕಿ ತಗಲು ಬಾಡ್ರಜ್ಜಿ ಯಾರಂದ್ರೆ ದೈವನೊಂದುಲ್ಲ ಗಂಡ ಇತ್ತ ಈ ಕ್ರಮಗಳು ಬೊಕ್ಕ ದೈವಗ ಅರಿಕೆ ಮಲ್ವನ ಪೂ ಒತ್ತೆರಜ್ಜಿ ಕೈ ಮರಕನೆ ಒತ್ತೆರೆ ಮಾತ್ರ ಅವಲ ಬಾಕಿ ತಗಲು ಮದಿಪೆರಜ್ಜಿ ಮದಿಪುಡ ಒರಿ ಬೆರ್ಗಡೆ ಒರಿ ಮಧ್ಯಸ್ಥೆ ಮಧ್ಯಸ್ಥೆ ಗಡಿಬತ್ತಿಜಿಂಡ ಗಡಿಬತ್ತಿನ ಬೆರ್ಗಡೆ ಮದಿಪೋಡು ಬೆರ್ಗಡಿಜ್ಜಿಂಡ ಕುಡೊಂಜಿ ಗಡಿಬತ್ತಿನಾರ ಮದಿಪೋಡು ಅನ್ಯತ ಬೊಕ್ಕೋರು ಇಜ್ಜಿಂಡ ಅಲ್ತ ಮುಕ್ಕಲ್ ಜಲ್ನ ಆಗ್ಲೇ ಮುಗ್ಗಡಿ ಈ ಕ್ರಮ ಮಾತ್ರ ಹೊರತಾದ ಬಾಕಿ ದಜ್ಜಿ ದಾಯ ಒಂದೇನು ಬನ್ಬೇಕೆಂಡ ತುಲೆ ಆ ಕಟ್ಟು ಕ್ರಮಕ್ಕಲು ಇನಿ ಆ ಕ್ರಮಟೆ ಹೊರ್ತೊಂದು ಬತ್ತಿನೆಟ್ಟು ಆ ಪರಂಪರೆ ಶಾಶ್ವತ ಅದು ಪ್ರತಿ ಒಂಜಿಲ ಸಾಧಾರಣವೇ ದೈವಲು ಬತ್ತದ ಎನ್ಮನೊಂದು ವರ್ಷ ಕರೀಡಿದ ಪಂಪನ ಇತಿಹಾಸ ಉಂಟು ಅಷ್ಟಮಂಗಳ ಪ್ರಶ್ನೆ ಇರುತ್ತೆ ಕೆನ್ನಾಕ ಬೈದದು ಈತ ಇಲ್ಲದಕ್ಕಲ್ಲ ಓಲ್ಲ ಚಾಕಿದ್ದಗಳು ಕಮ್ಮಿ ಕಮ್ಮಿ ಒಂದು ಭೂಪನೆ ಎಂಗ್ಲೆಟ್ ಸಾಧಾರಣ ಕಮ್ಮಿಡ ಎನ್ಪತ್ತೈದು ಜನ ಬರ್ಪೇರೆ ಅಂದ್ ನೆಕ್ ಕಾರಣದಾದಂದ ಕೇಂಡ ಅಲ್ಪ ಒಂಜಿ ಯಂತ್ರ ಒಂಜಿ ಆಡಳಿತ ಯಂತ್ರ ಅಂದ ಮಾತ್ರ ತಂದೆ ಆರಾಧನಾ ಯಂತ್ರ ಅವು ಒಂಜಿಲ ಅಜೆ ತಪ್ಪಂದೆ ಪೋಂಡ ಐಕ್ ಬೋಡಾಪಿನ ವ್ಯವಸ್ಥೆನ ಆ ದೈವ ಕಡಾಖಂಡಿತ ಮಲ್ಪ ಕೆಲವು ಕಡೆ ದಾದ ಆಪುಂಡು ಮೇರು ಬನ್ಲಕನಿ ಎಂಕುಲು ಪೋಯ ಅಕುಲು ಅಂಚೆ ಮಲ್ತೀರ್ ದಾದ ಮಲ್ಪೇರೆ ಆಪುಂಡು ಪಣಪಿನ ಸ್ಥಿತಿ ಕಾನಗ ಅವಳು ದಾನೆ ಆಪುಂಡು ಎಂಕುಲು ಜಾನ ಕುರುಡು ಆದ ಮನ್ಪಂದೆ ಗುಲ್ಯಾಡ ದೈವಲ ಕುರುಡು ಆಪುಂಡು ದೈವಲ ಕಣ್ಣು ಮುಚ್ಚು ದೈವಲ ಕಣ್ಣು ಮುಚ್ಚಿನ ಬೊಕ ದೈವ ಎಂಕದಾಯ ನಿಕ್ಲೆಗೆ ಕಟ್ಟು ಕ್ರಮ ಬೊರ್ಚಿಗೆ ಬೊಕ ಎಂಕದಾಯ ಈ ಕ್ರಮಟು ದೈವ ಸಾನ್ನಿಧ್ಯ ಮೌಢ್ಯಾಯರೆ
ಅತ್ತಂಡ ಕಾರ್ಣಿಕ ಮೌಢ್ಯ ಕಾರಣ ಒಂದು ಐಕ್ ಬೋಡಾದು ಎಂಕ್ ಒಂಜಿ ಮಲ್ಲ ಮೆಚ್ಚಿಗೆ ಆಪನೆ ಯಾನ ಕೆಲವೊಂಜಿ ನೇಮದ ಕಲಕ್ ಬಂಡ ಅವಿನ ಪೂರ ಬಾರಿ ಸೂಕ್ಷ್ಮವಾದ ಗಮನಿಸವೆ ರಡ್ಡು ಸರಿಯಡೆ ಭಾಷಣಗೂ ಬತ್ತಿನಪ್ಪಗಲ್ಲ ಯಾನ ಮಾಯಿಲಣ್ಣನ ಕೈತಲು ಕುಲ್ದು ಅರ್ನ ಕ್ರಮಕ್ಲೇನು ಪೂರ ತೂತೇನ ಸೂಕ್ಷ್ಮವಾದ ಅವಲೋಕನ ಮಲ್ತದೆ ದಯಂದಿಗೆಂಡ ಈ ಕ್ರಮೊಟ್ಟು ಅವಿನ ದೀನೆಟ್ಟು ನಿಖಲ ರಾಜಕೀಯದ ಬೇಜಾರು ದೈವದ ಕೊಡಿಯಡಿತ ರಾಜಕೀಯದ ಏತೆ ಒತ್ತಡೆಪ್ಪಡ ಮಾಯಿಲಣ್ಣ ರಾಜಕೀಯದ ಏತೆ ಒತ್ತಡೆಪಡ ಆಡಳಿತದ ಏತೆ ಒತ್ತಡೆಪಡ ದೈವನೇ ಕಟ್ಟು ಕಟ್ಟು ಪರಂಪರೆ ನುಡಿ ನುಡಿ ಸತ್ಯ ಒಂದೇನು ವ್ಯತ್ಯಾಸ ಆಯ್ಬೆಟ್ಟಿಗೆ ಅವನು ಪೂರ್ವ ಪರಂಪರೆ ಅತ್ತಂಡ ಇನೇ ಒಂಜಿ ವ್ಯಕ್ತಿ ತಪ್ಪು ಮಲ್ಪು ಇತ್ತೆದ ಕುಲ್ ತಪ್ಪು ಮಲ್ಪು ಅಂಡ ಮೂಲದ ವ್ಯಕ್ತಿ ತಪ್ಪು ಮಲ್ದಂಡ ಇತ್ತೆ ಉದಾಹರಣೆಗೆ ಒಂಜಿ ಪದರಾಡನೆ ಗುತ್ತು 14 ಪದರಾಡನೆ ಗುತ್ತು ತಕ್ಕಲು ತಪ್ಪು ಮಲ್ತೇನೆ ಮತ್ತೆಗ ಆ ಪದರಾಡನೆ ಗುತ್ತದ ಮೂಲದಾರ ತಪ್ಪು ಮಲ್ತೇನ ಆರ್ನ ಧರ್ಮೋಡ ತೆರೆಗೆ ಪದರಾಡನೆ ಗುತ್ತು ಲೆಪ್ಪು ಇನಿ ಮೊಕುಲು ಮಲ್ತೇನ ತಪ್ಪುಗು ಲೆಪ್ಪು ತತ್ತಂಡ ಅಪಂಡ ಮೂಲದಾರೆಗೆ ಆಯ್ನ ಅಪರಾಧ ಒಂದೇನು ಪೂರ ಬಾರಿ ಜತನುಡು ಬಾರಿ ಜಾಗೃತಿಯ ಅವಲೋಕನ ಮಲ್ತಂಡ ಮಾತ್ರ ಆರಾಧನೆದ ಸ್ಪಷ್ಟತೆ ನೈಜತೆ ಆತ ಮಾತ್ರ ಕಾರ್ಣಿಕ ಅವು ಒರಿಯರೆ ಸಾಧ್ಯ ಒಂತೆ ಪೊರ್ತು ದುಂಬುಕೊನೆರೆ ಅನುಕೇನೊಂದುಲ್ಲೆ ದಯಕೆಂಡ ಬಾರಿ ಅಮೂಲ್ಯ ವ್ಯಕ್ತಿನ ಕುಲ್ಕುಲ್ದೇರೆ ಅಮೂಲ್ಯ ವಿಷಯಲುಂಡು ಇತ್ತೆ ನಮಕ್ ಬಾರಿ ಬೆಸಬೇತ ರೀತಿದ ವಿಷಯಲು ತುಪ್ಪ ಕೊರಗತನಿಯ ದೈವದ ಬೆತೆ ಬೇತೆ ಸ್ವರೂಪದ ಬಗ್ಗೆ ಪಾತೆರಿಯ ಒಂಜಿ ಪ್ರಶ್ನೆ ಯಾಕಂದ್ರೆ ಪಂಡರ ವಡೆಗೆ ತುಂಡಾಂಡ ಒಂಜಿ ಕಡೆ ಒರ ಕೋಲ ಕಟ್ಟುನ ಅಜ್ಜಗ್ ಒಟ್ಟಿಗೆ ಪದರಾಡು ಕೋಲ ಈ ಪದರಾಡು ಕೋಲ ಕಟ್ಟು ನಾವು ಒಂಜಿ ಪದರಾಡು ಜನ ಒಂಜೇ ದೈವಗು ಕಟ್ಟು ನಾವು ಅವಲ ಕೊರಗತನಿಯ ದೈವ ಕಟ್ಟು ನಾವು ಒಂದು ಸರಿಯಾ ದಾಯಗಂಡ ಮುರ ನಿರ್ದಿಂಚ ಬರ್ಪುನಂಚಿತ್ತ ಸೋಷಿಯಲ್ ಮೀಡಿಯಾ ಬರೋದು ಎಂಕುಲು ಒಂಜಿ ವಿಚಾರ ಪಂಡ ಎಂಕುಲು ಆರಾಧನೆ ಮನ್ಪುನಿ ಆ ಸಂಪ್ರದಾಯನ ಕಟ್ಟಿನ ಪತ್ತೊಂದು ಪೋತೀನಿ ಎಂಕಲ ಪೂರ್ವಜರು ಮಲ್ತದ ದಾದ ಮಲ್ತದೇರ ಅವೇಲೆ ಕಪ್ಪೋಡು ಪನ್ಪನ ಎಂಕಲ ಆಸೆ ಐಟ್ ಎಂಕಲ ಕ್ಷೇತ್ರ ಹೊಡಿತ ಆದಿ ಸ್ಥಳ ಇಟ್ಟವಡು ಪಂಚದಾಯ ನಕ್ಷತ್ರ ಹೊಡವಡು ಒವ್ವೂಲ ವಿಧಿ ವಿಧಾನಗಳು ತಪ್ಪುಸಿ ತಪ್ಪೇರಿ ಬಿಡುಪು ಜಂಗಳು ಇತ್ತ ಅಜ್ಜನ ಕಟ್ಟೆಗೆ ಬಂಗಾರ ಮುಚ್ಚಿದ ಅಂಚಿನ ಅಜ್ಜನ ಭಕ್ತರ ನಾಕಲು ಉಳ್ಳೇದು ಅಂದ್ರೆ ಎಂಕುಲ ಈಗ ರೆಡಿ ಅವಳು ಶೀಟ್ ಮಾಡಿ ನಾಕಲು ಉಳ್ಳೇದು ಬಣ್ಣ ಈಗ ಬಳ್ಳಿದ ಕಂಬ ಮುಚ್ಚಿನ ನಾಕಲು ಉಳ್ಳೇದು ಅಂಚಿನ ಭಕ್ತರ ನಾಕಲು ಉಳ್ಳೇದು ನಂಗೆ ಅಜ್ಜಗೆ ಹೋಗ್ಬೋಡ ಅಜ್ಜಿ ಪಂಜಂದೆ ಅಜ್ಜಗೆ ಏತ ಅಪ್ಪಣೆ ಕೊಡ್ತೇನ ಈಗ ಆತೆಟ್ಟೊಲ್ಲ ತಂದೆ ಕಮ್ಮಿ ಮನ್ಪಣ ಹಾಕಲ ಎಂಗ್ಲೇಜಿ ಹೆಚ್ಚು ಮನ್ಪಣ ಹಾಕಲ ಎಂಗ್ಲೇಜಿ ಆ ಕಟ್ಟು ಪ್ರಕಾರ ಪಡು ಎಂಗುಲ್ ದಾನ ಮನ್ಪಣೆ ಬಂಡ ಬಾಕಿದ ಕುಲ್ಲ ನೆಕ್ಕೋಜಿ ಪ್ರೇರಣೆ ಅದು ಪೋಡು ದಾಣ ಮೂಲದ ವಿಷಯನೇ ಪೂರ ನಡಪಣತೆ ಮೂಲದ ವ್ಯವಸ್ಥೆ ಬಿಡ್ದು ಎಂಕು ಬಡೆಯಲ್ಲ ಕ್ಯಾನ ಮಲ್ತದ ಪಂಡ ಮೂಲಗಳ ನೆಕ್ಕಲ ದಾನ ಸಂಬಂಧ ಒಂಜಿ ಸಂಗತಿ ಅವು ಈ ಪದರಾಡು ಕಟ್ಟು ಆರು ಪದರಾಡು ಪರಕೆ ಬಂತೇನೆ ಪದರಾಡು ಕೊಲ್ಲ ಅಂಚ ಒಂದು ಬಂತು ಅಡ ವಾ ದೈವಗ್ಲ ನಮ್ಮ ಸಾಧಾರಣ ಎನಿ ಮುಟ್ಟ ತೂಯಿನ ಟೀರ್ ಮಸ್ತ್ ತೂದು ಪರ ಈ ಯಾನ್ ಒಂಜಿ ಅಜ್ಜಗೆ ಯಾನ್ ಒಂಜಿ ಐನ್ ಕೋಲ ಪಂಡಡ ಐನ್ ಮಾನಿಡ ಕಟ್ಟವನ ಅಂಚಿನ ಕ್ರಮವಲ್ಲ ಇಜ್ಜದೆ ಪನುಲಿ ಬೈಲ್ಡು ಕಲ್ಲುಟ್ಟಿ ಕಲ್ ಕೊಡಗು 1000 ಕೋಲ ಉಂಡು ಅಂದ್ ಅಪಣ ಸಾರ ಕೋಲ ಒಂಜೆ ದಿನ ಕಟ್ಟದು ಮುಗಿ ಮಲ್ಪೊಲಿ ಅತ್ತೆ ಅವಳು ಕಂಡಲ ಮಲ್ಲುಂಡು ಒಂದು ಅಂಚಿನ ವ್ಯವಸ್ಥೆ ಮೇಕಲ್ ಪದರಾಡು ಎಂಕ್ ಒರೆ ಒಂಜೆ ಸಲ ತೂಡು ಪಂಡದು ಪದರಾಡು ಮಾನಿನ ಕಟ್ಟಾಡ ಇಂದು ಕಟ್ಟನಾನ ಎಲ್ಲಿ ಮನ್ಪುನ ಅತ ದೈವನ ನಮನೇ ಒಂದು ಮನ್ಪುನಾಡು ಮುಟ್ಟೆ ನಿಖಿಲ್ನ ಆಡಳಿತಾತ್ಮಕವಾದ ಅವು ತಪ್ಪು ಆರಾಧನಾತ್ಮಕವಾದ ಸರಿ ಎಣ್ಣರೆ ಎಲ್ಲ ಮನಸ್ಸು ತಪ್ಪು ಬೊಕ್ಕೊಂಚಿ ಗಿಡ ಶಾಂತ ಪದ ಒಂದು ಗಿಡ ಅವಳು ವರ್ಷ ಒರಣೆ ಕೋಲಾಪು ಅಜ್ಜಗ ನೂದು ಅಜ್ಜಿಗೆ 100 ಜನ ಕಟ್ಟುನು ಒರಣೆ ಏ 100 ಜನ ಕಟ್ಟುನಿ ಅಜ್ಜಗ ಒಂದೇ ದಿನ ಕೋಲ ನೂದು ಅಜ್ಜಗ ನೂದು ಕೋಲ ದಿನೋಟು ಒಂದೇ ದಿನ ಸ್ವಂತ ಪದ ಇನ್ನು ಮತ್ತ ಎಂಚಿನ ದೇವಿರಿ ಒಂದು ಸರಿಯತ್ತೆ ಹೆಂಗೆ ನಡೀತ ಯಾನ್ ಪಾತೆರ ಕೊಂಚ ಸಮರ್ಥನೆ ಕೊರ್ಪೆ ನಮ್ಮ ಟಿವಿ ನೆತ್ತ ಬೆರಿ ಬತ್ತೊಂದು ಫೋನ್ ಸತ್ಯ ಬಾಕಿದ ಮೀಡಿಯಂ ಎಂಕುಲಡೆ ಪೋಯ ಪೋದು ಪಾಪ ಆಕಲ್ನ ತಪ್ಪತ್ ಏರಿ ಪದರಾಡು ಕೋಲಗಟ್ಟೆ ಒಂಜಿ ಮಾಯಾಂಡು ಪತ್ತೆ ಅಡೆ ಪೋಯ ಹೋದಾನಗ ಪಾಪ ಆಕುಲು ಬಜಿ ಮುಗ್ದಿರಕುಲು ಅವಳು ಬ್ರಹ್ಮ ಮುಗೇರ ಮಾಕಲ್ ಜಪ್ಪೆನ ಆರಾಧನೆ ಪೋಯ ಪೋದು ತುಪ್ಪ ಆ ಮಾಕಲ್ ಜಪ್ಪೆನ ನೆಟ್ಟು ವೀರೇಂದ್ರ ಹೆಗಡೆ ದಂಪತಿಲ್ನ ಫೋಟೋ ಉಂಡು ಐಟೆ ಮಂಚ ಆಗ್ಲು ಮುಗ್ಧತೆ ಗೊತ್ತುಜ್ಜು ಪಾಪ ಬಾರಿ ಹಿರಿಯ ಏನಾರು ಯಾನು ಪಂಡೆ ಒಂದು ಇಂಚ ಸರಿ ಪಾಪ ಅಪ್ಪಗನೆ ತೆತ್ತಿರಗು ಯಾನ್ ಪನ್ಪುನೆ ತೆರಿಯಂದೆ ಆಪನ ಅಪರಾಧಗುಲ
ತೆರಿದು ಮಲ್ಪನ ಎಂಗುಲು ಬಂಡ ಇಂಚ ಸರಿಯತ್ತು ಆರೆಗ್ ದೀಪನಂಜಿ ಕೊರ್ಪನ ಸ್ಥಾನನೇ ಬೇತೆ ದೈವಳ ಕೊರ್ಪನ ಸ್ಥಾನನೇ ಬೇತೆ ಬೊಕ್ಕ ಇಂಚಿ ತುನಗು ಕುಡಂಜಿ ಗುಂಡೊಡ್ಲ ಆರ್ನಂಡು ಬಟ ದಾಯಗಂಡೆ ಎಂಕುಲು ಮುಡಿಪು ಕಟ್ಟುನು ಧರ್ಮಸ್ಥಳಗು ಪಂಡ ಮಂಜುನಾಥನ ಆರಡ ತೂಪಿನ ಬೇತೆ ಅನ್ನೊಂದು ದೀಪಿನ ಸರಿಯತ್ ಐಡು ಕಾಕ್ಲಿಗೆ ಸರಿಯಾದ ವಿಷಯ ಪಂಡ ದಾದಕೆಂಡ ಅಣ್ಣರು ಎಂಕುಲು ಮೂಲ ಇಂಚು ಈತು ಸಾರೋಡು ಉಂದಾಪುಂಡು ಕೆಲ ಬಡವೇರು ಬರ್ಪೇರು ಐಕೋಸ್ಕರ ಎಂಕುಲು ಈತು ಕೋಲನ್ನು ಒಂಜೇ ದಿನಟ್ಟು ಮಲ್ಪನ ಪಂಡ ಅಂಚ ಮಲ್ಪೊಡ್ಚಿ ಇಂಚ ಮಲ್ಪೊಲೆ ಬಣ್ಣ ತಪ್ಪಿತ್ತನ ಮಾಯಿಲನ್ನೇ ಪನಡು ಯಾನ ಎಂಚ ಮಲ್ಪೊಡು ಒರ್ಮ ಕಾಲ ಒಂಜೆಟೆ ಮಲ್ಪೊಲಿ ಅತ್ ಯಾನ ಬಂಡೆ ಅತ್ ಯಾನಗಳು ಇಂಚ ಬಂಡೆ ಮಾಯಿಲನ್ನ ತಪ್ಪಿತ್ತಂಡ ಪನಡು ಅಕಲ್ ತಿದ್ದುಬಡಿ ಮಲ್ತೋನಡು ಎಂಚ ಬಂಡೆ ಬಂಡ ಸುರುತ್ತೊಂಜಿ ಕಟ್ಟುದ ನೇಮ ಕ್ರಮಟ್ಟು ಕೊರಲೆ ಐಡ್ದ ಬೊಕ್ಕ ಬಾಕಿದ ಅವೇ ಐತೋಡು ಬೊಕ್ಕದ ಆವಾರಣ ಒಂಜೇ ಐತೋಡು ಕುಡೊಂಜಿ ಆವಾರ ಅಕುಲ್ ಬರ್ಪಿನ ಪ್ರಸಾದ ಕೊರ್ಪೇನೆ ಆವಾರ ನುಗ್ಪನು ಕೂಡ ಅವೇ ಪ್ರಸಾದ ಕೊರ್ಪಿನ ಆವಾರ ಇಂಚ ಈರು ನೂದು ಮಲ್ಪುಲೆ ದಾಲ ಬೇಜಾರೆ ಅಜ್ಜೆ ಒಂಜೆ ಇಂಚ ಆವಾರ ಕಲ್ಪನ ಪ್ರತ್ಯೇಕ ಆವುಡು ಕೊರ್ಪನ ಆವಾರ ಪ್ರತ್ಯೇಕ ಆವುಡು ಅಂಚೆನೆ ಕೊರ್ಪನ ಚಿತ್ತನ ಪ್ರಸಾದ ಪ್ರತ್ಯೇಕ ಆವುಡು ಅಜ್ಜಗ ಸಂದಾಯಿತ ಮಲ್ಪನ ಚಿತ್ತನ ಕ್ರಮಕುಲು ಇಂಚ ಉಂಡು ಕಟ್ಟು ಕಟ್ಲೆದ ಸೇವೆಂದ ಕ್ರಮಕುಲು ಮೂಲದ ಒಂಜಿ ಕ್ರಮವತ್ತಾದ ಮಲ್ತದು ಬಾಕಿದ ಇಂಚ ಮಲ್ಪನ ಅವಕಾಶ ಉಂಟು ತಪ್ಪಿತ್ತಂಡು ಇರಬಾರದು ರಡ್ಡಾಂಡ್ ಅಜ್ಜಡಾಪಣ ಆಯ್ತು ಐಡ್ಬಕ ನಾಲಾಂಡ್ ಇತ್ತೆ ಆಜಿಕೋಲ ದಿನ ಕಾಪುಂಡು ಅಂಡ ಒಂಜೇ ಆಯ್ತಾಡು ಎಂಕಲ್ ಒಂಜೇ ಗಂಟೆ ಒಂಜೆ ಹತ್ರ ಒಂಜರ ಗಂಟೆ ಅಂಜನ ಗಂಟೆ ಎತ್ತು ನಾನು ದಾಲ ಅರಿಕೆ ಎತ್ತು ನಾಡ ಒಂಜರ ಗಂಟೆ ಪೋ ಹೆಚ್ಚ 7 ಗಂಟೆ ಸ್ಟಾರ್ಟ್ ವರ್ಮ ಗಂಟೆ ಕೋಲ ಮುಗಿಂಡು ಕೆಲವೊಂಜಿ ಸರ್ತಿ ಅಜ್ಜ ತಪ್ಪರೆ ಕೆಲವೊಂದು ಜನಕುಲು ಎಂಕುಲು ಮಸ್ತ್ ತೆರಿನಕುಲು ಬಣ್ಣದ ಪಂಪನ ರೀತಿ ಕೆಲವೊಂದು ಮಾಧ್ಯಮದ ಕೆಲವೊಂದು ಬರ್ಪುನವು ಕೆಲವು ಊಹಾಪೋಹ ಇಂಚ ಬತ್ತುಂಡ ಆ ಅಜ್ಜನ 1000 ಸರ್ತಿ ಪುದರ್ ಬರೆಂಡ ಮೊಬೈಲ್ ರೀಚಾರ್ಜ್ ಆಪುಂಡು ಈ ಇಂದು ರೀಚಾರ್ಜ್ ಖಾಲಿ ಆಪುಂಡು ಇಂಚಿತ್ತಿನ ಈ ಪೂರ ಕೆಲವುಂಡತ್ತೆ ಕೆಲವು ನಮನ್ ಈ ಮಂಗನಕ್ಲಿನ ಮಂಗೆ ಮಲ್ಪನ ಪಂಡ ನಿಜವಾದ ಮಂಗನಕ್ಲಿನ ಮಂಗೆ ಮಲ್ಪನತ್ತು ಮುಗ್ದೇರೇನು ವಂಚನೆ ಮಲ್ಪನ ಒಂದು ನೆನೆಪುದಿವಳು ಯಾಕೆ ಕೆಲ ಜನ ಬಂದ ಮುಗ್ಧರೇನು ಮುಗ್ಧತೇನು ವಂಚನೆ ಮಲ್ಪನ ಕೆಲಸ ಮಲ್ಪೊಚ್ಚಿ ಆರಾಧನೆಗೆ ಇಂಚಿನ ಕಟ್ಟಬಣ್ಣು ಕೆಲವೊಂಜಿ ಸಂಗತಿಯನ್ನು ಮೂಲ ಅಂದ್ ದಲ ಮಸ್ತ್ ದೂರ ಇಜ್ಜತ್ತೆ ಅಂಚಂದ್ ಅವಳು ತೆರಿಯಂದಿನ ಕುಲದಾಲ ಇಜ್ಜಿರತ್ತಿ ತೆರಿನಂಚಿತ್ತನ ಮಾಯಿಲನ್ನೆಲ್ಲರು ತೆರಿನಂಚಿತ್ತನ ಆಡಳಿತಾತ್ಮಕ ವ್ಯವಸ್ಥೆ ಉಂಡು ಕುತ್ತಾರ ಗುತ್ತುಂಡು ಮಾಗಂತಡಿ ಗುತ್ತುಂಡು ನಿಖಲಪುರ ಗುತ್ತುಲು ತೆರಿನ ಕುಲುಲ್ಲೇರು ಆತ ಮಾತ್ರ ತಂದೆ ಪರಂಪರೆದ ಮೂಲ್ಯನ್ನ ಕುಲುಲ್ಲೇರು ಅತೆ ಮುಕುಳ್ಳ ಏರಡಾನ್ಲ ತೆರಿಂಡ ವಾಸ್ತವ ಏನಂಚತ್ತನ ಕ್ರಮಕ್ಕುಲೆ ಪಣ್ಪೇರು ದೈವಗ ಪಂಡ ರೌಲೌಲಿತ್ತ ಕಟ್ಟೆ ಅವನು ಮಾರ್ಗದ ಬರಡಿ ಪೂರ ಕಟ್ಟೆಲೆ ಕಟ್ಟೆ ನಾವು ಒಡೆ ಮುಟ್ಟೆ ಎತ್ತನ ನಂಗೆ ಗೊತ್ತಿತ್ತು ನಾ ಕೋರ್ಟ್ ಕಟ್ಟೆಲ್ಲ ಪೂರ ಆಡೆ ಮುಟ್ಟೆ ಎತ್ತನು ಇತ್ತ ಯಾನ್ ಮನ್ಪ ಯಾನ್ ಇತ್ತ ಅಜ್ಜನ್ ನಂಬೋಡು ನಾಡ ಇತ್ತ ನಂಗೆ ಮುಲ್ತಿರು 10 ಕಿಲೋಮೀಟರ್ ಬದ್ನೆ ನಮ್ಮ ಹೋದ ಅವಲೇ ಕೈ ಮುಗಿಡತ್ತಂದೆ ಓಲಾ ಒಂಜಿ ಕಲ್ಲು ಪಾಡ್ದು ನಮ್ಮನ ಅಂಚಿನ ಕ್ರಮ ಇಜ್ಜ ಇದಾನು ಮಂಜುನಾಥಗೆ ಕತ್ರಿದ ಮಂಜುನಾಥನ ಎಂಗ್ಲೆ ಐನ್ ಬಂದದ್ದು ಇಲ್ಲಡೆ ಮಂಜುನಾಥನ ಸಾನ್ನಿಧ್ಯ ಮನ್ಪರ ಎಡ್ಡ ಪ್ರಶ್ನೆ ಅಜ್ಜನ ಹತ್ರ ಒವೇ ಮಂಜುನಾಥನ್ ನಂಬುವ ಕಟೀಲ್ ದಪ್ಪಿ ಉಳ್ಳಾಲ್ತಿ ನಂಬುವ ಕುಳ್ಳೂರು ಮುಖಾಮೆ ನಂಬುವ ಉಡಲ ಜಿಡ್ಡೆಡು ಕೊರ್ಪನ ಸ್ಥಾನ ಬೊಕ್ಕ ಅವಲೇ ಕೈ ಮುಗಿಪುನದು ಬೊಕ್ಕ ಒಂಜಿ ವಿಶೇಷದಾದ ಕೆಂಡ ಅಜ್ಜೆಲ ಪಂಜಂದಾಯಲ ಸ್ಪಷ್ಟ ನಿರ್ದೇಶನ ಜಕ್ಲೆ ಕೊಡ್ತೇವೆ ಆತು ಸೋಕುದ ಸಂಧಿ ಆತು ಶೋಕದ ಕಟ್ಟು ಇನಿಕ್ಕುಲ ತುಲೈಟ್ ಏತು ಪೊರ್ಲು ಬಂತೇರು ಕಾಡಿಡು ಮೆಚ್ಚಿ ಊರುಡು ಅಟ್ಟಿಲು ಸ್ಪಷ್ಟ ಕೊಡ್ತೇರು ದಾಯೇ ಜನಕುಲಿಂಚ ಅಜ್ಜ ತಪ್ಪೇರು ದಾಯಿ ವ್ಯವಸ್ಥೆ ಎಂಕಲ್ ಐತ ಕುಡ್ಲಡೆ ಆನಿಗಿತ ಕೈ ಮುಗಿ ಯಾನು ಕೈ ಮುಗಿನಾಗನೆ ಅಜ್ಜ ಬಣದ ನಂಬುವ ಅವತ್ತಂದ ಐನು ಕಲ್ಲು ಪಾಡದ ಮೂಲ ನಂಬೋಡು ಪನ್ಪುನಂಚಿನ ವ್ಯವಸ್ಥೆ ಇಜ್ಜ ಅಕೇರಿದ ಕುಡೊಂಜಿ ಪ್ರಶ್ನೆ ಉಂಟು ಮಾಯಿಲಣ್ಣ ಪ್ರಸ್ತುತ ಯುವ ಪೀಳಿಗೆ ಎಂಚಕೆಂಡ ಭಾವುಕ ಭಕ್ತಿ ಪಾಪ ಅಕ್ಕಳಿಗೆ ಓಲ ಗೊತ್ತಿಚ್ಚ ಮೊಬೈಲ್ ಶೂಟಿಂಗ್ ಎಂಕುಲವಣ್ಣ ಅಜ್ಜೆ ಪಂಡ ನಂಬಿನ ಎನ್ನಿನ ಕೋಡಿ ಎತ್ತದ ಆಯ್ ಬೆಟ್ಟಿಗೆ ಅಕ್ಕುಲ ಐಕ್ ಬೋಲ್ಡ್ ಆದ ಬೊಕ್ಕ ಸೋಷಿಯಲ್ ಮೀಡಿಯಾ ಏರಿಯಚ್ಚ ಲೈಕ್ ಕೊರಿಯರು ಐಕ್ ಅಕ್ಕಲ್ನ ಕುಟುಂಬದ ಇನಿ ಕೊರಗತನಿಯನ ವಂಶಗ ಪಂಜುರ್ಲಿ ಮೂಲಲ್ಲ ಅತೆ ಐಕಟ್ಟನ ಮಾಯಿಲನ್ನ ಮೂಲ ಅಪ್ಪೇರಿಗಂಡ ಪಂಜುರ್ಲಿ ಅತೆ ಮೂಲ ಪಂಜುರ್ಲಿ ಅತೆ ಇಂಚ ಪೂರ ಇಪ್ಪುನಗ ಅಕ್ಲೆಗ ಈ ಜ್ಞಾನ ಇತೆಪ್ಪ ಮೇರು ಏತು ಸೋಕಡ ಬಂಡ್ಪೇರು ಪಂಕ ಅಜ್ಜೆ ಕೋಲ ಕಟ್ಟನ್ಲ ಎಂಕಲ್ನ ಉಳ್ಳಾಯಗದಾದ ಅತೆ ಆ ಮೂಲಲೇನ ಭಾರಿ ಪೊರ್ಲು ದೊಡ್ಪವೇರು ಕೂಡ ಕಾಶಿದ ಮರ್ದನ್ನಲ್ಲ ಸ್ಥಳತ ನಿರ್ಮಲ್ಲ ಕುಟುಂಬದ ದೈವ ದೇವರನ್ನು ಸರಿ ಮಲ್ತೊಡು ಮುಡಿಪು ಕಟ್ಟೊಡು ನಾಗನ ಸರಿಯಾದ ದಿಡ್ಡೊನಡು ಇಂಚಿತ್ತಿನ ಪಾಠ ಕೊರ್ಪನ ಸಂದರ್ಭಡು ಪ್ರಸ್ತುತ ಒಂಜಿ ಸಂಗತಿ ಯಾವನುಂಡು ಒಂಜಿ ಕಾರಿಗೂ ನೂಲು ಕಟ್ಟುನ ಕ್ರಮ ವಿಧಾನ ನಿತ್ಯ ಒಂಜಿ ಕಾರಿಗೆ ಇತ ದುಂಬು ಭೂಷಣ ಎಂಚಗೆಂಡ
ಒಂಜಿ ಕೆಬಿಕುತ್ತಾರೆ ಲೋಂದ ಬೆತ್ತನ ಅಂದಿಗೆ ಐದಕ್ಕೆ ಒಂಜಿ ಕೆಬಿಕ್ ಬತ್ತಂಡು ಇತ್ತೆ ರಡ್ಡು ಕೆಬಿಕ್ಲ ಬಾಡು ಯಾಮನ್ ಬಂದು ಒಂಜಿ ಕಾರಿಗೆ ನೂಲು ಕಟ್ಟುನು ಎಂಕುಲು ಒಂಜಿ ಬಾರಿ ಚಲನಚಿತ್ರ ಎಂಕೊಂಜಿ ಅವಕಾಶ ದಿಗ ತೂಪೆ ಒಂಜಿ ಹೀರೋಯಿನ್ ಅವು ಎಂಚೋಕೆಂಡ ಬಾರಿ ಪಿರಾಕದ ಕತೆ ದುಂಬುದ ನೆತ್ತ ಕತೆ ಆ ಕತೆಟ್ಟು ಆಕೆ ಹೀರೋಯಿನ್ ಕಾರ್ಡ್ ಒಂಜಿ ಕಾರ್ಡ್ ನೂಲು ಯಾನಕ್ಕೆ ಅಂಡ ಅಪ್ಪಗ ಒಂಜಿ ಕಾರ್ಡ್ ನೂಲು ಇಜ್ಜಾಂಡು ಇತ್ತ ನಿಕಲ ನಾಟಕದ ನೂಲು ಬಂಡ ಇತ್ತಂಡ ರಡ್ಡು ಕಾರಿಗೆ ಗೆಜ್ಜೆ ಸರಿ ಒಂದು ಒಂಜಿ ಕಾರಿಗೆ ನೂಲು ಕಟ್ಟು ನಂಚಿತ್ತನ ಕ್ರಮ ದಾದೆ ಮಾಯಿಲಣ್ಣ ಇತ್ತ ಎಂಕಲ್ಲಾಡೆ ಆದಿಗೆ ಬರ್ಪೇರು ಮೂಲದಲ್ಲಿ ನೂಲ್ ತಿಕ್ಕುಣ ಎಂಕು ನೂಲ್ ಕೊಂದಲೆ ಅಜ್ಜನ ಪಿಟ್ಟಡ್ದಿಲ್ಲೆ ಕೈ ಮುಗಿಲೆ ಸ್ವಲ್ಪ ಪೋಲೆ ಎಂಕುಲಾದ ಹೊರಪ್ರ ಕ್ರಮ ಇತ್ತಂಡ ಅಣ್ಣರೆ ಬೇಜಾರು ಮನ್ಪೊಡ್ಚಿ ರವೀಂದ್ರಣ್ಣ ವಿನೋದಣ್ಣ ದುಂಬದ ಕಾಲುಡು ಮೊಕ್ಕಲೆಗೊಂಜಿ ಆಧಾರ ಇತ್ತಂಡು ನಲಿಕೆ ಸಮುದಾಯದಕ್ಲೆಗೆ ಏರು ದುಕ್ಕೋಡು ಬತ್ತ ಕೇಂದ್ರ ನೂಲು ಕಟ್ಟು ನಂಚಿತ್ತನ ಹಕ್ಕಿತ್ತಂಡು ನೂಲು ಕಟ್ಟೊಂತೆರಕುಲು ಅವು ಆತ ಮಾತ್ರ ನೂಲು ಕಟ್ಟುನ ಪರಂಪರೆ ಇತ್ತಂಡು ಜೋಕಲೆಗೆ ಕೋಡಿಗೆ ನೂಲು ಕಟ್ಟುನ ಅದೇ ಮೈಲಣ್ಣ ನೂಲು ಕಟ್ಟುನ ಕ್ರಮ ಉಂಟು ಮಾಟ ಮಂತ್ರ ಬಲಿಮೆ ಕಲೆ ಪುನಃ ಕೂಡಿಸವನ ಗುಣಿಸವನ ಬಾಗಿಸವನ ಒಂದು ಪುರುಂಡೆ ಮೈಲಣ್ಣ ನಮ್ಮಡ ಕಲ್ತಿರುತ್ತೆ ಯಾಂಪಣಪುನೆ ಅಜ್ಜನ ಸಂದಿಡು ಓಲಾನ್ಲ ಯಾನು ನೆಕ್ ಆಧಾರದ ಶಕ್ತಿಯಿಂದ ಓಲಾನ್ಲುಂಡ ಹೆಜ್ಜಿ ಅಪಂಡ ಅವೇನ ಆಯನ ಆಧಾರದಿದೆಯಾನು ಮನ್ಪುನೆ ಇವೇನ ಆಧಾರದಿದ್ ಮಲ್ಪುನ ಉಂಡ ಅಪಗ ಈತು ಸಾತ್ವಿಕ ಅಜ್ಜನ ಸುರುಡ್ದ ಅಕೇರಿವರೆ ಮುಟ್ಟ ತನ್ನ ತನುನೇ ಸಮರ್ಪಣೆ ಮಲ್ತಪ್ಪ ಓಡೆ ಮುಟ್ಟಗೆಂಡ ಅವಳು ಉರ್ಕಾರುಂಡಿಮೆ ಪೋಯಿನ ಇಲ್ಲಲು ಆಂಡಲ ಎನ್ನ ಕುಲಜನ್ಮದ ಬೇಲೆ ಮಲ್ಪರೆಂಕ್ ಕತ್ತಿ ಕಿರ್ಗತ್ತಿ ಮಲ್ತು ಕೊರ್ಲೆ ಬಂತನ ಚೇತನ ಅಜ್ಜಾಗ ಅದೇ ಎಂಚಿನ ಅಜ್ಜನ ಬುಧರ್ಡ್ ಮಲ್ಪುನಂಚಿತ್ತಿನ ಒಂಜಿ ಕೆಲವು ಅನಾಚಾರ ಪಣಪುನೆ ಅನಾಚಾರ ಪಣಪುನೆ ಅವೇ ಈ ಕ್ರಮಕುಲು ನೆಕ್ ಯಾನು ದಾಯಗೆಂಡ ಇನ್ನಿತ ಭಾರಿ ಜನಕುಲಿಗೆ ಎಡ್ಡೆ ಸ್ಪಷ್ಟ ಸಂದೇಶ ಪೋಂದುಂಡು ಇನ್ನು ನಮ್ಮ ಸಾಮಾಜಿಕ ಜಾಲತಾಣ ಈತ ಪೊರ್ತಾನ್ಲ ಜನಕುಲು ಪಂದುಜೇರು ದಾಯ ಪಂದುಜೇರಿಕೆಂಡ ನೈಜ ವಿಚಾರಗಳು ನಿಕ್ಲಿನ ನಿಷ್ಠೂರವಾದ ಕೊರೊಂದುಂಡ ಒಂದು ಜನಕುಲಿಗೆ ಬೋಡಾಯಿನಂಚೆತ್ತನ ವಿಚಾರ ಅಕೇರಿದ ಯಾನ ವಿಚಾರ ಪಣಪನನ್ನರೆ ಮಾಯಿಲಣ್ಣ ಇತ್ತೆ ನಮ್ಮ ಪಂಜಂದಾಯನ ಕೊಡಿಯಡಿಕ್ ಅತ್ತಂಡ ನಮ್ಮ ಅಜ್ಜನ ಕೊರಗಜ್ಜನ ಕೊಡಿಯಡಿಕ್ ಈ ಬರ್ಪುನಂಚಿತ್ತಿನ ಯುವ ಪೀಳಿಗೆ ಆದಿಪ್ಪು ಅತ್ತಂಡ ಜನ ಅಕಲಿಗೆ ವಸ್ತ್ರ ಸಂಹಿತೆ ಪಣಪುನ ಉಂಡ ಇಂಕಲು ಐತ ವಿಚಾರಡು ಯಾನು ದಾಯ ಬನ್ಬೇಕೆ ಎಕಡೊಂಜನ ಕರೆ ಮಲ್ಪುನ ಬಂಡು ಈತ ಪೊರ್ತುರ್ದೊ ಕನಿಕಲು ಉಲಾಯಿ ಬಿಡು ಪೂಜಾರು ಕತ್ತಲೆ ಪ್ರದೇಶ ಕಾರ್ಗಂಡ ಕತ್ತಲೆ ಈ ಸಂದರ್ಭಡು ಕಲಿಯುಗ ಅಂಡ ಮನುಷ್ಯನ ಮಾನಸಿಕ ಸ್ಥಿತಿ ಮಾತಲು ಒಂಜಲೆ ಕಪ್ಪುಜಿ ಕಲ್ಲುಲ್ನ ಉಂಗುರಗ ಬಾಡ್ದು ಇಡ ಗಿರ್ಮಿಟಾಯಿ ಒಕ್ಕ ಬರ್ಪಿನಿ ಅಂಡ ಗಿರ್ಮಿಟಾಯಿನೇಟ ಕಲ್ಲ ಎಡೆಪ್ಪುಂಡೆ ಅತೆ ಅಪಗ ಈ ನೆಕ್ ದಾದ ವ್ಯವಸ್ಥೆ ಇಂಕುಲ್ ತೊಲೆ ವಸ್ತ್ರ ಸಮೇತ ಎಂಚಿನ ಅಪ್ಪನು ಪಂಡ ದೂರದ್ದು ಬರ್ತಿರಕಲ್ಲ ಪಂಡ ಪೊರ್ಲುಡಿಕೇನು ಬೇರೆ ಗೊತ್ತು ಪೂಜೆಗಳ ವಿಷಯ ಅದು ದೂರದ್ದು ಬ್ಯಾಂಗ್ಳೂರು ಒಲ್ತೊಲ್ತು ಬರ್ತಿರುತ್ತೆ ಸಮಸ್ಯೆ ಹತ್ತಿರಂಗೆಲ್ಲ ಕೈತಲ್ದಾಕಲ್ಲ ಮಕ್ಕಳು ಎಂಕುಲು ಪಾಡು ಚೆಂದ ಪಂಡ ಅಕಲು ಪಾಡ್ಪದ ಕಡಪದ ಬೇರೆ ಈ ಟೈಪದ ಒಂಜಿ ಅವ್ಯವಸ್ಥೆ ನಡೆಸೋ ನಡಪೆರೆ ಪ್ರಯತ್ನ ಬಂತೊಂದುಲ್ಲೇದು ಈಗ ಐನಾಥ ಐಕ್ ಪ್ರಯತ್ನ ಬರೋದಿಲ್ಲ ಇನ್ನು ನೋನ್ ಪೇರೆ ಭಾರಿ ಬಂಗಾಪನೆ ಅವು ಯುವ ಪೀಳಿಗೆ ಒಂಜಿ ವರ್ಗ ಉಂಡತೆ ಹಾಳು ಮಂತೊಂದುಂಡು ಎಂಕುಲು ಧರ್ಮ ಪ್ರಕಾರ ಪೋಲೆ ಅನಾದಿ ಕಾಲ ದಿಂಚಿಲ್ಲ ಕ್ಷೇತ್ರ ಬಂದಾಗ ಎಂಚ ಬರೋಡು ಫಲಪಡತ ಬಗ್ಗೆ ಚಿಂತನೆ ಒಪ್ಪಡ ಉದ್ದೇಶ ಬರೋದು ಪಾಪ ಐನು ತಪ್ಪ ಒಂದುಲ್ಲೇದು ಹಾಗೆ ದಾದ ಬಂದ್ಪೇರೆ ಸಾಧ್ಯ ಉಂಟು ಬನ್ನಿ ಅಥವಾ ಒಂಜಿ ಸಂಗತಿ ದಾದಗೆಂಡ ಒಂಜಿ ಕ್ಷೇತ್ರಗೊಂಜಿ ಆಡಳಿತ ಅಂದ ಪಂಡದಾಯಿನೋ ಆಡಳಿತದ ಭದ್ರ ಬುನಾದಿ ಗಟ್ಟಿಪ್ಪೊಡು ಬುನಾದಿ ಭದ್ರ ಆದಿಪ್ಪು ಅಪ್ಪಗ ಉಳಿದಾದಗೆಂಡ ಕಟ್ಟು ಕಟ್ಟೆ ಆ ಕಟ್ಟುಗೆ ವಾಕಾರಣ ಏಪ ನೇಮ ಕಟ್ಟುನಾರೆ ತಪ್ಪು ಜರಿಗೆ ಆರು ಸಾಮಾನ್ಯ ಪಾಪ ಸತ್ಯ ಸತ್ಯ ಆರೆಗೆ ದಿನತ ಪಡಿಟ್ಟು ದಿನ ಬೋಡು ಮುಗ್ದೆ ಆರೆಗೆ ರಾಜಕೀಯ ಬಲಜ್ಜಿ ಜಾತಿ ಬಲಜ್ಜಿ ಕಾಸದ ಬಲಜ್ಜಿ ದೇವರಿತ ಅಜ್ಜನ ಬಲೊಟ್ಟು ದೇವರದ ಅಂಡ ಪನ್ಪುನೆ ಅಂಚಿನಾರೆ ಕಟ್ಟುಗೆ ಏತು ಮಲ್ಲ ಜನ ಬತ್ತನಗಳು ತಪ್ಪು ಜನ ಗಟ್ಟಿಪ್ಪುನಾಗ ಆಡಳಿತದ ಕಲನಿಗಳು ಗಟ್ಟಿ ಬೋಡು ಇತ ಏನ್ ಬಂದ ಆಡಳಿತದಕ್ಲ ಗಟ್ಟಿ ಬೋಡು ಎಕಡೆ ಬನ್ಲೆಕ್ಕನೆ ಉಲಾಯ್ ಬತ್ತ ಸೆಲ್ಫಿ ದೇಪೇರೆ ಉಲಾಯ್ ಬುಡ್ಡತ್ತ ಇನ್ನ ಬ್ಯಾಗ್ನ ಇದಿಲ್ಲ ಬ್ಯಾಗ್ ಅದೇ ಎಂಗ್ಲಿಗೆ ಅವಳು ಮಲ್ಲ ಒಂದು ದಾದ ಪಂಡ ಅಜ್ಜನ ಎತ್ತ ಆವರಣ ಉಂಡು ಇಡ್ತು ತುಪ್ಪರ ಅಜ್ಜನ ಮೊಲಸ ಮೇನ್ ಜಾನ ಬರ್ಪುನೆ ಅಡೆಗೆ ಉತ್ತಾರೆ ದೆಕ್ಕಾಡ್ದೆ ಅವಳು ಅಜ್ಜನನೇ ಅಪ್ಪಣೆ ದಾದ ಪಂಡ ನೇತೊಲೆ ದಾಲ ಮನ್ಪರಲ್ಲಿ
ಓಲ ಕಟ್ಟಡ ಆವಡೊಂದು ಕಟ್ಟಣಂಚಿನ ವ್ಯವಸ್ಥೆ ಇಜ್ಜಿ ಎಂಗ್ಲಿಗೆ ಐನು ಮಂತದೊಂದು ಮನ್ಪೊಡ್ಡ ಪಿದೈಡ್ದಾಲ ವ್ಯವಸ್ಥೆ ಮನ್ಪುಣಂಚಿನ ಮಾರ್ಗದ ಆಮೇಡ್ದಾಲ ತೂದು ಮನ್ಪೊಡತ್ತಂದ ಐನು ಐಜಿನ ನಾವು ರಿಸ್ಟ್ರಿಕ್ಷನ್ ಮನ್ಪರ ಎಂಗ್ಲಿ ಬಾರಿ ಬಂಗಾಪುಡು ಇತ್ತೆ ಐಡ್ದು ಪಿದೈರ್ದೆ ಐಡ್ದು ಪಿದೈರ್ದೊಂಜಿ ಎಂಟ್ರಿ ಆವಡ್ಡೋ ಅಡೆ ಪೋದು ಅಲ್ತರ್ದ ನಿಕಲ ಅವಳು ಅವೇನ ಅಕಲ ವಾ ಸೊತ್ತಿತ್ತಲ್ಲ ಅಕಲ ಅಮೂಲ್ಯ ಸೊತ್ತಿನ ಐಕ ರಕ್ಷಣೆ ಐತೆ ಮುಟ್ಟುನ್ ರಕ್ಷಣೆ ಅಲ್ಪ ಪೂಜಾರ ಮುಟ್ಟುದಿ ಪೂಜಾರ ಕೈಕರ್ದ ನಿರ್ದ ವ್ಯವಸ್ಥೆ ಇಜ್ಜ ಅಂಚೆ ನಾಯ್ಕ ದೀದ್ ಅವೇನ ಪರಿಶೀಲನೆ ಮಲ್ತದು ವಾ ಕಾರಣ ಉಲಾಯಿ ಬಿಡ್ರೆ ಬೆಲೆ ಅಜ್ಜನೈತೆ ಭಕ್ತಿ ಉಂಡ ಶ್ರದ್ಧೆ ಉಂಡ ಸರಿ ದಾಟ ಗೊತ್ತದೆ ಒಂಜೇ ಜಾಗ ನನಗೆ ಮಾತ ಮನ್ಪೊಲಿ ಎಂಕಲ್ ಏಳು ಜಾಗ ಏಳು ಕಲ್ಲಲು ಉಂಡು ಏಳು ಕಲ್ಲಿಗೆ ಏಳು ಮೆಟ್ಟು ಉಂಡು ಒಂಜೆ ಪ್ರಧಾನ ಎಂಗ್ಲುಪ್ಪುನಿ ಪ್ರಧಾನ ಹೈಯೆಸ್ಟ್ ಜನಲ್ಲ ಬರ್ಪುನಿ ಅಲ್ಲ ಈ ಏಳೆಟ್ಲ ಒಂಜೆ ಲೆಕ್ಕ ಪಾಲಾಡೆ ಮನ್ಪಡತ್ತೆ ಅವಳು ಮಾತ ಮನ್ಪೊಲಿ ಜನ ತವಲಿ ಮಾತ ಮನ್ಪೊಲಿ ಅವಳು ಬೇಕಾದ ಅಂಚಾಪಡು ಅಣ್ಣರೆ ಒಂದು ಪೂರ ದಾದಕೆಂಡ ಪ್ರತಿ ಒಂಜಿ ಭಕ್ತಿಲ ಅಜ್ಜನ ನಂಬುನಾಯಲ ಅಜ್ಜನ ಕಟ್ಟು ಆಚಾರ ಆ ಕ್ಷೇತ್ರ ಆಚಾರ ಸರಿಯಾದ ಅರ್ಥ ಮಲ್ತೊಂದು ನಡಪಡು ಊರಿಗೆ ಬೇಲಿಪಾಡ್ರೆ ನಂಗೆ ಅಕಲ್ನ ಮನಸ್ಸಿಗೆ ಅಕಲ ಬೇಲಿಪಾಡೊಂದು ದೈವದೆದುರು ಎಂಚ ಬರಡು ವಸ್ತ್ರ ಸಂಹಿತೆ ಎಂಚ ಅಲ್ತ ಕಟ್ಟುಪಾಡು ಎಂಚ ಒಂದಿನ ತೆರೆದು ನಡತಂಡ ಅಜ್ಜ ಅನುಗ್ರಹ ಮಲ್ಪೆ ತತ್ತುಂಡ ಎಗಡ ಆರ್ವನ್ ಲೆಕ್ಕನೆ ಮರಳು ಬರ್ತಾವೆ ಈ ಪರಿಸ್ಥಿತಿ ವೈದ್ಯನುಂಡು ಐಕ ಅಂಚಿನಕ ಅವಕಾಶದ ಅಂತಿಲಕ ನಮ್ಮಲ್ ಪೊಡು ಪಣಪನಂಚತನ ಆಚಾರ ಮೈಲಣ್ಣ ಈರು ಪಂಜಂದಾಯನ ಪ್ರಧಾನ ಪಾತ್ರೆ ಸತ್ಯುಳ್ನ ಬಲೆಮುರುಗಿ ಇರೆಗದೀತೆರು ಇರೆಗದೀಲಕನೆ ಇರ್ನ ಒರಿನ ಅಂಚಿತ್ತಿನ ಇರು ಏರಿನ ಸದಸ್ಯರೆಂದು ಕೊಡ್ತಾರೆ ಈಕೆ ಚಾಕಿರಿಗೆ ಅಕ್ಲೆಗ್ಲೆ ಈ ಮುದ್ರೆ ದೀಪನ ಕ್ರಮ ಉಂಡ ಈ ಜಾವು ನಂತರ ಇರನ್ನ ನಂತರ ಇತ್ತೆ ಒಂದೇಕ್ ಮಾತ್ರ ಕೊರಗಜ್ಜಾಗ ಮಾತ್ರ ಬೆತ್ತಕ್ಲು ಕಟ್ಟರು ಬೇರೆ ರಾಜಂದಾಗ ಬೆತ್ತಕ್ಲು ಕಟ್ಟ ರಾಜಂದಾಗ ಮೇರೆ ಮಾತ್ರ ಮೇರ್ನ ಕರಿಬೋಯ್ ಬೊಕ್ಕನೆ ಇನ್ನು ಬೆತ್ತಾಗ ಬಳೆ ಬೋವು ಈ ಬಲೆ ಸರಪೊಳಿ ದೀದಾಯಿ ಬೊಕ್ಕ ಬಲೆ ದೀದಾಯಿ ಬೊಕ್ಕ ಈರೆಗ್ ಸೂತಕ ಅಮೆತ ಕಟ್ಟುಪಾಡು ಈ ಪರಂಪರೆ ಉಂಡ ಸೂತಕ ಬಂಡ ಎಂಕ್ ಬಾರಿ ಕಮ್ಮಿ ಬರ್ಪುನಿ ಓ ವೈದ್ಯನೇ ಕಮ್ಮಿ ನೇಮದ ಅಂಡ ಒಂಜಿ ಸೂತಕ ಬತ್ತನೆ ಎಂಕ್ ಪಿಲಾಡ್ ನೇಮವು ಎನ್ನ ಮೆಗ್ಗಿ ತೀರಿ ಹಂಚ ಹೆಂಗ್ ಕಟ್ಟರಾಯ್ಜಿ ತನಿಕೊಲ್ನಕಲ ಬಂಡ ಹೆಂಗ್ ಕಾಪುಜಿ ಎನ್ನ ಮೆಗ್ಗಿ ಸ್ವಂತ ಒಂಜಿ ಕರ್ಲಡ್ ಬೈದನಕ್ಲಿ ಪಂಡ ಅಕ್ಕಿ ತಕ್ಕಂದ ಇದಿ ಜನ ನಿಕ್ಲು ಮಲ್ತು ವಿಚಾರ ಕಟ್ಟೋಳಿ ಬಂದ ಕೊಂಚ ನಂಗೆ ಕೊಂಚ ವಿಧಿ ದನ ಒಪ್ಪುಂಡು ಅವು ಮಲ್ತು ವಿಚಾರ ಮುಕ್ಳು ಮಲ್ಪುಡಾಯಿ ನಾವು ಪೂಜಾರಿ ಕಾವಾಡು ಮೂಲೆ ಕಾವಾಡು ಕಟುನಾಯಗ ಅವು ಅಧಿಕಾರ ದಾಖಲು ಮಲ್ಪುಡಾಯಿನು ಆಯ್ತಾಯ್ತಾ ಖರ್ಚಿ ಅಂದತ್ತೆ ಮಲ್ನೆ ಅಂಚ ಅವು ಮಲ್ತು ವಿಚಾರಿ ಯಾನ್ ಬಂಡೆ ಎಂಕ್ ಪೋಡಿಗೆಲ್ಲ ಕಟ್ಟು ಜೀನ್ ಸರಿ ಬೊಕ್ಕ ಮೆಗ್ಗೆಡ ರಾಗವಾಡ ಬಂಡೆ ಇಂಚನೆ ಜನ ಮಲ್ಪುಡ ತಮಗ ಅಂದು ಅಂಚ ಬೊಕ್ಕ ಎನ್ನ ಬಾವನ ದನಿಕುಲ್ನಕಲು ಪಾತದು ಕಟ್ಟಾನು ಈರ್ನ ಬರಿತಾ ಕುಲಾವಡು ಅವೇ ಆನೆ ಒಂಜಿ ಕಟ್ಟ ತತ್ತುನೇಗಿಲ್ಲ ತಪ್ಪನೆ ಗೊತ್ತುಜಿ ದಾನ ದುಮ್ಲ ಅಂತ ಇರ್ತೀನಿ ಮನದ ನೇಮ ನಾಲ ಮನ್ಪಲೆಗಲ್ಲ ನಂಗೆ ಬೇತೆ ಮೇದಲ ಮನ್ಪರೆ ಜಂಚ ತೈದ ಅಪ್ಪನೆ ನಾಟದ ಪ್ರಾರ್ಥನೆ ಮಾಡ್ತದೆ ಅಂಚವನೇ ಮನೆ ಬಾಗ ಕಟ್ಟಿರು ಅದ ಸೂತಕ ಒಂದು ಬತ್ತನ ಮಗ ಎಂಕ್ಲೆಗೆ ಕಟ್ಟಲ ಎಂಕ್ಲೆಗೆ ಮಕ್ಕಳು ಕಟ್ಟು ಅಮ್ಮನಕ್ಕು ಮಕ್ಕಳು ಕಟ್ಟ ಅಪ್ಪನಕ್ಕೆ ದಾಲಜ್ಜಿ ನಿಖಿಲೆಗಳ ಮಕ್ಕಳು ಕಟ್ಟು ಪರವೇರೆಗಳ ಮಕ್ಕಳು ಕಟ್ಟು ಎಂಕ್ಲೆಗೆ ಮಾತ್ರ ಅಳಿಯ ಕಟ್ಟು ಎಂಕ್ಲೆಗೆ ಅಳಿಯ ಕಟ್ಟು ಬಟರ್ನಕ್ಲೆ ಮಕ್ಕಳು ಕಟ್ಟು ಅಂಚ ಇತ್ತೆ ಈ ನಿಬಂಧನೆ ಇರೆಗ ಅಮ್ಮೆ ಸೂತಕ ಬಾದಿಪುಣು ಇರ ಆಚರಣೆ ಮಲ್ತದಾರೆ ಈರ್ನ ಜೀವನ ಅಂದ ಅವು ಈರ್ನ ಆಚರಣೆ ಮಲ್ತದಾರೆ ಈ ಸಂದರ್ಭಗಳು ಅಣ್ಣರೆ ಇತ್ತೆ ಈ ಕಟ್ಟುಪಾಡು ಇತ್ತೆ ಈರ್ನ ಇಲ್ಲಲ್ ಇತ್ತೆ ಪಂಜಂದಾಯ ದೈವಗ ನೇಮ ಕಟ್ಟುವರೆ ಈ ಇಲ್ಲಲ್ ಈರ್ನ ಆಚರಣೆ ಪದ್ಧತಿ ಎಂಚ ಇಲ್ಲಲ್ ಬಂಡ ಎಂಕ್ಲು ಸೂತದಾಗ್ಲು ಉಲ ಬಗ್ಗೆರಿಜಿ ಬೊಕ್ಕ ಎಂಕ್ಲ ಗ್ರಾಮೋಡು ಏನಡ ಸೂತಗಂಡ ಪುಂಜನಕ್ಲು ಪಾತಿರ್ಜೀರು ದೂರ ಅಂತೇರು ಇಂಚ ಹತ್ತು ಇಂಚ ಲೆತ್ತಿನ ದಾಣಿ ಬೊಕ್ಕ ಮಕ್ಳು ಸೀದಾ ಅಂಚ ತೂಂದು ಹೋಗ್ಬೇಕು ಅಪ್ಪ ಎಂಗ್ಲೆ ಗೊತ್ತಾಗ ಇರಗಂದ ಜಾಪ ಸೂತಗ ಪಾತಿರ್ಜೀರು ಬೊಕ್ಕ ಇಲ್ಲಲ್ಲಿ ಎಂಕ್ಲು 4 ಹತ್ತನ ಬುಗ್ಗೆರಿಜಿ ನಾಲ್ಕನೇ ದಿನ ತಂದೆ ಬೊಕ್ಕೆ ಪೂಜೆ ನೀರು ಮೀದು 4ನೇ ದಿನ ಬೊಕ್ಕೆ ಸುದ್ದ ಈಜಿನ ಅಮ್ಮಿದೆ ತಲ್ಬೋದು ಈಜಿನ ಕುರ್ದಿ ಮಲ್ತದ್ದು ತಲ್ತು ಲೇ ಹೋಗ್ಬೋದು ಅಂಚ ಎಂಕಲ್ ಅಂಚೆನ ಅನಸು 4ನೇ ದಾಂಡಿ ಎಂಕ್ ಒಣಸ್ಕೊರುಡು ಹಾಕುದು ಐಕೆ ತುಂಬ ಕೊರ್ರೆಜ್ಜಿ ಏನ ಮಗೆ ಎಂಕ್ ಬಳಸ್ಕೊರುಡು ಯಾರು ಬಂಡ ಇನ್ನು ಮುಟ್ಟಲ್ಲ ಯಾರು ಕರತ್ತಡೆ ಬೋದು ಗಂಜಿ ಒಣಸು ಮತ್ತು ಪಾಡ್ದು ತಿಂದಿ ಎಂಕ್ರಡ್ಡ ಕೊರ್ನ ಮಾತ್ರ ತಿಂದೆ ಈಜಿನ ಮನೆ ಪಂಜೆಪ್ಪೆ ಕೊರ್ಜಾಗಲ್ಲ ಮನೆ ಎಣ್ಣ ಸೊಬ್ಬ ಕಂಚ ಎಲ್ಲಿ ಹಿಡ್ದು ಮಲ್ಲೆ ಮುಟ್ಟಲ್ಲ ಎಂಕೊಂಚ ನೀರ್ಲೆ ಕಂತೆ ಕೊರುಡು ಓ ಎಣ್ಣ ಪಣಿರ ಎಣ್ಣ ಬುಡಿದು ಇಲ್ಲೇ ಪ್ರೇಡಿಂಗ್ ತೀರ್ದುಂಡು ಹಣ ಏನು ಮದುವೆ ಆತಿಜಿ ಎಣ್ಣ ಇಲ್ಲೇ 5 ವರ್ಷದ ಬಾಲೆ ಆಡೆ ನೆಂಗೆ 4 ಜೋಕು
ಅಕ್ಲೆ ತೇಳಿದ್ರೆ ಬೇಡ ಅಮ್ಮ ತೀರ್ದ ಇನ್ನು ಮುಟ್ಟಲ ಗೊತ್ತುಪ್ಪ ಯಾನಂಜಿನ ಬೇನೆಲ್ಲ ಕೊಡ್ತಿದ್ದೆ ಅಕ್ಲಿ ದೇವ್ರೆ ಅಣ್ಣ ಒಂಜಿ ಪಟಕ್ಕರ ಪ್ರಾಣ ಬತ್ತೀರ ಈರ್ನ ಈ ಒಂಜಿ ಶ್ರದ್ಧೆ ಈರ್ನ ನಿಷ್ಠೆ ಈರ್ನ ಈ ಅನುಕರಣೀಯವಾಯಿನ ಚಿತ್ತನ ಗುಣಕುಲು ಸಮಾಜಕ್ಕೆ ಏಪಲ ಕೊಡು ಈರ್ನ ಈ ವಿಷಯ ಪನ್ನಗ ಎಂಕ್ಲೆಗ್ಲ ಕಣ್ಣು ಮಂಜಾಪನು ದಯಂದಕ್ಕೇಂಡ ಆ ಈತ 4 ಜನ ಜೋಕುಲಿನ ಅಪ್ಪೆ ಜೋಕುಲಿನ ಅಮ್ಮೆರ್ನ ಸೆರಂಗಿಗೆ ಬಾಡ್ದು ಹೋನಾಗ ಅಪ್ಪೆನಲ ಅಮ್ಮೆರ್ನಲ ಜವಾಬ್ದಾರಿ ತಾನೇ ಒರಿಯಾದೆ ಆ ಮಾತರಿಣನು ಪಾಲಿಸದು ಐತೊಟ್ಟಿಗೆ ಕಲ್ಲು ಕರ್ತದ ಬೇಲೆ ಮಲ್ತೊಂದು ಮೇಸ್ತ್ರಿ ಬೇಲೆ ಪೋಂದು ಐತ ಒಟ್ಟಿಗೆ ಅಜ್ಜನ ಪರಂಪರೆನ ಹೊರತೊಂದು ಪಂಜಂದಾಯನ ಕಟ್ಟಬಾಡಿಗೆ ತನನು ಈರು ತೊಡಗಿಸೇನಟ್ಟ ಹತ್ರ ಇನಿಮುಟ್ಟ ಈರಿನ ಸತ್ಯುಳು ಕೈ ಮುಡ್ಪಂದಿರು ಜನಕ್ಕಳು ಇರೇನು ನಡತೊಂದು ಬೋಪನ ಪಂಜಂದಾಯ ಅಜ್ಜಂದಿರೇನು ಎನ್ನೆ ಬೇರು ಅಂಚಾದು ಇರೆಗು ಶತಾಯುಷ್ಯ ದೇವರು ಕೊರಡು ಆ ಪಂಜಂದಾಯ ಅರ್ಜುಲ್ ಕೊರಡು ಆರೋಗ್ಯವಂತ ಬದುಕಿರೆಗು ಕೊರಡು ಒಂದು ಎಂಕಲ್ನ ಒಂಜಿ ಹಾರೈಕೆ ಇರೆಗೆ ಆಶೀರ್ವಾದ ಕೊರ್ಪನಾಥ ಮಲ್ಲ ಜನ ಕುಲತ್ತು ಅಂಚಾದು ಭಾರಿ ಸಂತೋಷ ಅಂಟ ಕಾರ್ಯಕ್ರಮ ಎಂಕಲ ಬಂಡ ಈ ಪಂಜಂದಾಯ ನ್ಯಾಮ ಅಂಡ ದುಮ್ಮಣಿ ಕಲಸಮಿ ಹೊಡಿ ಕಲಸಮಿ ಇದು ಮಧ್ಯಾಹ್ನ ಒಂಜಿ ಮನಸ್ಸು ಅವು ಮಧ್ಯಾಹ್ನ ಮನಸ್ಸು ಬಂಡ ಎಂಕಲ್ ಕೊಂಚ 10 ಅಡಿಲ್ಲುಂಡು ಅವು ಜೋಕ್ಲನ್ನು ಪೂರ ಲೆಪ್ಪಿಡಾದು ಯಾನ್ ನಟ್ಟು ಕುಲ್ದು ಅಗಳು ಫುಲ್ 10 ಅಡಿಲ ಜೋಕ್ಲ ಬರೋಡಿ ಫುಲ್ ಒಂಜಿ ಸಾಧಾರಣ 5 ಜನ ಆಪುಣಿ ಒಣಸು ಎಂಕ ಮದ ಒಂಜಿ ಈರೆಟ್ಟು ಪಾಡು ಅಕ್ಲಲ್ಲಿ ಈರೆ ಪಾಡು ಸುತ್ತಲ ಒಟ್ಟಿ ಅಗ್ಲುಂಡಿ ಯಾನ್ ನಟ್ಟು ಅವು ಒಂಜಿ ಎಣ್ಣೆ ಪದ್ಧತಿ ಮಲ್ತದೆ ಅವು ತುಂಬದಾಗ ಹಿರಿಯಾಕ್ಲು ಮಲ್ತು ಜೇರಿ ಯಾನೆ ಐನು ಪದ್ಧತಿ ಮಲ್ತ ಪಂಡ ಯಾನು ಕಲಸಮಿ ಇದು ಬತ್ತ ಮಧ್ಯಾಹ್ನ ಒಣಸೆ ಆನೆ ಜೋಕುಲು ಮಾತೆಲ್ಲ ಪಂಡಿತಿರ್ಲ ಆನೆ ಬರಲೇ ಇದೆ ಆಯ್ನಿ ನಾವೆಲ್ಲ ನೇಮೈನ್ ಬಂಟ್ರೆ ಒಣಸವುಲು ಜೋಕುಲ್ಲ ಐಟ್ ರಡ್ಡು ಕಾರಣ ಬರೋದು ಒಂಜಿ ಈರ್ನಮಿತ್ತು ಮೋಕೆ ಒಂಜಿ 10 ಜನಕ್ಕೆ ದೈವದ ಕಟ್ಟದ ಬಗ್ಗೆ ಆಸಕ್ತಿ ಪಿಲಾಕಲು ಬೊಕ ಮನದ ನೀರಿನೊಟ್ಟಿಗೆ ನೆಪ್ಪೇರು ಪೂರ ಆಯ್ನೇಟ ಬಂದು ಜೇರಿ ಈರ್ನಮಿತ್ತ ಆ ಮೋಕೆ ಮಮತೆ ನೀರು ಏಪಲ ಮಲ್ತೊಂದುಳ್ಳ ಬಾರಿ ಸೊಲ್ಮೇಲು ಕಾರ್ಯಕ್ರಮ ನಮಕ್ ಮಸ್ತ್ ಬಂಡ ಇನಿ ಅರ್ಧ ಗಂಟೆ ಹೆಚ್ಚಿಗೆ ಕೊನೆಯ ಯಾಕೆಂಡ ಅಮೂಲ್ಯ ವಿಷಯ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಇನಿತ ದಿನತ ಈ ಕಾರ್ಯಕ್ರಮಕ್ಕೂ ಬರ್ತದೆ ರವೀಂದ್ರನಾಥ ಪುಂಜರೆ ಮಸ್ತ್ ಜನ ಸಾಮಾಜಿಕ ಜಾಲತಾನಡು ನೆತ್ತ ತೂಂದು ಏರೆಡ್ಡಲ ಪಾತೆರೆ ಬೋತುಚ್ಚಿ ದಯಗೆಂಡ ಐಟ ಪಾತೆರೆನು ಮುಲ ವಿಷಯಲು ನಂಗೆ ಮಂಡನೆ ಕಷ್ಟ ಹಾಕೊಂಡು ಈರ್ ಆ ಕ್ಷೇತ್ರದ ಆಡಳಿತದಾರ ಆದಿತ್ತೊಂದು ಇನ್ನಿತ ಕಾರಣಿಕದ ಕೊರಗತನ್ಯನ ಬಗ್ಗೆಟ್ ಅಂಚಿನ ಪಂಜಾಂದಾಯನ ಬಗ್ಗೆಟ್ ಎಡ್ಡ ವಿಚಾರವನ್ನು ತೆರಿಪಾಯರು ಇರೆಗೆ ಮಾತ ನಮ್ಮ ವೀಕ್ಷಕ ಬಂಧುಗಳವ ತಿರಿದು ಅಂಚಿನ ನಮ್ಮ ಟಿವಿದ ತಂಡದವ ತಿರಿದು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ವಿನೋದ್ ಶೆಟ್ರೆ ಇರೆಗ್ಲ ಅಂಚನ ಇನ್ನದ ಕಾರ್ಯಕ್ರಮ ಎಡ್ಡೆ ಮಾಹಿತಿ ಕೊಡ್ತಾರೆ ಸ್ಪಷ್ಟವಾಯಿನವು ನಿಖರವಾಯಿನವು ಖಂಡಾತುಂಡವಾಯಿನ ಚಿತ್ತನ ಮಾಹಿತಿ ಅಜ್ಜಾದ ಇರೆಗ್ಲ ಮಾತ ಎಂಕಲ ವೀಕ್ಷಕ ಬಂಧುಗಳ ತಿರುದು ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ಮಾಯಿಲನ್ನ ತುಳುನಾಡು ಮಾತ ಜನ ಮಂದಗಿರ್ನ ಆಶೀರ್ವಾದ ಇಪ್ಪಡು ಇನೇ ಕೊರಗತನಿಯನ ಅಸಂಖ್ಯ ಭಕ್ತರು ಅಸಂಖ್ಯ ಅಭಿಮಾನಿಲು ಆ ಸುರುಡ್ದು ಇತ್ತೆವರೆ ಮುಟ್ಟೋ ನಮಕ್ ಸಾವಿರದ್ದು ಒಂಜಿ 2,000 ಮಿತ್ತು ಜನ ಒಂದು ನಿರಂತರ ತಗೊಂಡುಳ್ಳೇರು 10 ಜನಕ್ಕಲ ಇನೇ ಈರ್ನೊಂಜಿ ಅಭಿಮಾನಿಲು ಅಜ್ಜನ ಭಕ್ತರು ಆಕಲು ಮಾತೆರ್ಲ ತಗೊಂಡುಳ್ಳೇರು ಆಕಲಿಗೆ ಮಾತೆರ್ಲಿಲ್ಲ ಈರ್ನ ಆಶೀರ್ವಾದ ಇಪ್ಪಡು ಮಾತೆರಡಲ ಇರ್ ನಟ್ಟೋಡು ಅಂಚನೆ ಇರಡೊಂಜಿ ಭಿನ್ನಪ ನಿಖಿಲ್ದ ಮಾತೆ ಇರಡೊಂಜಿ ಮಲ್ಲ ಭಿನ್ನಪ ಲೋಕಗೂ ಕಬ್ಬಿನಂಚಿತ್ತಿನ ಈ ಕೊರೋನಾ ಪಣಪನಂಚಿತ್ತಿನ ಕಂಟಕ ಈರ ಅಜ್ಜಡ ಆ ಕತ್ತಲೆದ ಗುಡಿಟ್ಟು ಇನ್ನು ಮಾತೆರೆಲ್ಲ ನಿಚ್ಚೊಗು ನಿಸ್ವಾರ್ಥವಾದ ಕಾತೊಂದು ಬರ್ಪನಂಚಿತ್ತನ ಅಜ್ಜಡ ಈರ ಪ್ರಾರ್ಥನೆ ಮಲ್ಪೊಡು ಲೋಕಗೂ ಕಬ್ಬಿನಂಚಿತ್ತಿನ ಈ ಕಂಟಕನ ದೂರ ಮಲ್ಪುಲ ಅಜ್ಜಾಂದಿರು ಪ್ರಾರ್ಥನೆ ಮಲ್ಪುಲೆ ಅಜ್ಜಡ ಇರು ನಟ್ಟುಲೆ ಅಜ್ಜನ ಆಶೀರ್ವಾದ ಮಾತೆರೆಗಳ ತಿಕ್ಕುಲೆಕ ಪಂಜಂದನ ಆಶೀರ್ವಾದ ಮಾತೆರೆಗಳ ತಿಕ್ಕುಲೆಕ ನಟ್ಟುಲೆ ಪಂಡದು ಈರ್ನ ಆಶೀರ್ವಾದ ನಟ್ಟೊಂದು ಇಡೀ ಮಾತ ವೀಕ್ಷಕ ಬಂಧುಗಳ ವತಿರ್ದು ನಮ್ಮ ಟಿವಿದ ವತಿರ್ದು ಈರಡಿಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ಮಾಡ್ತೊಂದಿಲ್ಲ ವೀಕ್ಷಕ ಬಂಧುಳೆ ನಮಕ್ ಸಮಯ ಅಜ್ಜನ ವಿಷಯಗೆ ಯಾರಂದು ದುಂಬದ ದಿನೋಕ್ಲಿಡು ಕುಡರ ಬೇತೆ ಒಂಜಿ ಯಜ್ಞನೆಲೆತ್ತದೆ ಈ ಬಗೆಡ ಪಾತ್ರಗತೆ ಮಲ್ಪುಗ ಇನಿತ ಲೇಸಿಡು ಏರುಪುರ ನಿಕುಲು ಸಾಮಾಜಿಕ ಜಾಲತಾನುಡ 22 ಸೀದ ಪ್ರಸಾರಡ ತೂದು ಮಸ್ತ್ ವಿಚಾರದ ಬಗ್ಗೆ ನಿಕುಲು ಈ ಪಾತ್ರಗತೆ ಮಲ್ತಾರೆ ನಿಕ್ಲಿಗೆ ಮಾತೆರೆಗಲ ನಮ್ಮ ಟಿವಿದ ವತಿರ್ದು ಮಲ್ಲ ಕೃತಜ್ಞತೆ ಸೊಲ್ಮೆ ಸಂದೇತ ಮಣ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿದಿ ಒಂದುಲ್ಲ ಮಾತೆರೆಗಲ ಸೊಲ್ಮೆದು ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ
ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ.